in Tulu, Sri Prasadeshwara Krishna Dasaji. Thank you for gracing the function today and arranging Bhagavad Gita Pravachana in Tulu for our Ailesa family. I now kindly take your blessings and permission to continue our session in Tulu, as our subject is Tuluva Jaludu Krishna Pravachana. Hare Rama, Rama Rama, Hare Hare, Hare Krishna, Krishna Krishna, Hare Hare. ಐಲೇಸದ ಈ ತುಳುವ ಜಾಲಡು ಆಜದ ನಡಪುನ ಭಗವದ್ಗೀತದ ಈ ತುಳು ಪ್ರವಚನ ಈ ಮಾಮಲ್ಲ ಲೇಸಿಗೆ ಸ್ವಲ್ಮೆಲು ಸ್ವಾಗತ ಮಾತರನ್ನ ಎತ್ಕೊನುವೆ. 1970 ಇಸುವಿಡು ಇಸ್ಕಾನ್ ಸಂಸ್ಥೆ ಉಣ್ಣಾಂಡು ಪುಟುಂಡು ಶ್ರೀ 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 ಸ್ವಾಮಿ ಪ್ರಭುಪಾದ ಅರನ 7ನೇ ವರ್ಷಡು 40 ರೂಪಾಯಿ ಕಿಶೆಡ್ದಿ ಒಂದು ಬೋಟುಡು ಅಮೆರಿಕಾಗು ಪೋಯರು. ಬಾರಿ ಬಂಗೋಡು ಪೋಯರು, ಬಾರಿ ಕಷ್ಟೋಡು ಪೋಯರು. ಪೋಂದು ಪನನೆ ಅದೇ 2 ಸರ್ತಿ ಹಾರ್ಟ್ ಅಟ್ಯಾಕ್ ಆಂಡ್ಗೆ ಅಮೆರಿಕ ಪೋದು ಅವಲಂಜಾತ ಜನಕುలను ಒಟ್ಟು ಮಲ್ತೊಂದು ಭಗವದ್ಗೀತ ಪ್ರವಚನ ಶುರು ಮಲ್ತರು. ಅಗಲಗೆ ತಾನು ಸ್ವಂತ ಅಟ್ಟಿಲು ಮಲ್ತ ಪಾಡ್ದು ಅಗಲಗೆ ಒಣಸದ ವ್ಯವಸ್ಥೆಲ ಆರೇ ಮಲ್ತೊಂದುತ್ತೇರು. ಅಗಲೇನು ಅದಾಗ ಹಿಪ್ಪೀಸ್ ಬಣ್ಣದ ಲೆತ್ತೊಂದುತ್ತೇರು. ಅರ್ನ ಈ ಪ್ರವಚನಕ್ಕೆಂದು ಈ ಭಗವದ್ಗೀತದ ಪ್ರವಚನಕ್ಕೆಂದು ಅಗುಲು ಖುಷಿಯಾದ ಹಿಪ್ಪೀಸ್ ಪೂರ ಹೆಪ್ಪೀಸ್ ಆಯರ್ಗೆ ಒಂದು ಮಾತೊಂದು ಕತೆ ಇನಕ್ಕೆ 250 ಜಾಸ್ತಿ ಇಸ್ಕಾನ್ದಗಳು ದೇವಸ್ಥಾನ ಲೋಕರ್ಮ ಇತದು ಶಾಲಾ ಕಾಲೇಜಿ ಯೂನಿವರ್ಸಿಟಿಡ್ಲ ಭಗವದ್ಗೀತ ಸಬ್ಜೆಕ್ಟ್ ಒಂಜಿ ಉಂಡು ಪಣರೆಂಕ್ ಬಾರಿ ಖುಷಿ ಅವನುಂಡು. ಅಕ್ಷಯ ಪಾತ್ರ ಪಂಪಿನ ಪುದರ್ಡು ಮಧ್ಯಾಹ್ನ ಬೊಕ ರಾತ್ರಿದ ಒಣಸು ಪಾಪದ ಜನಕುಲೆಗೂ ಕೊರೊಂದುಲೆರು, ಶಾಲೆಡು ಜೋಕುಲೆ ಕೊರೊಂದುಲೆರು, ಧರ್ಮಾತ ಅದು ಕೊರೊಂದುಲೆರು. ಅವತ್ತಂದ ಇಂಚಪ ಕೋವಿಡ್ ಕಷ್ಟ ಬತ್ತಿನ ಪಾಪದ ಜನಕುಲಿಗೆ ಪೂರ ಆಗಲು 200 ಪ್ಯಾಕೆಟ್ ಪರ್ ಡೇ ಡಿಸ್ಟ್ರಿಬ್ಯೂಟ್ ಮಲ್ತೊಂದುಲೆರಿಗೆ. ಯಾನೊಂದು ಕತೆ ಬನ್ಪೆ ಒಂಜಿ ರಾಜನ ಆಸ್ಥಾನೋಡು ಒಂಜಿ ಬಾರಿ ಮಲ್ಲ ಒಂಜಿ ಔತಣ ಕೂಟ ಆಪನ್ಗೆ. ಆ ಔತಣ ಕೂಟ ಅನಗ ಬಾರಿ ಒಂಜಿ ರುಚಿಕರವಾದ ಈ ನಮ್ಮ ಜಿಲೇಬಿ, ಲಡ್ಡು, ಹೋಳಿಗೆ ಮತ್ತೆ ಬಲಸೇರಿಗೆ ಬಸ್ ಜನಕುಲ ಬಾಯಿಡು ನೀರು ಬರಂದುಂಡು, ಪರಿಮಳ ಬರಂದುಂಡು. ವರಾನೆ ತಿನ್ನರೆ ಪೋನಾಗ ಆ ರಾಜನ ಆಸ್ಥಾನೋಡು ಒಂಜಿ ಅನೌನ್ಸ್ಮೆಂಟ್ ಆಪನ್ಗೆ. ಉಂತಲೆ ವರಾನೆ ತಿನ್ನೊಟ್ಟಿ ನಿಗಲ್ನ ಕೈ ಬಗ್ಗವಂದೆ, ನಿಮ್ಮ ಕೈಯನ್ನು ಮಡಚದೆ ನೀವು ಊಟ ಮಾಡಬೇಕು ಪಂಪಿನ ಒಂಜಿ ಮಲ್ಲ ಅನೌನ್ಸ್ಮೆಂಟ್ ಬಂತರಿಗೆ ರಾಜಿ. ಜನಕುಲೆ ಮಾತ ಬಾರಿ ಆಶ್ಚರ್ಯ ಪಂಡು ಕೈಯನ್ನು ಬಗ್ಗವಂದೆ ಎಂಕುಲು ಇಂಚ ಒಣಸು ಮಲ್ಕೊಂಡು ಪಣದು. ಕೆಲವರು ಲಾಡುನು ಹೋಳಿಗೆನು ಪೊಡಿ ಮಲ್ತದ್ದು ಕೈಯನ್ನು ಮಿತ್ತುಕೊಳೋದು ಕಣ್ಣುಗು ಬಾಯಿಗು ಮೂಕುಗು ಮಾತ ಪಾಡೊಂಡೇರು. ಇಂಚಾದು ಪನಗ ಒರಿ ಉತ್ತುಂಗೆ ಒರಿ ಶ್ರೇಷ್ಠೆ ಒರಿ ತೆರೆದಿನಿ ಆ ಸಭೆ ಕಿತ್ತನೆ ಲಕದುಂಟು ಬಂದೆಗೆ ದಾಯಗೆ ಲಾಡುನು ಮಿತ್ತುಕೊಂಡುದು ಪೊಡಿ ಮಲ್ತದು ನಿಗಲ್ನ ಕಣ್ಣುಗು ಮೂಕುಗು ಬಾಯಿಗು ಮಾತ ಪಾಡೊಂಬಾರು. ನಿಗಲ್ನ ಬಲತ ಕೈತು ಲಾಡುನು ಪೊಡಿ ಮಲ್ತದ್ದು ಬಲತ ಮರ್ಗೇಳುಕುಲ್ದ ಜನಕುಲೆಗೆ ತಿನ್ಪಲೆ. ದತ್ತ ಕೈತು ಲಾಡುನು ಪೊಡಿ ಮಲ್ತದ್ದು ದತ್ತಕ ಬರ್ಗೇಳು ಉಂತಿನ ಜನಕುಲೆ ತಿನ್ಪಲೆ ಪಣದು ಬಾರಿ ಒಂಜಿ ಎಡ್ಡ ವಿಚಾರನು ಜನಕುಲೆ ಪಂಡರಿಗೆ. ಅಂಚ ಒರಿಯನ ಕೈ ಒರಿಯನ ಬಾಯಡು ಬಲ್ತ ಕೈ ಬರ್ಗೇಳು ಬಲ್ತ ಕೈ ದತ್ತ ಮರ್ಗೇಳು ದತ್ತ ಕೈ ಒರಿಯರ್ಗು ಒರಿ ಉಣ್ಪೊಂದಿತ್ತರಿಗೆ ನೆತ್ತ ಅರ್ಥ ಇತ್ತೆ. ನಮ್ಮ ಪಾಪದಗಳಿಗೆ ಬಡವದಗಲೆ ಬಡವಾಪಿನಗಳಿಗೆ ನಮ್ಮ ಕೈತು ನಮ್ಮ ಒಣಸ್ ಮಲ್ಪಾಡ ನಮ್ಮ ಬಂಜಿಂಜವರೇ ಭಗವಂತೆ ಕೊಡಲಿ ಜನನು ಸೃಷ್ಟಿ ಮಲ್ಪುವೆ ಒಂದು ನೆತ್ತ ತಾತ್ಪರ್ಯ. ಅಂಚನೆ ಇನಿತ ಈ ಪ್ರವಚನಗೂ ಪ್ರವಚನಕಾರರಾದ ಪುನಃ ನಮ್ಮ ರಾಯನ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣ ದಾಸಾಜಿ ದಾಸರು ಮೇರು ನಮ್ಮ ಪ್ರವೀಣ್ ಟ್ರೈ ದುಮ್ಮು ಎಂಕಲ್ ನಮ್ಮ ಮೇರೆ ನಡತುಂದು ಪ್ರವೀಣ್ ಟ್ರೈ ಪಂಡದು ಮೇರು 20 ವರ್ಷ ಅಬುದಾಬಿ ಬಿಡ್ತೇರು. 20 ವರ್ಷ 6 ಚಾರ್ಟರ್ಡ್ ಅಕೌಂಟೆಂಟ್ 6 ಇತ್ಯಾದಿ ಇರ್ತೇರು. ಆಯ್ತು 20 ವರ್ಷಡು 15 ವರ್ಷ 6 ಕೃಷ್ಣನ ಸೇವೆ ಮಲ್ದೇರು. 6 ಮಾತ್ರ ಕೃಷ್ಣನ ಸೇವೆ ಮಲ್ತು ಅರ್ನ ಬುಡದಿ ಪೂಜಾ 6 ಕೃಷ್ಣನ ಸೇವೆ ಮಲ್ದೇರು. ಪ್ರವನ್ ಬಕ ಪ್ರಣತಿ ಮಗೆಲ ಮಗಲ್ಲ ಅಗಲೆಲ್ಲ ಕೃಷ್ಣನ ಸೇವೆ 6 ಮಲ್ಪದೇರು. ಇನಿಕ ಜೋಕುಲು ಬ್ಯಾಂಗ್ಳೂರು ಪೋದು ಕಲ್ತದು ಮಗೆ ಮನಸ್ಸು ಇಂಜಿನಿಯರಿಂಗ್ ಮಲ್ತೊಂದುಲೇರು. 15 ವರ್ಷ ಕೃಷ್ಣನ ಸೇವೆ ಮಲ್ತೊಂದು 6 ಈ ಊರು ಬೋರ್ದು ಬೆಂಗಳೂರು ಪೋದು ಸೇರೊಂದೇರು. 6 ಆನಿ ಮರಣಿ ಎಂಕ್ ಫೋನ್ ಮಲ್ತದು ಇಸ್ಕಾನ್ದ ಒಂಜಿ ಕಾರ್ಯಕ್ರಮ ನಮ್ಮ ಪಿದಾಯದ ಊರ್ದಗಲೆ ಒಂಜಿ ಮಲ್ಪೋಡು ಆನ್ಲೈನ್ ಕಾರ್ಯಕ್ರಮ ಮಲ್ಪೋಡು ಪಣಕಿನ ಎಂಕ್ ಸುರೂಕು ಮಂಡೆ ಪೋಯಿನಿ ನಮ್ಮ ಒಂಜಿ ಈ ವೇದಿಕೆ ಐಲೇಸದ ವೇದಿಕೆ ಮಂಡೆ ಪೋಕಿನ ಯಾನ್ ಆರಾಡೆ ಇಮಿಡಿಯೇಟ್ಲಿ ಪಂಡೆ ಕೂಡ್ಲೆ ಪಂಡೆ ರಮೇಶ್ ಚಂದ್ರನ್ ಬೊಕ್ಕ ಶಾಂತಾರಾಮಣ್ಣನ ಕಾಂಟ್ಯಾಕ್ಟ್ ಮಲ್ಪಲೆ ಈ ಒಂಜಿ ಕಾರ್ಯಕ್ರಮವನ್ನು ಇಸ್ಕಾನ್ನ ಮುಖಾಂತರ ಮಲ್ಪಲೆ ಪಣದು ಯಾನ್ ಆರಡ ಪನ್ಯ
ಸಲುವಾದ ಆರು ಈ ಕಾರ್ಯಕ್ರಮ ನಮ್ಮ ಎದುರು ಮಲ್ತೊಂದುಲ್ಲೇರು. ಸನಾತನ ಧರ್ಮ ನಮ್ಮ ದೇಶದ ಧರ್ಮ. ಈ ಸನಾತನ ಧರ್ಮನು ಸವಿಸ್ತರವಾದ ಲೋಕರ್ಮೆ ಪರಡಯನ ವಿಷಯಡು ನಮ್ಮ ಐಲೇಸಗು ಇಸ್ಕಾನ್ಗು ಸುರುತ ಸ್ಥಾನ ತಿಕ್ಕೊಂಡು ಈ ಇಸ್ಕಾನ್ ಡಸದು ಅವಿತ ಮಾತ ಕಂಟ್ರಿಡ್ ಮಾತ ದೇಶಗಳ ಈ ಭಗವದ್ಗೀತದ ಪ್ರವಚನ ಇನಿಕಿಲ ನಡ್ಕೊಂಡು ಬಾರಿ ಪುದರ್ಕೊಂಡು ಈ ಮಟ್ಟಿಗೆ ಬುಲೇನಿ ಈ ಭಗವದ್ಗೀತ ಈ ಮಟ್ಟಿಡು ಲೋಕಡು ಬುಲೆಯದ ಕಾರಣನೇ ಇಸ್ಕಾನ್ ಪಂಡ್ರೆ ಎಂಕ ಬಾರಿ ಹೆಮ್ಮೆ ಅವನುಂಡು. ಕುಡಂಜಿಕೊಡ್ಡಿ ಭಗವದ್ಗೀತದ ಒಂದು ವಿಷಯ ನಾನು ಓದ್ದೆ. ಪಾಪಿಯದನ ಪ್ರಾಯಶ್ಚಿತ್ತಕ್ಕಲ್ಲದೆ ಸತ್ಕಾರ್ಯಕ್ಕೆ ಸಲ್ಲದಯ್ಯ, ನಾಯಿ ಹಾಲು ನಾಯಿ ಮರಿ ಮಕ್ಕಳಲ್ಲದೆ ಪಂಚಾಮೃತಕ್ಕೆ ಸಲ್ಲದಯ್ಯ, ನಮ್ಮ ಮಲ್ಪನ ದೊಡ್ಡು ಅವು ಹಾಳು ದೊಡ್ಡ ಅಂಡ, ಅವು ಎಡ್ಡ ಕೆಲಸಗೂ ಬರದೆ ಸಾಧ್ಯನೇ ಇಜ್ಜಿ. ಆ ನಾಯಿಯ ಹಾಲು ನಾಯಿ ಮರಿ ಮಕ್ಕಳಿಗೆ ಸೀಮಿತವಾಗಿರತಕ್ಕದ್ದು, ಪಂಚಾಮೃತ ಮಲ್ಪರೆ ಸಾಧ್ಯನೇ ಇಜ್ಜಿ. ಅಂಚಾದಪ್ಪ ನಾವು ದೊಡ್ಡ ಮಲ್ಪನಗ ಅವು ಎಡ್ಡ ರೀತಿ ದೊಡ್ಡ ಮಲ್ಪಡು. ಒರಿಯನ ಮಂಡದರ್ತು ದೊಡ್ಡ ಮಲ್ಪನತ್ತು, ಒರಿಯನ ದುಃಖ ಕಷ್ಟ ಬರ್ತದ ದೊಡ್ಡ ಮಲ್ಪನತ್ತು, ಒರಿಯಾಗ ಅನ್ಯಾಯ ಮಲ್ತದ ದೊಡ್ಡ ಮಲ್ಪನತ್ತು. ನಮ್ಮ ಎಡ್ಡ ರೀತಿಡು ಎಡ್ಡ ದೊಡ್ಡ ಮಲ್ತಡ, ಎಡ್ಡ ನಮೂನೆ ದೊಡ್ಡ ಮಲ್ತಡ, ಅವು ಎಡ್ಡ ಕೆಲಸಗೂ ವಿನಿಯೋಗ ಹಾಕೊಂಡು ಎಡ್ಡ ಕೆಲಸಗೂ ಉಪಯೋಗ ಹಾಕೊಂಡು ಪಂಪಿನ ವಿಷಯವನ್ನು ಪಡೆದು ಭಗವದ್ಗೀತೆ ಈ ಒಂದು ಭಗವದ್ಗೀತೆ ಪ್ರವಚನನು ಇನಿ ಕೂಡ್ದು ಆದಿ ದಿನ ನಮ್ಮ ಈ ಅಂಗನರು ನಡಪರೆಂಡು ಈ ಒಂದು ವೇದಿಕೆ ನಡಪರೆಂಡು ಇನ್ನು ಸೇರ್ದಿನ ಮಾತ ಐಲೇಸದ ಫ್ಯಾಮಿಲಿ ಡೇ ಅನ್ನು ರಿಕ್ವೆಸ್ಟ್ ಮಾಡ್ತಿಲ್ಲ. ನಿಗುಲು ನಿಗಲ ದೋಸ್ತ್ ನಗುಲು ನಿಗಲ ಫ್ರೆಂಡ್ಸ್ ಏರಟ್ಟನಲ್ಲ ಅಗಲೆ ಪಾಂಡದು ಆದಿ ದಿನದ ಕಾರ್ಯಕ್ರಮಗಳ ನಿಗುಲು ಬತ್ತದು ಭಾಗವಹಿಸದು. ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡು ಐಲೇಸ ಬೊಕ್ಕ ಈ ನಮ್ಮ ಇಸ್ಕಾನ್ ಈ ಎರಡು ಪುದರ್ಲ ಒಂಜಿ ನಮ್ಗೆ ಹೊಂದಾಣಿಕೆ ಬರೋದುಂಡು. ಐಲೇಸಲ ಇಸ್ಕಾನ್ ಪಂಪಿನ ಒಂಜಿ ಜೊತೆ ಆದ ಪೋಂದುಲ್ಲ ನಮ್ಮ ಈ ಪುದರೆಲ್ಲ ಒಂಜಿ ಅಡ್ಡ ನಂಗೆ ನಿಜವಾದ ಶ್ರೀಕೃಷ್ಣ ದೇವರನ ಆಶೀರ್ವಾದ ಉಂಡು ಈ ಐಲೇಸ ವೇದಿಕೆಗೆ. ಅವತ್ತಂದೆ ಶ್ರೀಕೃಷ್ಣ ದೇವರನ ವಿಷಯ ಪಣರಂಡ ಕೃಷ್ಣ ದೇವರಿಗೆ ಎಂಚಿನೇ ಕಷ್ಟ ಬರಡು ಎಂಚಿನೇ ನಷ್ಟ ಆಡು. ಆಂಡ ಕೃಷ್ಣ ದೇವರನ ಮೋಹನ ನಿಗುಲು ಯಾಪಲ ಗರ್ವಡುತ್ನ ತೂತಾರ ಕೋಪಡುತ್ನ ತೂತಾರ. ಕಿಂಜ ಬಾಲದ ಕೃಷ್ಣ ದೇವರನ್ನು ತೂಂಡಲ್ಲ ಒಂಜೆ ಮಲ್ಲ ಕೃಷ್ಣ ದೇವರನ್ನು ತೂಂಡಲ ಒಂಜಿ ಮೋನೆಡು ಒಂಜಿ ಮುಗುಳ್ನಾಗೆ ಒಪ್ಕೊಂಡು ಅಂಚಾದಪ್ಪನ ಈ ಐಲೇಸದ ನಮ್ಮ ಮಾತ ಫ್ಯಾಮಿಲಿದ ಮೋನೆಡು ಒಂಜಿ ಮುಗುಳ್ನಾಗ ಯಾಪಲ ಬೀರದು ಬರಡು ಪಂಪಿನ ಒಂಜಿ ಆಶೀರ್ವಾದ ನಿಗಲಿಗೆ ಆ ಕೃಷ್ಣ ದೇವರು ಕೊರಡು ಪಂಡ್ರು ಆ ಕೃಷ್ಣ ದೇವರ ಪ್ರಾರ್ಥನೆ ಮಲ್ತಂದು ಎನ್ನ ರಡ್ಡು ಪಾತ್ರನ ಉಂತವೆ. ಎನ್ನ ಈ ಮದಿಪದ ಮುಗಿತಲದ ಚುಕ್ಕ ಕೊರ್ಪೆ ಈ ಮದಿಪುಗು ಮುಗಿತಲದ ಚುಕ್ಕ ಕೊರ್ಪೆ. ಜೈ ಹಿಂದ್, ಜೈ ಐಲೇಸ, ಜೈ ಇಸ್ಕಾನ್. ಧನ್ಯವಾದ ಅಣ್ಣ. ಸಂದರ್ಭೋಚಿತವಾದ ಭಾರಿ ಎಡ್ಡೆ ಪಾತಿರ್ತಾರೆ ಇರಿಗೆ ಐಲೇಸ ಬೊಕ್ಕ ಇಸ್ಕಾನ್ದ ಪರವಾದ ತುಂಬು ಹೃದಯದ ಕೃತಜ್ಞತೆ. ದುಂಬುಗು ಇಸ್ಕಾನ್ದ ಶ್ರೀ ಶ್ರೀ ನರಹರಿ ಚೈತನ್ಯ ದಾಸ್ ಅರ್ನ ರೆಡ್ ಪಾತ್ರ. ಸರ್, ನಿಮ್ಮ 2 ಮಾತಿಗಾಗಿ ವೇದಿಕೆ ನಿಮ್ಮದು. Hare Krishna Prabhuji, you can speak now. You want to give an introduction? It's okay. Just briefly, I just said, ಮಾತರೆಗ್ಲ ಒಂಜಿ ಸೊಲ್ಮೇಲೆ ಯಾನ್ ಎಂಕ್ಲ್ನ ಇಸ್ಕಾನ್ ಸೌತ್ ಬ್ಯಾಂಗ್ಳೂರ್ದ ಅಧ್ಯಕ್ಷರಾಯಿನ ಶ್ರೀ ನರಹರಿ ಚೈತನ್ಯ ದಾಸರ್ನ ಬಗ್ಗೆ ಪಂಪಿನಂಡ ಆರು ಇಸ್ಕಾಂಡ್ 35 ವರ್ಷದ್ದು ಜಾಸ್ತಿ ಉಳ್ಳೇರು. ಆರ್ನ ಜೀವನ ಪೂರ್ತಿ ಕೃಷ್ಣನ ಭಕ್ತಿಗೆ ಮುಡಿಪಾದದಿದ್ದೇರು. ಒಂಜಿ ಗೃಹಸ್ಥೆಯಾದ ಒಂಜಿ ಇಸ್ಕಾನ್ದ ಕೃಷ್ಣನ ಭಕ್ತಿನ ಪ್ರಚಾರ ಮಂಪೆರ ಬಡದು ಜೀವನ ಪೂರ್ತಿ ಮತ್ತೊಂದುಲ್ಲೇರು. ಸದ್ಯಗೂ ಆರ್ ಇಸ್ಕಾನ್ ಸೌತ್ ಬ್ಯಾಂಗ್ಳೂರ್ದ ಅಧ್ಯಕ್ಷರಾದುಲ್ಲೇರು. ಅವತ್ತಂದೆ ಇಸ್ಕಾನ್ ಸೌತ್ ಇಂಡಿಯಾದ ಬೇತೆ ಬೇತೆ ಟೆಂಪಲ್ದ ಬೇತೆ ಬೇತೆ ದೇವಸ್ಥಾನದ ಆಡಳಿತನ ತಗೊಂದುಲ್ಲೇರು. ಆರ್ ಎಂಕ್ಲೆಗೆ ಮಾತೆರೆಗ್ಲ ಒಂಜಿ ಹಿರಿಯಣ್ಣೆ ಅದು ಮಾತೆರೆಗ್ಲ ಒಂಜಿ ಆದರ್ಶ ಮೂರ್ತಿ ಅದು ಉಳ್ಳೇರು. ಆರ್ನ ಆಶೀರ್ವಾದ ಕೇಳು ಪಂಡದು ಅನ್ನಟ್ಟುಲ್ಲೇರು. ವೆಲ್ಕಮ್ ಸರ್. ಪ್ರಭು, over to you. Thank you. Neeku leggu mitireglu enna sonna melu. Thank you, Thank you very much for giving us an opportunity to be with you all on behalf of ISKCON South Bangalore and ILSA, the voice of ocean. It's a beautiful name. I understand ocean is also Vedas. So you have a hidden agenda of the ocean is Vedas. And your introduction, that a beautiful song with the mantra chanting of Ramesh Chandra was ecstatic. And I followed a very little about your president's speech.
it's some, I could understand some Kannada is there and something else is there. So, but nevertheless, I will try to understand what the speaker, what he spoke from our devotee. I had a brief association with Suganendra Tirtha Swami. I used to visit at that time Udupi. So at that time when we were with him, my friend was there who used to speak in Tulu with him. So at that time, they were making that Bhagavad Gita 700 slokas, one hall they have made there. So at that time we used to visit. So it reminded me of all the devotees from Udupi and how they were interacting with each other. Anyhow, thank you very much for this. You are doing a wonderful job for your Tulu society. Srila Prabhupada always wanted all his literature to be translated in different languages, and language was no barrier. So he, whatever the donation was coming for ISKCON at that time, he would print books. So Shiksha is a very important aspect, that is knowledge. So Bhagavad Gita is the basis of that knowledge, which is actually gives actual real life. Krishna explains in Bhagavad Gita as this world as Dukkhalayam Ashashvatam. So, and again he says, are in mute mantar. Prabhuji, you are in mute. you didn't hear me at all now, all the time? Yeah. Now okay. Yes, sir. Now okay. So Krishna explains in Bhagavad Gita, this Dukkhalayam Ashashvatam, miserable and temporary. Now we are already seeing how much we are all suffering. And at the same time, he defines his world as pleasurable and permanent, enjoyable. So our Bhaktivedanta Swami Srila Prabhupada, he understood that the solution for these problems of the world is when people take up to studying Gita, understanding it and practicing it. Today in India, we read Bhagavad Gita, or we may do puja of Bhagavad Gita, but understanding and walking the talk is necessary, which was disconnected. So Srila Prabhupada taught this for us to practice Krishna consciousness, how a common man can practice Krishna consciousness, adopting the directions given by Krishna. So if you see, the Agnana actually is disconnection with the Lord. When we don't see the relationship of the entire world through the eyes of the Shastra or through Krishna, then when we get disconnected. Example here is Arjuna himself. He was supposed to fight for Dharma, but he saw the world. When he went to the war, he saw everything as his blood relation. He said, I'm going to fight this war and I'm going to kill everybody. So he was totally taken aback and he could not fight. So at that time, Krishna came forward and explained to him. But one, the plus point of Arjuna was he surrendered to Krishna. He said, my dear friend, I'm not able to fight. Please help me out. So at that time, Krishna speaks Bhagavad Gita and he just explains the purpose of life, why we are suffering, how we can get out of suffering. And at the end, he gives his a choice to Arjuna. Now you decide. Yata ichasi tata kuru, he says. So every one of us has an opportunity to read and understand Bhagavad Gita. But until we live the way the Bhagavad Gita says, it is not possible. So it's a great opportunity for whole world, where Srila Prabhupada went around the world and started his centers, which is the ocean of knowledge, and everybody could come. It is like an oasis in the desert area. So people don't know where to get happiness. Srila Prabhupada was talking about, in the material world, we are trying to solve problems, but solving problems means there's one more problem coming up. So Krishna consciousness is all about how to stop the problems. So Krishna explained that from the Bhagavad Gita,
Our problems of life is because we are identifying with the body. So as long as we are sitting in this body and identifying and trying to understand the purpose of life, it is not possible. So Bhagavad Gita, Krishna explains that, no, you're not the body, you are Atma. Huh? So body comes and body goes. Just like Prabhuji talked about from Shankaracharya, same thing it says, Punarapi Jananam, Punarapi Maranam. So he clearly explains that we are taking birth, we are dying. He also explains in Gita that time and again we are taking birth, time and again we are living that. So unless we come through understanding from Gnana Chakshu or Shastra Chakshu, then our purpose becomes fruitful. Just like the plant, very small plant, it requires like a creeper, it requires a support. So our life, we require support of the Shastra. We have to see through this. So these 7 days, Prabhuji is going to talk about the Gita, and that is meant for every one of us right from the birth. When we take up to Gita, and so our life will be blissful, there's a direction, and we don't brood for unnecessary sufferings which is coming in our way. So we have to transit between darkness to light. So Prabhupada started this beautiful magazine called as Back to Godhead magazine. So Krishna also explains that you have to come to my world. So that is permanent. So the whole of Bhagavad Gita of 7 days, please sincerely listen, understand. This is Krishna himself speaking through the devotee who is going to speak. So nothing is coming from us. Everything is coming from Krishna, and everything merges with Krishna. So it's a great opportunity for all of us to follow in the great footsteps of Shankaracharya, Madhvacharya, Ramanujacharya, Chaitanya Mahaprabhu, and the great Bhaktivedanta Swami, who created really a hope for a whole world. Just like he was explaining from hippies to happies, even today in India, we are all suffering because of we are not taking the shelter of the Shastra. So it is necessary for us to every day read one Bhagavad Sloka, make our life successful. So I thank you one and all to take up this opportunity. Our ISKCON is like a oasis, and anybody who coming there, irrespective of caste and creed, we entertain everyone to take up the Krishna consciousness. We have been successful all over the world. We started humbly with a small center in a park, just chanting the Kirtan of Krishna. So from that, actually, the birth of ISKCON took place. Prabhupada said, ISKCON has come from the spiritual world. So we have more than 1,000 centers all over the world. Everybody is taking up the Krishna consciousness. And the bottom line for all this is our Sanatan Bhumi, Bharatavarsha. Most important, everything is coming from here. So all of you are born in this world, part of the world. You're all already know many things about this. We have to regenerate, we have to cooperate, we have to collaborate, and we have to take this. And this is the order of Chaitanya Mahaprabhu for every human being who is born in this India, Bharatavarsha. And it is prime duty to give a chance for the entire world to take up the Krishna consciousness. Just like Prabhupada gave example that we have to water the roots, not to the leaves. So when we water the roots, everything is nourished. So when Krishna is pleased, the whole world is pleased. Just like one moment where Krishna came and saved Draupadi, he asked, I am very hungry, you please feed me. But she was already in problem. She says, I have to feed so many people and I don't know what to do. And you are come here, I prayed for you and you are asking me to give you food. So she gave one grain of that rice which was remaining in that pot, and Krishna ate it, and the entire Brahmanda was full. Everybody was satisfied. So it's a great opportunity. All of you take forward. I want to see that all of you also become great speakers, great explorer of Krishna, and this Ilsa should be the Shankadindra Bandha Tirtha Hangange,
this Ilsa should become the speaker of Bhagavad Gita. Thank you very much. Hare Krishna, Krishna Krishna, Hare Hare, Hare Rama, Rama Rama, Hare Hare. And also give the, I'm inviting all of you, please visit our center. We are part of the South. It's a small temple, what we saw just now. We are building a very big temple. It's a temple of knowledge where everyone can come and take shelter. It is like Bharati Vidya Bhavan. We are looking at ISKCON Vidya Bhavan. We want to create a culture of building the real character of India. And that is our children. They are our future. So we want to start from there, and we are been doing it. So I seek all your cooperation, all your blessing. Thank you very much. Hare Krishna. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಶ್ರೀ ಶ್ರೀ ನರಹರಿ ಚೈತನ್ಯ ದಾಸ್ ಗುರುಜಿ. ನಿಮ್ಮ ಟೈಮಿಂಗ್, ನಿಮ್ಮ ಮಾತುಗಳಿಗೆ ತುಂಬು ಹೃದಯದ ಕೃತಜ್ಞತೆಗಳು ಸರ್. ನನ್ನ ದುಂಬುಗೂ ನಮ್ಮ ಆಜಿ ದಿನದ ಕಾರ್ಯಕ್ರಮದ ಮೊದಲ ದಿನದ ಈ ಕಾರ್ಯಕ್ರಮಗೂ ಕುಡರ ಮಾತೇರೆಲ್ಲ ಏನು ಪ್ರೀತಿ ಹಿಡಿಯೋದಕ್ಕೂನು ಇನಿ ನಂಗೆ 45 ಮಿನಿಟ್ಸ್ ಮಾತ್ರ ತಿಕ್ಕೋನು ಕರೆಕ್ಟ್ ನಮ್ಮ ಟೈಮ್ಗೆ ಸರಿಯಾದ ಟೈಮಿಗೆ ಮುಗಿಪೋಗ ಅಂತ ಪ್ಲ್ಯಾನ್ ಮಾಡ್ತದ. ಅವರಿಗೆ 45 ಮಿನಿಟ್ಸ್ ಆರು ಪಾತಿರ್ಬೇಕು. ಒಂಜಿ 2 ಮಿನಿಟ್ಸ್ 1 ಮಿನಿಟ್ ಒಂಜಿ 4-5 ಜನ ಪಾತಿರ ಉಂಡು. ಆಯ್ಬೇಕು ಒಂಜಿ ಭಜನ್ ಉಪ್ಪುಂಡು. ಲಾಸ್ಟ್ಗೆ ಓಟ್ ಆಫ್ ಥ್ಯಾಂಕ್ಸ್. ಮ್ಯಾಕ್ಸಿಮಮ್ 8:30 ಕಾರ್ಯಕ್ರಮ ಮುಗಿಪುಂಡು. ನನ್ನ 1 ಅವರ್ ಕಾರ್ಯಕ್ರಮ ಟೋಟಲ್ ಉಪ್ಪುಂಡು. ಇತ್ತೆಯಾನು ನಮ್ಮ ಮುಖ್ಯ ಪ್ರವಚನಕಾರರಾದ ಬತ್ತಿನಂಚಿನ ಪ್ರಸಾದೇಶ್ವರ ಕೃಷ್ಣದಾಸ್ ಗುರುಜಿನ ಯಾನು ಆರ್ನ ಪಾತ್ರಗಾದ ವೇದಿಕೆ ಬಿಡೋದು ಕೊರೊಂದಿಲ್ಲ ಸರ್. ಗುರುಜಿ ಇರೇಗೆ ಓಕೆ. ಎನ್ನ ಸ್ಕ್ರೀನ್ ತೋಜುಂದತೆ ತೋಜುಂಡು ಸ್ಕ್ರೀನ್ ಶೇರ್ ಮಂತ್ರ ತೋಜುಂಡೆ ಗುರುಜಿ. ಪಿಪಿಟಿ ತೋಜುಂಡ ಇಂತವರದ್ದು ಬೈಚಿ ನಿಮಿಷ. ಇತ್ತೆ ತೋಜುಂಡತೆ ಎಸ್ ಓಕೆ. ಮಾತರೆಗಳ ಸೋಲ್ ಮೇಲೆ ನಮ್ಮ ಕಾರ್ಯಕ್ರಮ ಶುರುಮಂತ್ನಿಗುಂಬು ಯಾನ್ ಪ್ರಪ್ರಥಮವಾದ ನಮ್ಮ ಐಲೇಸ್ದ ಮಾತಾ ಕಾರ್ಯಕರ್ತರಿಗಳ ಮಾತಾ ಐತ ಪದಾಧಿಕಾರಿಗಳಿಗೆಲ್ಲ ಯಾನ್ ಎನ್ನ ಧನ್ಯವಾದ ಪನ್ನೊಂದಿಲ್ಲ. ವಿಶೇಷವಾದ ಸರ್ವೋತ್ತಮ್ ಶೆಟ್ರ್ ಎಂಕ್ ಖಾಲಿ ಎನ್ನ ಅನ್ಯ ಲೆಕ್ಕನೆ ಎಂಕ್ ಲಾಸ್ಟ್ 25 ವರ್ಷೋಡು ಏನನ್ನು ಗೈಡ್ ಮಂತನಾರು. ಎಂಕ್ಲ ಅಬುದಾಬಿ ಡುಪ್ಪುನಾಗ ಹಲವಾರು ಪ್ರೋಗ್ರಾಮ್ ಆರ್ನ ಇಲ್ಲಾಡ್ಲ ಮಂತದ ಅವತ್ತಂದೆ ಇಸ್ಕಾನ್ ಟೆಂಪಲ್ ನ ಮಲ್ತದ ಆರು ಗೆಸ್ಟ್ ಆದ ಬೈದೇರು ಎಂಕ್ಲಿಗೆ ಮಾತಾಡಿತಿರ್ಲ ಸಪೋರ್ಟ್ ಕೊಡ್ತೇರು. ಸೊ ಅರೆಗೆ ಎನ್ನ ಮುಖ್ಯವಾದ ಧನ್ಯವಾದ. ಈ ಪ್ರೋಗ್ರಾಮ್ದ ಈ ಕಾರ್ಯಕ್ರಮದ ರೂವಾರಿ ಯಾರೇ ಆರ್ನ ಅತ್ತಂದಾಂಡ ಇನ್ನಿತ್ತ ಈ ಕಾರ್ಯಕ್ರಮ ಆಯ್ರೆ ಸಾಧ್ಯ ಜಾನ್. ಧನ್ಯವಾದ. ಥ್ಯಾಂಕ್ ಯು ಸರತಮಣ್ಣ. ಯಾನ ಸುರುಮಂತನೆಗೆ ತುಂಬು ಒಂಜಿ ದೇವರನ್ನ ಪ್ರಾರ್ಥನೆ ಮಂತವನೆ ಎಡ್ದ ಬುಕ್ಕ ಈ ಆಜ್ ದಿನತ್ತ ಕಾರ್ಯಕ್ರಮನು ನಮ್ಮ ಇನಿತ್ತ ಕಾಲಡು ಈ ಕೊರೋನಾದಾದ ಏತ್ ಜನ ಕಷ್ಟ ಬತ್ತೊಂದುಲ್ಲೆರ ಅತ್ತಂದಾಂಡ ಏರಿಗೆ ಮಾತ ಐತದ ಕಷ್ಟ ಆತಂಡ ಅಕ್ಲನ ಎಡ್ಡೆಗಾದ ನಮ್ಮ ಏನೇನು ಬುಕ್ಕ ನಮ್ಮ ತುಳುನಾಡದ ಮಾತ ದೇವರಿಗಳ ಅಕ್ಲನ ಪಾದೊಡ್ದು ಆಶೀರ್ವಾದ ಕೇಳೊಂದು ಮಾತ ನಮ್ಮ ಹಿರಿಯ ಅಕ್ಲನ ಮಾತಿರ್ಲ ಆಶೀರ್ವಾದ ಕೇಳೊಂದು ಇನ್ನಿತ್ತ ಕಾರ್ಯಕ್ರಮ ಮುಂದುವರಿಸವ. ನಮ್ಕ ಈ ಇಸ್ಕಾನ್ ಸಂಸ್ಥೆನ ಸಂಸ್ಥಾಪನೆ ಮಂತನಾರು ಸರ್ವೋತ್ತಮನೆಲ್ಲ ಪಂಡೇರು ಅಂಚನೆ ಎಂಕ್ಲನ ಅಧ್ಯಕ್ಷರಾಯಿನ ನರಹರಿ ಚೈತನ್ಯ ಪ್ರಭುಲ ಪಂಡೇರು ಶ್ರೀಲ ಪ್ರಭುಪಾದ್ ಎಂಚ ಮಲ್ತೇರಿಂದು ಆರ್ನ ಬಗ್ಗೆ ಒಂಜಿ 2 ಪಾತೆರ ಪಂಡದು ಯಾನ್ ಬುಕ್ಕ ಇನ್ನಿತ್ತ ಬಗ್ಗೆ ಪಾತೆರ್ವೆ. ಶ್ರೀಲ ಪ್ರಭುಪಾದರು ಕಲ್ಕಟ್ಟ ಇಂಡಿಯಾದ ಕಲ್ಕಟ್ಟಡ್ ಪುಟ್ಟದೇರು ಅಲ್ಪ ಕ್ರೈಸ್ಟ್ ಕಾಲೇಜ್ ಆರ್ನ ಗ್ರಾಜುಯೇಷನ್ ಆಪುಂಡು. ಐದ ಬುಕ್ಕ ಆ ಗ್ರಾಜುಯೇಷನ್ ಅಪ್ಪಗನೆ ಆರ್ ಮಹಾತ್ಮ ಗಾಂಧಿನ ಸ್ವಾತಂತ್ರ್ಯ ಹೋರಾಟಡು ಸುಭಾಷ್ ಚಂದ್ರ ಬೋಸ್ ನೊಟ್ಟಿಗೆ ಸ್ವಾತಂತ್ರ್ಯ ಹೋರಾಟಡು ಇತ್ತೇರು. ಆ ಅಪ್ಪಗನೆ ಅರೆಗೆ ಆರ್ನ ಅವರಿ ದೋಸ್ತಿ ನರೇಂದ್ರ ಪನ್ಪನಾರ್ ಅರೆ ಪನ್ಪೇರು
ಅಭಯ್ ಆರ್ನ ಅಪಗದ ಪುದರ್ ಅಭಯ್ ಅಭಯ್ ಬಲೆ ನಮ್ಮ ಊರಿಗೂ ಬರೀ ಸ್ವಾಮೀಜಿ ಬೈದರು ಅರೆನ್ ಪೋದು ಆರ್ನ ದರ್ಶನ ತೆಪ್ಪುಗ ಆಡ ಪಾತಿರ್ಗ ಅಪಗ ಅಭಯ ಪನ್ಪೇರು ಎನ್ ಅರೆಂದರ ಇದಾದ ಪನ್ಪ ಯಾನಿಂಚಿನ ಸ್ವಾಮೀಜಿ ನಕ್ಲಿ ಕೆಲವು ಜೊತೆ ಅಕ್ಲು ಬರ್ಪೇರು ಮನಸ್ ಪನ್ಪೇರು ತಿನ್ಪೇರು ಪೋಪೇರು ಅಕ್ಲು ದಾಲ ಪ್ರಯೋಜನ ಅಜ್ಜಿ ಅಪಗ ನರೇಂದ್ರ ಪನ್ಪೇರು ಇಜ್ಜಿ ಈ ಸ್ವಾಮಿ ಅಂಚತ್ ಬಲ ತೂಲ ನಿಕ್ ಇಷ್ಟಾಂಡ ಪಾತಿರ್ಲ ಇಜ್ಜಿನ ಬೊಚ್ಚಿನ್ ಅಂಚ ಆರ್ನ ಒತ್ತಾಯಗೂ ಅಭಯ್ ಪೋದು ದರ್ಶನ ಮನ್ಪೇರು ಇಸ್ ಡಿವೈನ್ ಗ್ರೇಸ್ ಭಕ್ತಿ ಸಿದ್ಧಾಂತ ಸರಸ್ತಾ ಕೊಟ್ಪಂಡದು ಮೇರ್ನ ಗುರುವಾದ ಅಪಗ ಆರ್ ಪನ್ಪೇರು ಈ ಇಂಗ್ಲಿಷ್ ಕಲ್ತನೇ ಈ ಇಂಗ್ಲಿಷ್ ಕಲ್ತದ ಈ ಕೃಷ್ಣ ಭಾವನಾಮೃತನು ಪರದೇಶಕ್ಕೆ ಹೋದ ಪ್ರಚಾರ ಮಲ್ಕೊಡಿ ಪನ್ಪೇರು ಅಪಗ ಅಭಯ ಪನ್ಪೇರು ನಂಗೆ ಸ್ವಾತಂತ್ರ್ಯ ಇಜ್ಜಿ ನಮ್ಮ ದೇಶನೇ ಬ್ರಿಟಿಷರ್ನ ಅಡಿಟುಂಡು ನಮ್ಮ ಪಾತ್ರ ಏರ್ ಕೇನ್ವೇರು ಅಪಗ ಆರ್ ಸ್ವಾಮೀಜಿ ಭಕ್ತಿ ಸಿದ್ಧಾಂತ ಸರಸ್ತಾ ಪನ್ಪೇರು ನಿನ್ನ ಸ್ವಾತಂತ್ರ್ಯ ಆಂದೋಲನ ಮುಗಿಯಂದೇ ಹೋಗ್ಲ ಆಂಡ ಈ ಕೃಷ್ಣ ಭಾವನಾಮೃತ ಪ್ರಚಾರ ಮಂತ್ರ ಅಗತ್ಯ ಈ ಐಕ್ ರೆಡಿ ಆಗೋಡು ಪಂಡದು ಅಂಚ ಕೇಂದ್ರದ ಅಲ್ಪಡದ ಬುಕ್ಕ ಆ ಹಿಂದೂ 1922 ಆತಂಡು ಐದ ಬುಕ್ಕ 1955 ಮುಟ್ಟ ಆರು ಐತ ಬಗ್ಗೆನೆ ಬಾರಿ ಪ್ಲಾನಿಂಗ್ ಮಲ್ತದು 55 ಸರ್ವತ್ಮನೆ ಪನ್ಲೆಕನೆ ಒಂಜಿ ಕಾರ್ಗೋ ಶಿಪ್ ಜಲದೂತ ಪನ್ಪುನ ಕಾರ್ಗೋ ಶಿಪ್ ದಯಪಂಡ ವಿಮಾನದ ಪೋಯರ ದುಡ್ಡಿಜ್ಜಿ ಟಿಕೆಟ್ ದುಡ್ಡು ಕೊರ್ಪುನ ಕ್ಲಿಯರ್ ಲಜ್ಜಿ ಅಪಗ ಒಂತೆ ಭಾಗವತಂಲ ಭಗವದ್ಗೀತಂಲ ಪತೊಂದು 40 ರೂಪಾಯಿ ಕೈಟ್ ಪತೊಂದು ಈ ಕಾರ್ಗೋ ಶಿಪ್ ಪೋಯ್ತೇರಿ 40 ದಿನ ನೆಟ್ ಸಮುದ್ರಡು ಪೋದು ಅಪಗ ಪೋನಗನೆ ರಡ್ ಹಾರ್ಟ್ ಅಟ್ಯಾಕ್ ಆದ್ ಅಂಚಿನ ಕಷ್ಟಡು ಪೋದು ಬಾಸ್ಟನ್ ಜತ್ತದು ಆರ್ನ ಬುಕ್ಡ್ ಬರೆಪೇರು ಎಂಕ್ ಬಾಸ್ಟನ್ ಜತ್ನಾನಗ ಎಡಕ್ ಪೋಡ ಬಲಕ್ ಪೋಡ ಅಂತ ಗೊತ್ತಿಜ್ಜಾಂಡು ಏನನ್ನ ಅಲ್ಪ ತೂಪುನಕ್ಲಿಜ್ಜಿ ಕೇವ್ನಕ್ಲಿಜ್ಜಿ ನಾ ಮತ್ತೆ ಸಾಮಾನ್ಯವಾದ ಒಂಜಿ ಪರದೇಶಕ್ಕೆ ಪೋನಾಗ ನಮ್ಮ ಹೋಟೆಲ್ ಬುಕ್ ಮನ್ಪುವ ಟ್ಯಾಕ್ಸಿ ಬುಕ್ ಮನ್ಪುವ ಅಲ್ಪ ನಮ್ಮ ರಿಸೀವ್ ಮನ್ಪೇರೆ ಜನಕ್ಲೇನ್ ಅರೇಂಜ್ ಮಂತ್ಲುಪ್ಪ ಅರೆಗೆ ಏರ್ಲಜ್ಜಾಂಡ್ ಆರ್ ಪೋದು ನ್ಯೂಯಾರ್ಕ್ ಒಂಜಿ ಎಲ್ಯ ರೂಮ್ ಇತ್ತದು ಅಲ್ಪ ಸರ್ವತಮನೆ ಪನ್ಲೆಕನೆ ಹಿಪ್ಪಿನಕ್ಲೆಗ್ ಅಡಿಗೆ ಮಂತದ್ದು ಗುಲಾಬ್ ಜಾಮೂನ್ ಪೂರ ಕೊರ್ದು ಅಕ್ಲೆಗ್ ಈ ಭಗವದ್ಗೀತದ ಬಗ್ಗೆ ನಮ್ಮ ಹರೇ ಕೃಷ್ಣ ಮಂತ್ರದ ಬಗ್ಗೆ ಪಂಡದು ಅಕ್ಲೇನ ಪನ್ಪಾದು ಆ ಹಿಪ್ಪಿಲ್ ಪಂಡ ಅಕ್ಲು ಮನ್ಪಂದ್ರ ಕೆಲಸ ಅಜ್ಜಿ ಡ್ರಗ್ ಅಡಿಕ್ಟ್ಸ್ ಆದ್ ರೋಡ್ ಸೈಡ್ ಆನ ಪುಣ್ಣು ಒಟ್ಟಿಗೆ ಪೂರ ಜತ್ತೊಂದು ಮಂತೊಂದು ನಂಚಿನಕ್ಲಿ ಅಕ್ಲೆನ್ ಬೇರೆ ಕಲ್ಪಾದ್ ಅಕ್ಲೆನ್ ಎಡ್ಡೆ ಮನುಷ್ಯರದ ಮಲ್ತದು ಇನಿತ್ತ ದಿನೊಟ್ಟು ನಮ್ಮ ಭಾರತದ ಸನಾತನ ಧರ್ಮನು ಇಡೀ ಪ್ರಪಂಚಕ್ಕೂ ಪ್ರಚಾರ ಮಂತನಕ್ಕೆ ಅಕ್ಲು ಇನಿಕ್ ಮಹಾ ಭಾಗವತರ್ ಪಂಡಿದಂಡ ಆ ಹಿಪ್ಪಿಲ್ ಇನಿ ಮಹಾ ಪಂಡಿತರಾದ ಬೇದಿರು ದಯ ಪಂಡಿದಂಡ ಈ ಪರಮ ಪುರುಷರೈನ ಶ್ರೀಲ ಪ್ರಭುಪಾದರ್ನ ಆರ್ನ ಭಕ್ತಿರ್ದಾದ ಆರ್ನ ಸಹಯೋಗದಾರ್ದು ಆತನು ಇನಿ ನಮ್ಮ ಪೂರ ಮುಲ್ಪ ಸೇರ್ದು ಉಳ್ಳಾರ್ದು ಪಂಡ ಅರಿರ್ದಾದೆ ಅಂಚಾದ ಪುನಗ ಅರೆಗೆ ಮಾತೆರ್ಲ ಪ್ರಣಾಮ ಸಲ್ಲಿಸದು ನಮ್ಮ ಇನಿತ್ತ ಕಾರ್ಯಕ್ರಮವನ್ನು ಮುಂದುವರಿಸಾಗ ಸೊ ನಮ್ಮ 700 ಶ್ಲೋಕ ಉಂಡು ಭಗವದ್ಗೀತೆ ಐನ ಪೂರ ನಂಕ್ ಚರ್ಚೆ ಮನ್ಪೆರ್ಲ ಸಮಯ ಅಜ್ಜಿ ನಮ್ಮ ಇಂದೊಂಜಿ ಭಗವದ್ಗೀತದ ಒಂಜಿ ಎಲ್ಯ ಪರಿಚಯ ಐನ್ ದಿನೊಟ್ಟು ಇನಿ ಒಂಜಿ ಬೇಸಿಕ್ ಕೊರ್ಕ ಬುಕ್ಕೊಗು ಐನ ದಿನ ಭಗವದ್ಗೀತೆ ಕೃಷ್ಣದೇವರ ಪನ್ನಂಚಿನ ಐನ್ ಸಬ್ಜೆಕ್ಟ್ ಬಗ್ಗೆ ಐನ ವಿಷಯದ ಬಗ್ಗೆ ನಮ್ಮ ಪಾತಿರುವ ಎಂಕ್ ಭಗವದ್ಗೀತದ ಒಂದು ಪ್ರವಚನ ಪನ್ನಗ ಒಂಜಿ ಜೋಕ್ ನೆನಪಾಕೊಂಡು ಕುಡ್ಲಡ್ ಅಂಪನ್ ಕಟ್ಟೆಡ್ ಒಂಜಿ ಸರ್ತಿ ಒಂಜಿ ಜನ ರಾತ್ರೆಡ್ ಒಂತೆ 4 ಪೆಗ್ ಪಾಡದನಗ ರೋಡ್ ನಡತೊಂದು ಪೋಂದಿಲ್ಲರಿಗೆ ನಿಕ್ಲೆ ಪುಡ ಗೊತ್ತಾವು 4 ಪೆಗ್ ಒಂತೆ ಜಾಸ್ತಿ ಅನಗ ರೋಡ್ ರೆಂಚ್ ನಡಪ್ಪೋಯ್ರಂತೆ ರೋಡ್ ಆ ಸೈಡ್ ಈ ಸೈಡ್ಗೆ ನಡ್ತೊಂದು ಪೋನಾಗ ರಾತ್ರಿ 12 ಗಂಟೆ ಪೊಲೀಸ್ ಉಂತದ ಕೆನ್ವೆ ಅಣ್ಣ ಓಡೆ ಪೋಂದಿಲ್ಲ ಅಪ್ಪಗ ಅರ್ಪನ್ ಪೇರು ಯಾನ್ ಭಗವದ್ಗೀತೆ ಪ್ರವಚನಕ್ಕೆ ಏನಾರ ಪೋಂದಿಲ್ಲ ಅಪ್ಪ ಪೊಲೀಸ್ ಅನ್ಪೇರು ರಾತ್ರಿ 12 ಗಂಟೆಗೆ ಪ್ರವಚನಕ್ಕೆ ಏನಾರ ಪೋಂದಿಲ್ಲ ಅಂದ್ ಒಲ್ಪಾಗೆ ಅನ್ನಗ ಎನ್ನ ಇಲ್ಲಾಡು ಬಂತೆ ಇರ್ನ ಇಲ್ಲಾಡ ರಾತ್ರಿ 12 ಗಂಟೆಗೆ ಪ್ರವಚನ ಗೊಪ್ಪನ ಕ್ಲಿಯರ್ ಅಪ್ಪ ಅಂಕ ಎನ್ನಗ ಏರ್ಲದ್ದೇನ ಬುಡಿದಿ ಸೊ ಬುಕ್ಕ ಮನ್ಪೇರು ಎಂಕ್ ರಾತ್ರಿ ಪೋನ ಪ್ರವಚನ ಮಾತ್ರ ಎಂಕ್ ಪೂಜೆಲ ಹಾಪುಂಡು ಅಭಿಷೇಕಲ ಹಾಪುಂಡು ಅನ್ಪೆ ಎಂಚ ಅಭಿಷೇಕ ಹಾಪುಂಡು ಎನ್ನ ತರಕ್ ನೀರು ಪಾಡುವಲ್ಲ ಮೈಪುಸುಟ್ಟಿಟ್ಟು ಪೂಜೆ ಮನ್ಪೋಲೆ ಎಂಕ್ ಸೊ ಪರ್ದ ಪೋಯಿನಾಗ ಎಂಚ ಹಾಪುಂಡು ಜೋಕ್ ಮಾತ್ರ
ದಾಯ ಪಂಡ ಪಂಡ ನಮ್ಮ ಕೆಲವು ಸರ್ತಿ ಈ ಭಗವದ್ಗೀತೆ ಪ್ರವಚನ ಅಂತೆ ಲೈಟ್ ಆದೆತ್ತವ ಆಕ್ಚುಲಿ ಮೇರೆ ಸರ್ವತಮನಿ ಪನ್ಲೆಕ್ಕನೆ ನರಹರಿ ಪ್ರಭನ್ಲೆಕ್ಕನೆ ನಮ್ಮ ಭಗವದ್ಗೀತೆ ಪನ್ಪು ನಾವು ನಮ್ಮ ಜೀವನದ ಒಂಜಿ ಮಹತ್ವನ ಗ್ರಂಥ ಐತ ಬಗ್ಗೆ ನಮ್ಮ ತೆರಿಯೋಡ್ನಂಡ ಬಾರಿ ಅಡ್ಡೆ ಕೆಲಸ ಐತ್ ಆ ಗ್ರಂಥದ ಬಗ್ಗೆ ತೆರೆದು ನಮ್ಮ ಜೀವನದ ಶಾಶ್ವತ ಸುಖ ಎಂಚ ತಿಕ್ಕುಂಡು ಪಂಡದು ನಂಗೆ ಅರ್ಥ ಅನ್ಪೊಲಿ ನಂಗೆ ಏರೆಗ್ಲ ದುಃಖ ಬಡ್ಚಿ ನಮ್ಮ ಜೀವನಡು ಏರೆಗ್ಲ ದುಃಖ ಬಡ್ಚಿ ಯಾನ್ ಎಲ್ಲ ಎಂಕ್ ಜ್ವರ ಬರೋಡುಂದೋ ಅತ್ತನ ಎಲ್ಲ ಎಂಕ್ ಆಕ್ಸಿಡೆಂಟ್ ಆವಡುಂದೋ ಯಾನದಲ್ಲ ಪ್ಲಾನಿಂಗ್ ಮನ್ಪುಜಿ ಐತ ಬದಲಾದ ಎಂಕ್ ಎಲ್ಲೆ ಅವು ದುಡ್ಡು ಆವಡು ಆಸ್ತಿ ಆವಡು ಎಂಕ್ ಸುಖ ತಿಕ್ಕೊಡು ಐಕ್ ಪ್ಲಾನಿಂಗ್ ಮಂತವ್ರೆ ಆಂಡ ನಂಗೆ ಬರ್ಪನ ಕಷ್ಟ ಬರ್ಪುನೆ ಐನ್ ನಮ್ಮ ಎಂಚ ಎದುರು ಸವಾಲಿ ಪಂಡದು ನಮ್ಮ ಭಗವದ್ಗೀತೆಡು ಪನ್ಪೆರು ಭಗವದ್ಗೀತೆಡು ನಂಕ್ ಶಾಂತಿ ಒಲ್ಪ ತಿಕ್ಕೊಂಡು ಶಾಂತಿ ಪಂಡಂಡ ನಂಕ್ ಮನಸ್ಸಿಗೆ ಶಾಂತಿ ತಿಕ್ಕೊಡು ಅವು ಒಲ್ಪ ತಿಕ್ಕೊಂಡು ನಂಕ್ ಭಗವದ್ಗೀತೆ ಪನ್ಪೆರು ಐನ್ ಮಾತ ಪಂಡದು ಪೂರ ಲೋಕಗೆ ಒಂಜಿ ಉದ್ಧಾರ ಆಪುನಂಚಿನ ಒಂಜಿ ಶಾಂತಿ ಒಂಜಿ ಧರ್ಮದ ಬಗ್ಗೆ ನಮ್ಮ ವಿಚಾರ ಭಗವದ್ಗೀತೆರು ನಮ್ಮ ಜೀವನಡು ಎಂಚಿನ ಪೂರ ಮೌಲ್ಯ ನಮ್ಮ ಅಳವಡಿಸೋಡು ಎಂಚ ನಮ್ಮ ಜೀವನಡು ಮನ್ಪೊಡು ಮನ್ಪನ ಬಗ್ಗೆ ಭಗವದ್ಗೀತೆ ಪನ್ಪೇರು ದುಮ್ಮದ ಕಾಲಡು ಒಂಜಿ ಪೊಣ್ಣಾಗ ಮಗಲೆಗ್ ಆನ ತೂನಾಗ ಆ ಆನನ ಕುಟುಂಬವು ಅಪ್ಪೆಮ್ಮೆಯರು ಆಯನ ಗುಣ ಎಂಚಿನ ಪನ್ನದು ಕೇನ್ವೇರು ಇತ್ತದ ಕಾಲಡು ಅವು ಪೂರ ಒಂತೆ ಕಮ್ಮಿ ಆದ್ ಓಡೆಪೋತನ ಪಂಡ ಆಡ ದುಡ್ಡಿ ಎತ್ತುಂಡು ವಾ ಕಂಪನಿ ಕೆಲಸ ಉಳ್ಳೆ ಅವು ಮಾತ್ರ ಆಯನ ಕ್ಯಾರೆಕ್ಟರ್ ಅವಡು ಆಯನ ಗುಣ ಅವಡು ಏರ್ಲತ್ತೇರು ಆಕ್ಚುಲಿ ನಂಗೆ ತೂಯಿನದಂಡ ನಮ್ಮ ಧರ್ಮ ಪ್ರಕಾರ ಗುಣ ಮುಖ್ಯ ಐಕ್ಯ ಬಡದು ಹಿರಿಯರು ಆ ಒಂಜಿ ರೀತಿದ ವ್ಯವಸ್ಥೆ ಮಂತ್ ಬೈದೇರು ಇತ್ತ ಎಂಚ ಪನ್ಪೇರು ಪಂಡ ಇತ್ತ ಜಾಸ್ತಿ ಲವ್ ಮ್ಯಾರೇಜ್ ಯಾನ್ ಲವ್ ಮ್ಯಾರೇಜ್ ಎಗೇನ್ಸ್ಟ್ ಅಲತ್ ಸೊ ಲವ್ ಮ್ಯಾರೇಜ್ ಎಂಚ ಆಪನ್ ಪಂಡ ಲವ್ ಎಟ್ ಫಸ್ಟ್ ಸೈಟ್ ಡೈವರ್ಸ್ ಎಟ್ ಫಸ್ಟ್ ಫೈಟ್ ಇನಿ ಮದ್ಮೆ ಆಪೇರು ಎಲ್ಲ ಬಿಡ್ಪೇರು ಅವು ನಮ್ಮ ಒಂಜಿ ಮನುಷ್ಯನ ಧರ್ಮ ಅತ್ ಮನುಷ್ಯನ ಧರ್ಮಗೂ ಸರ್ವತಾನಿ ಪನ್ಲೆಕ್ಕನೆ ವಿಶ್ವಾಸ ಆ ಒಂಜಿ ಪರಸ್ಪರ ಸಂಬಂಧ ನಡಪಡು ಅಂಚಿನ ಜ್ಞಾನನು ಅಂಚಿನ ನಂಕ ವಿಷಯನು ಭಗವದ್ಗೀತೆ ಪನ್ಪೇರು ಸೊ ನಂಕ್ ಭಗವದ್ಗೀತೆದ ಇಂಚಿನ ಮಾತ ವೈಭವಲುಲ್ಲ ಸ್ವಾಮಿ ಮೇರು ಶ್ರೀಕೃಷ್ಣ ದೇವರೇ ಸ್ವಯಂ ಪನ್ನಂಚಿನ ಪ್ರಾರ್ಥನಾ ಅತ್ತನ ಗೀತೆ ಬಾಕಿದ ವೇದ ಪೂರ ಬೇತೆ ಬೇತೆ ಜನಕ್ಕಲು ಬರೀತೇರು ಆಂಡ ಇಂದು ಸ್ವಯಂ ಕೃಷ್ಣ ದೇವರೇ ಪಂಡಿಂಚಿನವು ಅಲ್ಪ ಅರ್ಜುನಗ್ ನೆಟ್ ಮಹಾಭಾರತ ಯುದ್ಧ ಭೂಮಿಡ್ ಆರ್ ಪಂಡೇರು ದಯ ಪಂಡ ಆ ಅರ್ಜುನ ಅಪಗ ಆ ಸ್ಥಿತಿ ಇಡುತ್ತೆ ಎಂಚಿನ ಪಂಡ ಯಾನ್ ಯುದ್ಧ ಮನ್ಪುಜಿ ಎಂಕ್ ಎನ್ನ ಅಜ್ಜರಾಯನ ಭೀಷ್ಮ ಪಿತಾಮಹನ ದಾಯಕೆರಡು ಎನ್ನ ಗುರುವಾಯನ ದ್ರೋಣನ್ ದಾಯಕೆರಡು ಎನ್ನ ಸಹೋದರಾಯನ ಕೌರವರನ್ ದಾಯಕೆರಡು ಎಂಕ್ ಬೊಡ್ಸಿ ಯಾನ್ ಬೋಂಡ ಕಾಡಿಗೆ ಪೋಪೆ ಅತ್ತಂಡ ನಟ್ಟು ತಿನ್ಪೆ ಎಂಕ್ ಬೊಡ್ಸಿ ಆ ಸ್ಥಿತಿ ಡುಪ್ಪುನಾಗ ಅರ್ಜುನಿಗೆ ಕೃಷ್ಣ ದೇವರು ಈ ಭಗವದ್ಗೀತೆದ ಜ್ಞಾನ ಕೊಡ್ತಾರೆ ಈ ತೂಯಿನ ಅಂಡ ಸಾಧಾರಣ ಒಂಜಿ 5108 ವರ್ಷಗು ದುಂಬು ಆತನ ಕಥೆನು ಭಗವದ್ಗೀತೆಡು ನಂಗೆ ಗೊತ್ತಿತ್ತಲೆಗನೆ 17 ಅಧ್ಯಾಯ ಉಂಡು 700 ಶ್ಲೋಕ ಉಂಡು ಕೃಷ್ಣ ದೇವರು ನೇನು ಪನಿಯರೆ 40 ನಿಮಿಷದ ತೊಂದರಿಗೆ ನಂಕಿತ್ತೆ ಈ 700 ಶ್ಲೋಕನು ಕಲ್ಪೆರೆ 40 ವರ್ಷಲ್ಲ ಯಾರುಜಿ ಅರ್ಥ ಮಾಡ್ಕೊಂಡು ನಮ್ಮ ಕೃಷ್ಣ ದೇವರು ಏತ್ ಸ್ಪೀಡ್ ಆರ್ ಪಣದುಪ್ಪೇರು ಆ ಸ್ಪೀಡ್ ಅರ್ಜುನ ಅರ್ಥ ಮಂತನ ಮಾತ್ರ ಅರ್ಥಗೂ ಪ್ರತಿಯೊಂದಿಗಿಲ್ಲ ಕೌಂಟರ್ ಕ್ವಶನ್ ಮಂತಂತಾರೆ ಅರ್ಜುನ ಅದೇ ಅಂಚಿನ ಒಂದು ನೇನು ಪೂರ ಸಂಜೆಯರು ಯುಧಿಷ್ಠಿರ ಮೇರೆ ಧೃತರಾಷ್ಟ್ರಗೆ ಪನ್ನಂತೀರು ಧೃತರಾಷ್ಟ್ರ ಇತ್ತನೆ ಹಸ್ತಿನಾಪುರಟ್ಟು ನಮ್ಮ ವಿದ್ಯಾವಂತನೆ ಕುರುಕ್ಷೇತ್ರ ನಮ್ಮ ಒಂಜಿ ಕ್ರಿಕೆಟ್ ಮ್ಯಾಚ್ ಅನ್ನಾಗ ನಂಗೆ ಎಂಚ ಲೈವ್ ಟೆಲಿಕಾಸ್ಟ್ ಆಪುದುಲೆ ಸೊ ಅಂಚನೆ ಸಂಜೆಗ್ ಆರ್ನ ಗುರು ವ್ಯಾಸದೇವರು ಕೊನ್ನಂಚಿನ ನಿರ್ದಾದ ಅರೆಗೆ ಒಂಜಿ ದಿವ್ಯ ದರ್ಶನ ಇತ್ತೇನು ಆರೈನ ತೂದು ಮೇರೆಗೆ ಧೃತರಾಷ್ಟ್ರಗೆ ಪಣಂತೀರು ಐಟ್ ಬತ್ತನಂಚಿನ ಈ ಭಗವದ್ಗೀತೆನು ಗೀತಾಮೃತ ಪನ್ಪೇರು ಅಥವಾ ಗೀತೋಪನಿಷತ್ ಇನ್ನೇನೊಂಜಿ ನಮ್ಮ ಸನಾತನ ಧರ್ಮಡು ಹಲವಾರು ವೇದಾಸ್ ಉಂಡು 4 ವೇದ ಅಂಚನೆ ಉಪನಿಷತ್ಸ್ ಉಂಡು ಪುರಾಣಸ್ ಉಂಡು ನೇನು ಪೂರ ಒಂಜಿ ಬಡ್ಡೆ ಉದ್ಯಾವನಗೂ ಒಂಜಿ ನಮ್ಮ ಕಂಪೇರ್ ಮಲ್ತಿನ ಅಂಡ
ಆ ಉದ್ಯಾನವನ ಇತ್ತಿನಂಚಿನ ಒಂಜೊಂಜಿ ಪೂಕ್ಲೆನ್ ನಮ್ಮ ಉಪನಿಷತ್ಗ್ ಕಂಪೇರ್ ಮಂತಂಡ ಭಗವದ್ಗೀತೆ ಪನ್ಪುನವು ಆ ಪೂನು ಪೂರ ದೆತ್ತದು ಒಂಜಿ ಮಾಲೆ ಮಂತಲೆಕ ಆ ಎಡ್ಡೆ ಪೂನು ದೆತ್ತದು ಉಪನಿಷತ್ಲ ವೇದಸ್ಲ ಎಡ್ಡೆದ್ದನ ವಿಷಯ ದೆತ್ತದು ಕೃಷ್ಣ ದೇವರ ನಂಕ್ ಗೀತೆದಾದ ಕೊಡ್ತೇರು ಆ ಒಂಜಿ ಮಾಲೆನ್ ನಮ್ಮ ಕೃಷ್ಣ ದೇವರಿಗೆ ಅರ್ಪಣೆ ಮನ್ಪೋನ ಅಂಚನೆ ಕೃಷ್ಣ ದೇವರ ನಂಕ್ ಮಾತ ವೇದದ ಸಾರನು ಮಾತ ಉಪನಿಷದಲ ಇತಿಹಾಸದ ಪುರಾಣದ ಸಾರನು ಎತ್ತದು ನಂಕ್ ಕೊಡ್ತೇರು ಭಗವದ್ಗೀತೆ ಈ 700 ಶ್ಲೋಕ ನಮ್ಮ ಅರ್ಥ ಮಂತ್ರನಂಡ ನಮ್ಮ ಪೂರ ಶಾಸ್ತ್ರನು ಪೂರ ವೇದನು ಅರ್ಥ ಮಂತಲೆಕನ ಭಗವದ್ಗೀತೆ ಪನ್ಲೆಕ್ಕನೆ ಮಹಾಭಾರತ ಯುದ್ಧೋಡ ಯುದ್ಧ ಭೂಮಿನಾಯ್ನವು ಅಲ್ಪ ವ್ಯಾಸದೇವರು ಪಂತೆರು ಐನ್ ಗಣೇಶ ದೇವರು ಅರ್ಥ ಮಂತದ ಬರುತ್ತೇರು ಇಂದು ನಮ್ಮ ಅರ್ಥ ಮಂತ್ಕೊಡು ನಮ್ಮ ಜೀವನಡ್ಲ ನಮ್ಮ ಭಗವದ್ಗೀತೆನ ಅರ್ಥ ಮಂತ್ಕೊಡು ಅರ್ಥ ಮಂತದ ಐನ್ ನಮ್ಮ ಜೀವನಡು ಎಂಚ ಅಳವಡಿಸರ ಆಪ್ನು ತೂರು ಇಜಿನಾಂಡ ನಮ್ಮ ಒಂಜಿ ಗಿಲಿ ಪನ್ಲೆಕ್ಕ ಗಿಲಿ ಓವಾನಂಜಿ ಕಲ್ಪದ ಕೊರೆಂಡ ಪನ್ಪುನು ಗಿಲಿಕ್ ಅವು ಅರ್ಥ ಆದ ಪೂಜೆ ಅಂಚಾರ ಸಾಧ್ಯಜಿ ನಮ್ಮ ಜೀವನಡು ಐನ್ ಅಳವಡಿಸೋಡು ಐನ್ ನಮ್ಮ ಉಪಯೋಗ ಮನ್ಕೊಡು ಅಂಚನೆ ನಂಕಲ ಈ ಭಗವದ್ಗೀತೆನ ಎಂಚ ಕೃಷ್ಣ ದೇವರು ಅರ್ಜುನ ಯುದ್ಧ ಬಂಬಿಡ ಪಂತೆರ ಅಂಚನೆ ನಮಲ ಒಂಜಿ ರೀತಿದ ಯುದ್ಧೋಡೆ ಉಳ್ಳ ಅವು ನಮ್ಮ ಮನಸ್ಸು ವಿಲಯ ಯುದ್ಧ ಆದ ಎಂಚಿನ ಮಲ್ಪೊಡ ಬೊಡ್ಚ ಅತ್ತಂಡ ಬೇತೆ ಬೇತೆ ಕನ್ಫ್ಯೂಷನ್ ಉಪ್ಪು ಅಂಚನೆ ಕೆಲವು ಸರ್ತಿ ನಮ್ಮ ಯುದ್ಧ ನಮ್ಮ ಬುಕ್ಕರಿನ ಒಟ್ಟಿಗೆ ಆದಪ್ಪು ಅತ್ತಂಡ ಬುಕ್ಕೊಂಜಿ ವಿಷಯದ ಆದಪ್ಪು ಆ ವಿಷಯಡು ನಂಕ್ ಬಣ್ಣಗ ಈ ಭಗವದ್ಗೀತೆ ನಮ್ಮ ಸಹಾಯ ಬರ್ಕೊಂಡು ಮಹಾತ್ಮ ಗಾಂಧೀಜಿ ಪಂತೇರು ಎಂಕ್ ಏಪ ಕಷ್ಟ ಬತ್ತಂಡ ಏಪ ಎಂಕ್ ಸಂಶಯ ಬತ್ತಂಡ ಅಪಗ ಯಾನ್ ಭಗವದ್ಗೀತೆ ಕೊಪ್ಪೆ ಎಂಕ್ ಅಪಗ ಪೂರ ನೆಕ್ಲ ಉತ್ತರ ದಿಕ್ಕುನು ಅಂಚನೆ ನಮ್ಮ ಜೀವನಡ್ಲ ನಂಕ್ ಏಪ ದಾದಾಂಡ್ಲ ಕಷ್ಟ ಬಂದಾಗ ಭಗವದ್ಗೀತೆನ ತೂವಲಿ ಐಟ್ ನಂಕ್ ಐಕ್ ಬೋಡನ ಉತ್ತರ ದಿಕ್ಕುನು ಶ್ರೀಪಾದ ಶಂಕರಾಚಾರ್ಯರು ಆರ್ನ ಗೀತಾ ಮಹಾತ್ಮೆಯಡ್ ಪನ್ಪೇರು ಗೀತಂ ಶಾಸ್ತ್ರಮಿದಂ ಪುಣ್ಯಂ ಯಾ ಪತೇತ್ ಪ್ರಯತಃ ಪುಮಾನ್ ವಿಷ್ಣು ಪಾದಾನ ಅವಪ್ನೋತಿ ಭಯಕ್ ಸಕ್ರೋಧಿ ವರ್ಜಿತಃ ಗೀತಾ ಶಾಸ್ತ್ರಮಿದಂ ಪುಣ್ಯಂ ಇಂದು ಗೀತಾ ಶಾಸ್ತ್ರ ಪನ್ಪುನವು ಮಹಾಪುಣ್ಯ ಐಟ್ ಮಲ್ಲ ಪುಣ್ಯ ಬೇತೈಜಿ ಅವೇ ಐನ್ ನಮ ಅರ್ಥ ಮಂತಿನ ನಂಡ ನಮ್ಮ ಜೀವನಡು ನಂಕ್ ವಿಷ್ಣು ಪಾದ ನಂಕ್ ತಿಕ್ಕು ಆ ವಿಷ್ಣು ಪಾದ ಅಪ್ನೋತಿ ಮಾತ್ರತ್ ನಮ್ಮ ಜೀವನದ ಭಯನು ನಮ್ಮ ಪಿದಾಮನ್ ಪೊಲಿಯಿಂದ ನಂಕ್ ದಾದ ಭಯ ನಂಕ್ ಕೆಲವ್ದಕ್ಲೆಗ್ ಭಯ ಪಂಡ ಅಕ್ಲೆಗ್ ಅಕ್ಲನ ಆಸ್ತಿ ಪೋಪುಂಡೋ ಅತ್ತಂಡ ರಾಜಕಾರಣಕ್ಲೆಗ್ ಅಕ್ಲನ ಸೀಟ್ ಪೋಪುಂಡೋ ಹೆಚ್ಚಿನ ಭಯ ಆಂಡ ಮಲ್ಲ ಐದು ಮಾತಿರ್ಲ ಮಲ್ಲ ಭಯ ನಂಕ್ ಮೃತ್ಯು ಇಂದು ಏರೆಗ್ಲ ಬೊಡ್ಚಿ ಆಂಡ ಆ ಭಯಂಡ್ಲ ನಮ್ಮ ದೂರ ಮನ್ಪೊಡಂದಾಂಡ ನೆಟ್ ಭಗವದ್ಗೀತೆ ರೈಕ್ ಕೊರ್ಪುನಂಚಿನ ಸಾಧಿ ಕೊಡ್ತೇನೆ ಇತ್ತೆ ಪನ್ಲೆಕನೆ ಈ ಭಗವದ್ಗೀತೆನ ನಮ್ಮ ಕೃಷ್ಣ ದೇವರ ಪಂತೇರು ಕೃಷ್ಣ ದೇವರ ಬಂಡ ಆರ್ ಸರ್ವೋತ್ತಮ ಭಗವಾನ್ ಆರೆ ಪರಮೋಚ್ಚ ಭಗವಾನ್ ನಮ್ಮ ಭಗವದ್ಗೀತೆ ಆರೆ ಪನ್ಪೇರು ಸರ್ವಧರ್ಮ ಪರಿತ್ಯಜ್ಯ ಮಾಮೇಕ ಶರಣಂ ವ್ರಜ ಅಹಂ ತ ಸರ್ವ ಪಾಪೇಭ್ಯೋ ಮೋಕ್ಷಾಯ ಮಾ ಶುಚಃ ಪನ್ಪೇರು ಈ ಮಾತ ಬುಡ್ಲ ನಿನ್ನ ಮಾತ ಧರ್ಮಲ ಬುಡ್ಲ ಮಾತ ಕಾರ್ಯನ ಬುಡ್ಲ ಎಂಕ್ ಶರಣಗತ್ತೆ ಅಲ್ಲ ನಿನ್ನ ಪಾಪನ್ ಪುರ ಎಂದ ತನ್ವೆ ಐಕ್ ಜಾಲ ಪೋಡಿ వచ్చి ಅವೇ ಬೇತ ಶ್ಲೋಕ ಪನ್ಪೇರು ಅಹಂ ಸರ್ವಸ್ವ ಪ್ರಭೋ ಮತ್ತ ಸರ್ವಂ ಪ್ರವರ್ತತೆ ಎನರದೇ ಪೂರ ಬರ್ಪುಂಡು ಯಾನೆ ಮಾತಿಕ್ಲ ಕಾರಣ ಅಂತ ಪನ್ಪೇರು ಅಂಚನೆ ಕೊಂಜಿಕರ್ ಪನ್ಪೇರು ಅಹಂ ಬೀಜ ಪಿತ ಪ್ರತಃ ಯಾನ್ ಮಾತ ಜೀವಿಗಳ ಯಾನೆ ಯಾನ್ ಅಪ್ಮೆ ಎನರದಾದೆ ಪೂರ ಬರ್ಪುಂಡು ಅಂಚನೆ ಬ್ರಹ್ಮದೇವರು ಆರ್ನ ಬ್ರಹ್ಮ ಸಂಹಿತೆ ಪನ್ಪೇರು ಈಶ್ವರ ಪರಮ ಕೃಷ್ಣ ಸಚ್ಚಿದಾನಂದ ವಿಗ್ರಹ ಅನಾದಿರಾದಿರ್ ಗೋವಿಂದ ಸರ್ವ ಕಾರಣ ಕಾರಣ ಅಂದ್ರೆ ಈ ಗೋವಿಂದೇ ಏರು ಆರೆ ಅನಾದಿರಾದಿರ್ ಆರೆ ಈಶ್ವರ ಆರ್ ಪರಮ ಕೃಷ್ಣ ಆರೆ ಅನಾದಿ ಆ ಪರಮ ಕೃಷ್ಣ ಅರೆಗ್ ಯಾನ್ ಎನ್ನ ಸೊಲ್ಮೇಲೆ ಸಂದಾವಲ್ಲ ಅಂತ ಪನ್ಪೇರು ಆ ಕೃಷ್ಣನ ಆರೆ ಸಂಪೂರ್ಣ ಆರೆಗ್ಲ ಆರ್ನ ಗೀತೆಗಳ ಆರ್ನ ಪುದರ್ಗಳ ವ್ಯತ್ಯಾಸ ಇಜ್ಜಿ ನಮ್ಮ ಭಗವಂತನ ಪುದರ್ಲೆತ್ತಂದಲ್ಲ ಭಗವಂತನ ಗೀತೆ ಓದಂಡಲ್ಲ ಭಗವಂತನ ದಿವ್ಯ ದರ್ಶನ ಅಂತಂದಲ್ಲ ಪೂರ ಒಂಜೆ
ಈ ನೇನು ನಮ್ಮ ಒಂಜಿ ಸಂಪ್ರದಾಯಡು ಕೇನೋಡು ಪರಂಪರೆಡು ಕೇನೋಡು. ನಮ್ಮ ಶಾಸ್ತ್ರ ಪ್ರಕಾರ 4 ಸಂಪ್ರದಾಯ ಉಂಡು. ಐಟ್ ನಮ್ಮ ಮನ್ಪುಂಚಿನ ಸಂಪ್ರದಾಯ ಬ್ರಹ್ಮಾಜಿ ಕೃಷ್ಣದೇವರದ ಬ್ರಹ್ಮಾಜಿ ಹಿಡಿದು ಶ್ರೀಪಾದ ಮಧ್ವಾಚಾರ್ಯರು. ಉಡುಪಿಡ್ ಶ್ರೀ ಕೃಷ್ಣ ದೇವರನ್ನು ಸ್ಥಾಪನೆ ಮಂತಿನಂಚಿನ ಶ್ರೀಪಾದ ಮಧ್ವಾಚಾರ್ಯರದು ಶ್ರೀ ಚೈತನ್ಯ ಮಹಾಪ್ರಭು ಬುಕ್ಕ ಆರ್ನ ಶಿಷ್ಯರಾದ ಅಕೆರಿಗೆ ಶ್ರೀಲ ಪ್ರಭುಪಾದ. ಇಂದು ಒಂಜಿ ಪರಂಪರ. ನಂಗೆ ಸಾಮಾನ್ಯವಾದ ಒಂಜಿ ಡಾಕ್ಟರ್ ಅವನಂದಾಂಡ ಒಂಜಿ ಆಸ್ಪತ್ರೆಗೆ ಪೋಡು, ಮೇಲಿಂದು ಮೆಡಿಕಲ್ ಕಾಲೇಜಿಗೆ ಪೋಡು, ಒಂಜಿ ಡಾಕ್ಟರ್ ಕೆಲಸ ಮನ್ಪೊಡು. ಅಂಚನೆ ಒಂಜಿ ವಕೀಲ ಅವರಿಂದಾಂಡ್ಲ ಅಂಚನೆ ಮನ್ಪೊಡು. ಅಂಚನೆ ಅವರಿ ಭಕ್ತಿ ಅವರಿಂದಾಂಡ ನಂಗೆ ಒಂಜಿ ಗುರು ಬೋಡು, ಆ ಗುರುನ ಆಶೀರ್ವಾದ ಇಜ್ಜಂದೆ ನಂಗೆ ಭಕ್ತಿ ತಿಕ್ಕರೆ ಸಾಧ್ಯ ಇಜ್ಜಿ. ಅಂಚನೆ ಈ ಪರಂಪರೆದ ಬತ್ತನ ಒಂಜಿ ಗುರುನು ದೆತೊಂದು ನಮ್ಮ ಈ ಕೃಷ್ಣ ದೇವರ ಪಂಡೆಂಚಿನ ಭಗವದ್ಗೀತೆದ ಬಗ್ಗೆ ನಮ್ಮ ಅರ್ಥ ಮನ್ಪೊಲಿ. ಕೃಷ್ಣ ದೇವರು ಭಗವದ್ಗೀತೆಡ್ ವಿಶೇಷವಾದ 5 ವಿಷಯ ಪಾತಿರುವರು. ನಮ್ಮ ಈ 5 ವಿಷಯನು ಬರ್ಪುನ 4-5 ದಿನೊಟ್ಟು ನಮ್ಮ ಚರ್ಚೆ ಮನ್ಪುಗ. ಒಂಜಿನದ ವಿಷಯ ಈಶ್ವರ ದೇಬರಿ ಏರು ದೇಬೇರು ಆರ್ನ ಗುಣ ಎಂಚಿನ ಆರು ದಾಯ ಎಂಚ ಮನ್ಪೇರು ಈ ವಿಷಯ ಪನ್ಪೇರು. ಅವು ಯಾನ್ ಪನ್ಲೆಕನೆ ಕೃಷ್ಣ ದೇವರು ಏತೇಚ ಕಲಾ ಪುಂಶಂ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಸುತ ಗೋಸ್ವಾಮಿ ಭಾಗವತಮ್ಮಡು 1ನೇ ಕ್ಯಾಂಟದ 3ನೇ ಅಧ್ಯಾಯದ 28ನೇ ಶ್ಲೋಕ ಪನ್ಪೇರು. ಆರ್ ಬಾಕಿದ ಪೂರ ದೇವರನ್ನ ಅವತಾರವನ್ನು ವಿವರಣೆ ಮಂತದು ಬುಕ್ಕ ಪನ್ಪೇರು ಈ ಕೃಷ್ಣ ಪನ್ಪುನವು ಸ್ವಯಂ ಭಗವಾನ್. ಸೊ ಆರ್ನ ಬಗ್ಗೆ ನಮ್ಮ ಒಂತೆ ಚರ್ಚೆ ಮನ್ಪುಗ. 5 ಬುಕ್ಕ ಸಮಯ. ನಮ್ಮ ಜೀವನಡು ಮಾತೆರೆಗಳ ಸಮಾನವಾದ ಬತ್ತಿಂಚಿ ನಾವು ಆಸ್ತಿ ಪಂಡ ದೇವರ ಕೊರ್ನ ಆಸ್ತಿ ಪಂಡ ಸಮಯ. ಈ ಮಾತೆರೆಗಳ ಶ್ರೀಮಂತೆ ಆದ ಪಡು ಬಡವೆ ಆದ ಪಡು ಮಾತೆರೆಗಳ ಸಮಾನವಾದ ಬತ್ತಿಂಚಿನ ಆದಾಯ ಪಂಡ ಈ ಸಮಯ. ಮಾತೆರೆಯಲ್ಲಿ 24 ಗಂಟೆ. ಐನ್ ನಮ್ಮ ಜೀವನಡು ಎಂಚ ಉಪಯೋಗ ಮನ್ಪುವ ಅವು ನಂಕಿತ್ತಿನ ಮುಲ್ಪ ಐಲೇಸ್ದಾಕ್ಲಿ ಮಂತಲೆಗನೆ ನಮ್ಮ ಸಮಾಜಗ ಆಪಿಂಚಿನ ಎಡ್ಡೆ ಕಾರ್ಯಗೂ ಮಂತದು ಐನ್ ನಮ್ಮ ಸಮಯನು ಎಡ್ಡೆ ಕಾರ್ಯ ಉಪಯೋಗ ಮಂತದು ಬುಕ್ಕರೆಗೆ ಉಪಕಾರಾಪ್ಲೇಕ ಮಂತನಿಂದ ಅವು ಎಡ್ಡೆ ಕಾರ್ಯ ಐತ ಬಿಡ್ದು ಬೇತೆ ಅನಾವಶ್ಯಕ ಸಮಯ ವ್ಯರ್ಥ ಮಂತನಿಂದ ಅವು ನಂಕ್ ನಷ್ಟ. ಈ ಸಮಯವನ್ನು ಕೃಷ್ಣ ದೇವರೇ ಪನ್ಪೇರು ಅಹಂ ಕಾಲೋಸ್ಮಿ ಪಂಡ್ ಯಾನ ಕಾಲ ಅಂತ. ನಮ್ಮ ಜೀವನ ಕೇರಿಗೆ ಅನಗ ಮೃತ್ಯು ಬರ್ಪುನ ಮಾತೆರೆಗ್ಲ ಅಪಗ ನಂಕ ಅರ್ಥ ಆಪುಂಡು ಎನ್ನ ಸಮಯ ಎಂಚ ಹಾಲ್ ಮಂತೆ ಎಂಚ ಎಡ್ಡೆ ಮಂತೆ. ಅವೇ ನಮ್ಮ ಜೀವನದ ಸಾರ್ಥಕ ಅತ್ತಂಡ ಜೀವನದ ವಿಫಲತೆದ ತೋಜುಂಡು ನಮ್ಮ ಸಮಯವನ್ನು ಎಂಚ ಉಪಯೋಗ ಮನ್ಪ. ಈ ವಿಷಯದ ಬಗ್ಗೆ ಮತ್ತೆ ಬುಕ್ಕ ಪಾತೆರ್ಗ ಬುಕ್ಕ ಜೀವ ಪಂಡ ಏರು ಯಾನ್ ಎನ್ನ ದೇಹನ ಅತ್ತಂಡ ಎನ್ ಆತ್ಮನ ಇಂದು ಬಗ್ಗೆ ಅರ್ಥ ಮನ್ಪುಡು. ಯಾನತ್ತೆಂದು ಎನ್ನ ಕೈ ಅತ್ತಂಡ ಎನ್ನ ತರೆ ಎನ್ನ ಕೆಬಿ ಅತ್ತಂಡ ಎನ್ನ ದೇಹ ಪಂಡದಂಡ ಇಂದು ಎನ್ನ ದೇಹ ಪಂಡದಂಡ ಯಾನ್ ದೇಹ ಅತ್ತು ಯಾನ್ ಆತ್ಮ. ಈ ಆತ್ಮಗುಲ ದೇಹಗುಲ ವ್ಯತ್ಯಾಸ ತೋ. ಒಂಜಿ ಪಕ್ಕಿನ ಪಂಜರದು ಲಯ ಪಾಡ್ದು ಆ ಪಂಜರಗು ನಮ್ಮ ಅಲಂಕಾರ ಮಂತೊಂದು ಆ ಪಕ್ಕಿಗೆ ಆಹಾರ ಕೊಡ್ಜಿನಂಡ ಪಕ್ಕಿ ಸೈಪುಣಿಗೆ ಅಂಚನೆ ಈ ದೇಹದ ಇತ್ತನ ಆತ್ಮಗು ನಮ್ಮ ಆಹಾರ ಕೊಡ್ಜಿನಂಡ ಆ ಆತ್ಮಗು ಸುಖದಿ ಕಂದು ಐಟ್ ಸಂತೋಷ ಇದ್ದಿ. ಏಪ ಆತ್ಮಗು ಪರಮಾತ್ಮನೊಟ್ಟಿಗೆ ಸಂಬಂಧ ಉಂಡೋ ಅವು ಆತ್ಮಗು ಸುಖ ದಿಕ್ಕನೆ. ನಮ್ಮ ಸಮಾಜ ತೂತೇರು ಮಲ್ಲ ವಿದ್ಯಾಭ್ಯಾಸ ಮಂತದ್ದು IIT ಮಂತದ್ದು ಅತ್ನಂಡ ಬೇತೆ ಡಾಕ್ಟರೇಟ್ ಮಂತದ್ದು ಐನು ಪೂರಾ ಬುಡ್ದು ಕೋಟಿಗಟ್ಲೆ ಸಂಬಳ ಬುಡ್ದು ಬರ್ಪೇರು ದೇವಸ್ಥಾನ ಬತ್ತದು ಬ್ರಹ್ಮಚಾರಿ ಅಪ್ಪೇರು ದಾಯಿಗೆ ಅಕ್ಲೆಗ್ ಅಲ್ಪ ತಿಕ್ಕುನ ಸುಖ ಮುಲ್ಪ ಒಂದು ದೇವಸ್ಥಾನ ತಿಕ್ಕುನ ಸುಖ ಅಕ್ಲೆಗ್ ಐಟ ತಿಕ್ಕುಜಿ ಮುಲ್ಪ ದೇವರನ ಕಾರ್ಯ ಮಂತದ್ದು ಸುಖ ತಿಕ್ಕುನಂಚಿನ ಸುಖ ವಾ ಸಂಪತ್ತಿರ್ಲ ತಿಕ್ಕುಜಿ. ಆ ಜೀವಗೂ ನಂಕ್ ಶಾಶ್ವತ ಸುಖ ದಿಕ್ಕೊಡನಂಡ ದೇವರನ ಸಾಧಿ ಮಾತ್ರ. ಅಂಚನೆ ಬುಕ್ಕದ ವಿಷಯ ಪ್ರಕೃತಿ. ಈ ಪ್ರಕೃತಿ ಎಂಚ ಆತನೆ ದೇವರ ಎಂಚ ಏನು ಸೃಷ್ಟಿ ಮನ್ಪೇರು ಅವು ಸೃಷ್ಟಿ ಆದ ಅವು ಎಂಚ ನಂಕ್ ನಮ್ಮ ಸಮಾಜಕ್ಕೆ ಎಂಚ ಉಪಯೋಗ ಆಪುನು ಇಂತ ಬಗ್ಗೆಲ್ಲ ಚರ್ಚೆ ಮನ್ಪೇರಿ. ಐಟ್ ಭಗವದ್ಗೀತೆ 3ನೇ ಅಧ್ಯಾಯದ 27ನೇ ಶ್ಲೋಕಡು ಕೃಷ್ಣ ದೇವರ ಪನ್ಪೇರು ಪ್ರಕೃತಿ ಕ್ರಿಯಮಾನಾನಿ ಗುಣೈ ಕರ್ಮಾನಿ ಸರ್ವಶಃ ಅಹಂಕಾರ ಅಭಿಮೂಢಾತ್ಮ ಕರ್ತಾಹಂ ಇತಿ ಮಾನ್ಯತೆ. ನಮ್ಮ ಎಂಚಿನ ಮನ್ಪುನಲ್ಲ ಈ ಪ್ರಕೃತಿ ನಿಯಮಡು ನಡಪುಂಡು. 3 ಗುಣ ಅದಪ್ಪಡು ತಮಗುಣ ಸತ್ವಗುಣ ರಜಗುಣದಾದ ನಡಪಿನಂಚಿನ ಐಟ್ ಅಹಂಕಾರ ಅಭಿಮೂಢಾತ್ಮ ಯಾನ್ ಈ ಆತ್ಮ ಅಹಂಕಾರಡು ಎನ್ವೆ ಯಾನೇ ಮಲ್ಪನ್ ಕರ್ತಾಹಂ ಇತಿ ಮಾನ್ಯತೆ ಅಂದ್ರೆ ಅವು ಅತ್ ಯಾನ್ ವಿಕಲ ಕಾರಣ ಅತ್
ಯಾನ್ ನಿಮಿತ್ತ ಮಾತ್ರ ಆಪನೆ ಭಗವಂತನ ಆಶೀರ್ವಾದಡು ಈ ಪ್ರಕೃತಿ ಮಂತದ ಕೊರ್ಪುನೆ ಇಂದು ನಮ್ಮ ಎನ್ನೋಡು ಅಂಚೆ ಎನ್ನಾಗ ಮಾತ್ರ ನಮ್ಮ ಜೀವನಡು ಸುಖ ಸಿಕ್ಕಿರ ಸಾಧ್ಯ ಉಂಟು. ಈ ನೆತ್ತ ಬಗ್ಗೆ ನಮ್ಮ ಬರ್ಪಿನೊಟ್ಟು ಚರ್ಚೆ ಮಂತುವ ಬುಕ್ಕ ಒಂಜಿ ವಿಷಯ ಕರ್ಮ ಇಂದೊಂಜಿ ಬಾರಿ ಚರ್ಚೆ ಮಂತನಂಚಿನ ವಿಷಯ. ನಮ್ಮ ಎನ್ನುವ ಎಡ್ಡಂದಿನ ದಾಯ ಕಷ್ಟ ಬರ್ಪುಂಡು ಯಾಯೆ ಬಾರಿ ಅನ್ಯಾಯ ಮಂತನ ಬಾರಿ ಸುಖ ಮಂತುಲ್ಲೆ ದಾಯೆ ನಮ್ಮ ಶಾಸ್ತ್ರ ಪಂಡಿ ಪ್ರಕಾರ ಒಂಜಿ ಜೀವ ಸೈತನಾಗ ಬುಕ್ಕೊಂಜಿ ಜೀವ ಪೋನಾಗ ಈ ಕರ್ಮನು ಒಟ್ಟಿಗೆ ಪತಪುಪ್ಪ ಯಾನ್ ಮಂತಿನಿಂಚಿನ ಎಡ್ಡೆ ಯಾನ್ ಮಂತಿಂಚಿನ ಹಾಲು ರೆಡ್ಲಾ ಬರ್ಪುಂಡು ಅಪಗ ಮಾತ್ರ ಯಾನ್ ಬುಕ್ಕದ ಜನ್ಮಡು ಈ ನಿತ್ತ ಮಂತಿನೆತ್ತನೆ ಯಾನ್ ಬುಕ್ಕ ಜನ್ಮಡು ಅನುಭವಿಸುವೆ. ಎಡ್ಡೆ ಮಂತಂಡ ಎಡ್ಡೆ ಅನುಭವಿಸವೆ, ಹಾಲು ಮಂತಂಡ ಹಾಲು ಅನುಭವಿಸವೆ. ಸೊ ಐಕ್ ನಮ್ಮ ಕರ್ಮ ಮುಖ್ಯ ಕಾರಣ. ಈ ಶಾಸ್ತ್ರ ಪಡ್ಬೇಕಾದ್ರೆ ಈಶ್ವರ ನಂಗೆ ಚೇಂಜ್ ಮಾಡ್ತಾರೆ ಸಾಧ್ಯ ಇಜ್ಜಿ, ಕಾಲ ನಂಗೆ ಚೇಂಜ್ ಮಾಡ್ತಾರೆ ಸಾಧ್ಯ ಇಜ್ಜಿ, ಸಮಯ ಚೇಂಜ್ ಮಾಡ್ತಾರೆ, ಜೀವನ ಚೇಂಜ್ ಮಾಡ್ತಾರೆ ಸಾಧ್ಯ ಇಜ್ಜಿ, ಪ್ರಕೃತಿನ ಚೇಂಜ್ ಮಾಡ್ತಾರೆ ಸಾಧ್ಯ ಇಜ್ಜಿ, ಆಂಡ ಕರ್ಮನು ಚೇಂಜ್ ಮಾಡ್ಕೊಳ್ಳಿ. ಕೆಲವು ಸತಿ ಪನ್ಪೇರು ಐ ಕ್ಯಾನ್ ಮೇಕ್ ಮೈ ಡೆಸ್ಟಿನಿ, ಯಾನ್ ಎನ್ನ ಡೆಸ್ಟಿನಿ ಚೇಂಜ್ ಮಾಡ್ಕೊಳ್ಳಿ, ಕರ್ಮನು ನಮ್ಮ ಬದಲಾವಣೆ ಮಾಡ್ಕೊಳ್ಳಿ. ನಮ್ಮ ಒಂಜಿ ಬೀಜನು ನೀರ್ಡ್ ಪಾಂಡಿನಂಡ ಮೊಳಕೆ ಬರ್ಕೊಂಡು ಅವೇ ಬೀಜನು ನಾನು ತೂಕು ಪಾಡ್ದು ಒತ್ತಾದ ಪಾಂಡಿನಂಡ ಮೊಳಕೆ ಬರ್ತೀನಿ. ಅಂಚನೆ ನಮ್ಮ ಕರ್ಮನು ನಮ್ಮ ತೂಕು ಪಾಡ್ಲೆಕ್ಕ ಎಂಚ ಪಂಡ ದೇವರನ್ನ ಸೇವೆ ಮನ್ಪುನಾಗ ಎನ್ ಮಂತಿಂಚ ಕರ್ಮ ಅವು ಸುತ್ತದ ಪೋಪುಂಡು. ಆ ಸುತ್ತದ ಪೋಯಿನ ಕರ್ಮೋಡ್ದು ಬುಕ್ ಎಂಕ್ ಐತ ಫಲ ತಿಕ್ಕುಜಿ. ನಮ್ಮ ಯಾನ್ ಈ ಜನ್ಮಡ ದುಮ್ಮನ ಜನ್ಮ ಮಂತಿಂಚಿನ ಪಾಪ ಇತ್ತಿನದಂಡ ಐನ್ ದೇವರನ್ನ ಕಾರ್ಯ ಮಂತದ ಯಾನೇನು ಮುಗಿಪ್ಪಾವಲಿ ಕೆಲವು ಕರ್ಮನು ಮುಗಿಪ್ಪಾವಲಿ ಇಂದೊಂಜಿನ ಕರ್ಮೋಡ ಬಗ್ಗೆ ನಮ್ಮ ಬರ್ಪಿನೊಟ್ಟು ಚರ್ಚೆ ಮಾಡ್ತದ. ನಂಗೆ ಸಾಮಾನ್ಯವಾದ ಕ್ವಶನ್ ಉಪ್ಪುಂಡು, ದೇಬೇರು ಉಳ್ಳೇರ ದೇಬೇರು ಇತ್ತಿನಂಡ ಈ ಸಮಾಜ ಇಂಚಿನದಾರ ಅನ್ಯಾಯ ನಡತುಂಡು ಅತ್ನಂಡ ಎಡ್ಡೆ ನಾಟ್ಲಿಗೆ ದಾಯ ಕಷ್ಟ ಬತ್ತುಂಡು ನಂಗೆ ಶಾಶ್ವತ ಸುಖ ಒಲ್ಪತಿಕೊಂಡು ಅತ್ ಯಾನೇ ಎನ್ನ ಭವಿಷ್ಯ ಮಲ್ಪುನ ಅತ್ತ ಭವಿಷ್ಯ ನನ್ನ ಮಲ್ಪುಂಡ ನಮ್ಮ ಸಮಾಜಡು ಇದ್ ಮಾತ ಧರ್ಮಗಳು ದಾಯ ಬತ್ತ ಅಂಚತ್ರ ಧರ್ಮ ಗ್ರಂಥ ದಾಯ ಉಂಡು ದೇಬೇರು ಉರಿಯನ ಬೇತನ ಇಂಚಿನ ಪೂರ ವಿಷಯನು ನಮ್ಮ ಚರ್ಚೆ ಮಂತುಗ. ಸಾಮಾನ್ಯವಾದ ನಂಗೆ ಕ್ವಶನ್ ಉಪ್ಪುನೆ ಯಾನ್ ನಮ್ಮ ಪರಿಚಯ ಮನ್ಪುನಾಗ ಈ ದೇಹದ ಮಿದ್ದೆ ನಮ್ಮ ಪರಿಚಯ ಮನ್ಪುವ ಯಾನ್ವರಿ ಆತ್ಮ ಪಂಡಿತ ಏಪಲ ಪರಿಚಯ ಮನ್ಪುಜಿ. ಸಾಮಾನ್ಯವಾದ ಎಲ್ಲ ಯಾನ್ ಸಾಹಿತ್ಯ ಪೋಯಿನಂಡ ಆತನ ತೀರ್ ಪೋಯಿನಂಡ ಪನ್ಪೇರು ಆಯ್ ಪೋಯೇದು ಆಯ್ ಪೋದು ಪೂಜೆ ಆಯನ ಬಾಡಿ ಅವಲೆಪ್ಪುಂಡು ಪೋತನೆ ಮಾತ್ರ ಆತ್ಮ. ಆ ಆತ್ಮಗೂ ಏಪ ಜೀವಡುಂಡ ದೇಹಡುಂಡ ಅಪಗ ಮಾತ್ರ ಈ ದೇಹ ಬೆಲೆ. ಇಜಿಂದಾಂಡ ನಮ್ಮ ಏತ್ ಪ್ಲಾಸ್ಟಿಕ್ ಸರ್ಜರಿ ಮಾಡ್ಪಡು ಏತ್ ಕಾಸ್ಮೆಟಿಕ್ ಪಾಡಡು ಈ ಜೀವಗೂ ಸಾಹಿತ್ಯ ಬುಕ್ಕ ಬೆಲೆ ಇಜ್ಜಿ. ಇಜಿಂದಾಂಡ ನಮ್ಮ ಕೋಟಿಗಟ್ಲೆ ದುಡ್ಡು ಈ ಜೀವಗೂ ಖರ್ಚು ಮನ್ಪುವ ಅಂಡ ಈ ಆತ್ಮಗೂ ಏಪ ಜೀವಡ್ ಬುಡ್ತನ ಐಟ್ ಬುಕ್ಕ ಐಕ್ ಈ ನೆಟ್ ದೇಹದ ಐಕ್ ದಾಲ ಬೆಲೆ ಇಜ್ಜಿ. ಅಂಚನೆ ನಮ್ಮ ಆಧ್ಯಾತ್ಮಿಕ ಜೀವಡ್ಲ ನಮ್ಮ ಭೌತಿಕ ಜೀವಡ್ಲ ಆಧ್ಯಾತ್ಮಿಕ ಜೀವನಡು ನಂಕ್ ತಿಕ್ಕೊನಂಚಿನ ಸುಖ. ಈ ಭೌತಿಕ ಜೀವಡು ನಮ್ಮ ರೋಬೋಟ್ ಆವಡು ಕಾರ್ ಆವಡು ತಿಕ್ಕಂದು ನಮ್ಮ ಈವನ್ ರೋಬೋಟ್ ಮಲ್ಪಡು ಐತ ಪಿರವು ಸೈನ್ಸ್ ನಕ್ಲು ಉಪ್ಪುಡು ಸೈಂಟಿಸ್ಟ್ ಉಪ್ಪುಡು ವಿಜ್ಞಾನಿ ಉಳ್ಳೇರು ಐತ ಪಿರವು ಕಂಪ್ಯೂಟರ್ ಪ್ರೋಗ್ರಾಮ್ ಅಂತ ನಕ್ಲು ಉಳ್ಳೇರು ಅವು ರೋಬೋಟ್ ಐತಾತಿಗೆ ಮನ್ಪಿರ ಸಾಧ್ಯ ಈ ಕಾರ್ ಮನ್ಪುನಕಲ್ಲ ಕಾರ್ದ ಪಿರವು ಮಲ್ಲ ಡ್ರೈವರ್ ಉಳ್ಳೆ. ಅಂಚನೆ ಈ ಜಗತ್ತಿನ ಇತ್ತಿನಂಚಿನ ಪ್ರಪಂಚದ ಇತ್ತಿನಂಚಿನ ಮಾತಾ ವಸ್ತುಗಳ ನಮ್ಮ ಸೂರ್ಯ ನಕ್ಷತ್ರ ಆವಡು ಚಂದ್ರ ಆವಡು ಈ ಗ್ರಹಕ್ಕುಲ ಆವಡು ನೇನು ಪೂರ ಶರೀರ ನಡಪುನ ಒಂಜಿ ಶಕ್ತಿ ಉಂಡು ಅವು ದೇಬೇರು. ಆ ದೇಬೇರು ಏರು ಪಂಪನೇನು ನಮ್ಮ ಅರ್ಥ ಮಾಡ್ತದ. ಒಂದ್ ಸರ್ತಿ ಒರಿ ಬತ್ತದ ನಮ್ಮ ಸ್ವಾಮಿಲೆಗೆ ಪ್ರಶ್ನೆ ಕೇಳುವೇರು, ಸ್ವಾಮೀಜಿ ನಮ್ಮ ಈ ದೇಹ ಪೂರ ನಶ್ವರ ನಮ್ಮ ದಾಯ ಇತ್ತ ಬಗ್ಗೆ ಚರ್ಚೆ ಮನ್ಪುವ ನಂಕ್ ದಾಯಗ ಇತ್ತ ಬಗ್ಗೆ ತೆರಿಯೋಡು. ಅವಾಗ ಸ್ವಾಮೀಜಿ ಪನ್ಪೇರು ನಿಕ್ಲಡ ರಡ್ಡು ಕಾರ್ ಇತ್ತಿನಂಡ ಒಂಜಿ ಆಣ್ ಕಾರ್ ಪೊಣ್ಣು ಕಾರ್ ಪಂಡದ ನೆನೊಂಜಿ ಕಾರನ್ನ ಮನ್ಪುವರ ನಿಕ್ಲು ಸಾಧ್ಯ ಜೈಕ್ ಮನ್ಪುಡಂದ ಈ ಜೀವನೇ ಬೋಡು ಒಂಜಿ ಜೀವ ಕೊಂಜ್ ಜೀವದೊಟ್ಟಿಗೂ ನಾನೊಂದು ಜೀವನ ಮನ್ಪೊಲಿ. ಅಂಚನೆ ರಡ್ಡು ಭೌತಿಕ ವಸ್ತು ಕೂಡದ ರಡ್ಡು ಕೊಂಚ ಭೌತಿಕ ವಸ್ತು ಮನ್ಪೇರ ಸಾಧ್ಯತೆ. ಈವನ್ ನಮ್ಮ ವಿಜ್ಞಾನಿ ಪನ್ನಡು ಅದು ಹೈಡ್ರೋಜನ್ ಆಕ್ಸಿಜನ್ ಕೂಡದ ನೀರ್ ಮಲ್ಪೇರಂದು ಬಟ್ ಅಕ್ಲೆಗ್ ಏತ್ ಐನ್ ಒಂಜೇನು ಮಿಕ್ಸ್ ಮಾಡ್ಕೊಳ್ಳಿ ಅಕ್ಲಿಗೆ ಕ್ರಿಯೇಟ್ ಮಾಡ್ಬೇಡ ಸಾಧ್ಯ ನಾನೊಂಜಿ ಉಣ್ಣು ಅನ್ಪೇರ ಸಾಧ್ಯ.
ಅಂಚ ಪಂಡದು ಪನ್ಪೆರು ನಮಕ್ ಕೃಷ್ಣ ದೇವರ ಕುರಿಯಂಚಿನ ಸಾಮಾನ್ಯನೇ ಮಾತ್ರ ನಮ್ಮ ಉಪಯೋಗ ಮನ್ಪೊಲಿನ್ ಇತ್ತ ನಂಗೆ ಈ ಗ್ರಂಥದ ಬಗ್ಗೆ ವಿಷಯ ಎಂಚತೇನುಡು ನಮ್ಮ ತುಂಬದ ಕಾಲಡು ಪೂರ ಗ್ರಂಥಡು ವಿಷಯ ಪಂಡ ಗುರು ಶಿಷ್ಯ ಪರಂಪರಡು ಬತ್ತೊಂತೇನೆ ಗುರು ಪನ್ನೇನು ಶಿಷ್ಯರು ಕೇಳುವರು ಶಿಷ್ಯರು ಕೇಂದ್ರದು ಐನು ತಿರಿದು ಅಕ್ಲು ಬುಕ್ಕುರೇಗ ಕೂರಂತೇಳಿ ಪರಂಪರಾ ವ್ಯವಸ್ಥೆ ಬತ್ತೊಂತೇನೆ ಇತ್ತದ ಕಾಲಡು ನಮ್ಮ ಟೆಕ್ನಾಲಜಿ ಜಾಸ್ತಿ ಉಂಟು ನಂಗೆ ಪುಸ್ತಕ ಓದೋಲಿ ಅತ್ನಂಡ ಇತ್ತೆ ಟಿವಿದ ಮುಖಾಂತರನ ಲ್ಯಾಪ್ಟಾಪ್ ಮುಖಾಂತರನ ಅತನ ಮೊಬೈಲ್ ಮುಖಾಂತರನ ನಂಗೆ ಬೋಡನಾತ್ ಆಪ್ಸ್ ಉಂಡು ಐತ ಬುಕ್ ಎಲ್ಲ ನಂಗೆ ಕೇಳಲಿ ಈ ಭಗವದ್ಗೀತೆ ಅವಡು ಪುರಾಣ ಸಾವಡು ಪೂರ ಐಟ್ ತಿಕ್ಕೊಂದುಂಡು ಅತ್ನಂಡ ನಂಗೆ ಎಡ್ಡೆ ಪದ್ಯಲು ಕೇಳಲಿ ಇತ್ತೆ ರಮೇಶ್ ಚಂದ್ರನೆ ಪನ್ಲೆಕನೆ ಎಡ್ಡೆಂದಿನ ಒಂಜಿ ಪದ್ಯನು ನಂಗೆ ಕೇಂದ್ರದು ನಮ್ಗೆ ದೇವನ ಬಗ್ಗೆ ಏನೊಲಿ ಅತ್ನಂಡ ಬೇತೆ ದೋಸ್ತಿಯಲ್ಲೂ ಚರ್ಚೆ ಮಂತದ್ದು ನಮ್ಮ ಈ ಭೌತಿಕ ಅಥವಾ ಆಧ್ಯಾತ್ಮಿಕ ವಿಷಯದ ಬಗ್ಗೆ ನಮ್ಮ ಚರ್ಚೆ ಮಂತ್ಲಿ ನಮ್ಮ ಎಂಚಿನ ಕೇಂಡನ ಅವೇ ನಮ್ಮ ಮನಸ್ಸು ಲೈಪು ನಮ್ಮ ಕಂಪ್ಯೂಟರ್ ಲ್ಯಾಂಗ್ವೇಜ್ ಪನ್ಪೇರು ಗಾರ್ಬೇಜ್ ಇನ್ ಗಾರ್ಬೇಜ್ ಔಟ್ ನಂಗೆ ಎಂಚಿನ ಪೋತುಂಡು ಅವೇ ಪಿದಾಯ ಬರ್ಕೊಂಡು ನಮ್ಮ ಒಂಜಿ ಲಿಂಬೆದ ಪುಲಿನ ಪುಟ್ನೆಂದಂಡ ಲಿಂಬೆದ ಜ್ಯೂಸೆ ಬರ್ಕೊಂಡು ಐಟ್ ಕುಕ್ಕುದ ಜ್ಯೂಸ್ ಬರಂದಿಗೆ ಅಂಚನೆ ಯಾನ್ ಎಂಚಿನ ಕೇಂದೆನೋ ಎಂಚಿನ ತೂತೆನ ಅವೇ ಎನ್ನ ಬಾಯ್ದು ಬರ್ಕೊಂಡು ಐಕ್ ಯಾನ್ ಏಪ ಎಡ್ಡೆ ತೂತೆನ ಎಡ್ಡೆನ ಕೇಂದೆನ ಅಪ್ಪ ಎಣ್ಣ ಬಾಯ್ತಲ ಎನ್ನ ಮನಸ್ಸುಲ ಎಡ್ಡೆನೆ ಬರ್ಕೊಂಡು ಐಕ್ ಬಡದು ನಮ್ಮ ಏಪಲ ಎಡ್ಡೆ ವಿಷಯನ ಕೇನೋಡು ದೇವನ ವಿಷಯನ ಕೇನೋಡು ಅಪಗ ಮಾತ್ರ ನಮ್ಮ ಬಾಯ್ದಲ ಅವೇ ಬರ್ಕೊಂಡು ಇಜಿಂದಾಂಡ ಈ ನಮ್ಮ ದೇಹದ ಪೂರ ಒಂಜಿ ಕೆಮಿಕಲ್ ಮಿಕ್ಸನ್ ಪನೋಲಿ ಒರಿ ಸೈಂಟಿಸ್ಟ್ ಪಂತೇರು ನಮ್ಮ ಮನುಷ್ಯ ದೇವನಡು ದೇಹಡು ಕೆಮಿಕಲ್ಸ್ ಪೂರ ದೆತ್ತಿನಂಡ ಒಂಜಿ 250-300 ರೂಪಾಯಿ ದಿಗುಗೆ ಆತೆ ಈ ಬಾಕಿ ಪ್ರಾಣಿನ ದೇಹವು ದಾದನ ಬಿಲೆ ಉಂಟು ಒಂಜಿ ಆನೆದ ಐತ ನೆಕ್ ಬಿಲೆ ಉಂಟು ಅತನ ಬೇತೆ ಪ್ರಾಣಿದ ದೇಹ ಬೆಲೆ ಉಂಟು ಮನುಷ್ಯನ ಬೆಲೆ ದೇಹಕ್ಕೂ ಹೋಲ್ ಬೆಲೆ ಏರಿಗೆ ಕೊಡು ಆ ಈ ಮನುಷ್ಯ ದೇಹನು ನಮ್ಮ ಎಂಚ ಉಪಯೋಗ ಮನ್ಪುವ ಐಕ್ಯ ಶಾಸ್ತ್ರ ಪಂಪ ದುರ್ಲಭ ಮಾನವ ಜನ್ಮ ಈ ಮನುಷ್ಯ ಬರೀ ಕಮ್ಮಿರ್ತಿಕ್ಕುನೆ ಶಾಸ್ತ್ರ ಪಂಪೇರು 84 ಲಕ್ಷ ಯೂನಿಟ್ ನಂಕ್ ಆ ಕೇರಿಗೆ ತಿಕ್ಕುನೆ ಮನುಷ್ಯ ಜನ್ಮಗೆ ಆ ಮನುಷ್ಯ ಜನ್ಮಡು ನಮ್ಮ ಪ್ರಾಣಿ ಲೆಕ್ಕನೆ ಬಗತ್ತನೆ ನಂಡ ಪ್ರಾಣಿಗಳ ನಂಕ್ಲ ದಾದ ವ್ಯತ್ಯಾಸ ಪುರಂದರದಾಸ ಪಂಪೇರು ನರ ಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ ಕೃಷ್ಣ ಎಂದರೆ ಕಷ್ಟವ ಪರಿಹಾರ ನರ ಜನ್ಮ ಬಂದಾಗ ಈ ನರ ಜನ್ಮ ಮನುಷ್ಯ ಜನ್ಮ ತೆಗೆದು ಪುನಗ ನಂಕ್ ದೇವರ ಕುರಿಂಚಿನ ನಾಲಿಗೆ ಪುನಗ ಕೃಷ್ಣನ ಪನ್ನಿರವಲ್ಯ ಅಂಚನ ಮಾತ್ರ ಕೃಷ್ಣ ದೇವರನ ಭಕ್ತಿಡು ನಮ್ಮ ಕಷ್ಟ ಪೂರ ಪರಿಹಾರ ಆಪುಂಡು ಇಜಿಂದಾಂಡ ಬೇತೆ ಪ್ರಾಣಿಗಳ ನಂಕ್ಲ ದಾಲ ವ್ಯತ್ಯಾಸ ಇಜ್ಜಿ ಶಾಸ್ತ್ರ ಪನ್ಪೇರು ಆಹಾರ ಭಯ ಬೈತುನಾನ್ ಆಹಾರ ನಿದ್ರಾ ಭಯ ಮೈತುನಾನ್ ತಿನ್ಪುನ ಜಪ್ಪುನ ಸಂಭೋಗ ಮನ್ಪುನ ಲಡಾಯಿ ಮನ್ಪುನ ಈ ನಾಲ್ ಕಾರ್ಯ ಪ್ರಾಣಿಲ ಮನ್ಪೇರು ನಮಲ ಮನ್ಪುವ ನಮಲ ತಿನ್ಪ ನಮ್ಮ ಮೋಸ್ಟ್ಲಿ 5 ಸ್ಟಾರ್ ಹೋಟೆಲ್ ತಿನ್ಯಾರ ಅಕ್ಲೆ ರೋಡ್ ಸೈಡ್ ತಿನ್ವೇರು ನಮ್ಮ ಅಡ್ಡ ನೆಟ್ ಬೆಡ್ ಪಾಡ್ದು ಜೆಪ್ಪರು ಅಕ್ಲೆ ರೋಡ್ ಸೈಡ್ ಜೆಪ್ಪೇರು ನಮ್ಮನ ಸಂಭೋಗ ಮನ್ಪುನ ಅವಲ ಉಂಡು ನಮ್ಮ ಲಡಾಯಿ ಮನ್ಪುನ ಇತ್ತದ ಕಲಡು ಮಿಸೈಲ್ ಪಾಡ್ದ ಒಂದು ಮಾತ ಅಕ್ಲನ ಲಡಾಯಿ ಮನ್ಪೇರು ಆಂಡ ಆ ಮಲ್ಪುನ ಕಾರ್ಯ ಪೂರ ಸೇಮ್ ಐತ ಆಕ್ಟಿವಿಟಿ ಸೇಮ್ ನಂಕ್ಲಾಕ್ಲೆ ದಾದ ವ್ಯತ್ಯಾಸ ಐಕ್ಯ ಶಾಸ್ತ್ರ ಪಂಪೇರು ಅತತೋ ಬ್ರಹ್ಮ ಜಿಜ್ಞಾಸ ಇತ್ತ ಅಟ್ ಲೀಸ್ಟ್ ಕೇನ್ಲ ಏರು ಈ ಜೀವನಡು ದಾದ ಮಲ್ತದ ನನ್ನ ದುಂಬುಗೆ ಇಂಚನೆ ಪೋಪ ಅಂತ ಅವು ಕೇಂದ್ರದ ಪನಡು ಇಜಿಂದಾಂಡ ಐಕ್ಲೆಗ್ಲ ನಂಕ್ಲ ದಾದ ವ್ಯತ್ಯಾಸ ಇಜಿಂದಾಂಡ ಇತ್ತ ಮುಲ್ಪ ಈ ಪಿಕ್ಚರ್ ತೋಜಲಿಕ್ಕನೆ ಬಾಲೆ ಪುಟ್ಟದು ಜವ್ವನೆ ಆದು ಅವು ಮಲ್ಲೆ ಆದು ಮದ್ಮೆ ಆದು ಪರಪೆ ಆದು ಉಕ್ಕೊಂಜಿ ಜೀವನ ಪೊಪ್ಪೆ ಪುನರಪಿ ಜನನಂ ಪುನರಪಿ ಮರಣಂ ಇಂದು ನಡ್ತೊಂದೆ ಉಪ್ಪುನು ನಮ್ಮ ಈ ನೆಡ್ದು ವಿದಾಯ ಬರೋದಂಡ ದೇವರನ ಶರಣಾಗತಿ ಅವಡು ಪನ್ಪೇರು ಅಂಚನೆ ಭಗವದ್ಗೀತೆಡು 2ನೇ ಅಧ್ಯಾಯದ 13ನೇ ಶ್ಲೋಕ ಕೊಟ್ಟಿದೆ ಕೃಷ್ಣ ದೇವರು ಪನ್ಪೇರು ದೇಹಿನೋಸ್ಮಿನ್ ಯಥಾ ದೇಹೇ ಕೌಮಾರ ಯೌವನ ಜರ ತಥಾ ದೇಹಾಂತರ ಪ್ರಾಪ್ತಿರ್ ಧೀರ ಸತ್ರ ನಾಮಯ್ಯತಿ ಈ ಮುಲ್ಪ ತೋಜಲಕನೆ ನಮ್ಮ ಬಾಲೆ ಮಲ್ಲೆ ಅದು ಆ ಆತ್ಮ ಸೇಮ್ ಉಪ್ಪುಂಡು ಇತ್ತಲ ಎನ್ನುವಲ್ಲಿ ನಮ್ಮ ಇರುವ ವರ್ಷಕ್ಕೂ ತುಂಬ ಅತ್ತ ನಮ್ಮ ಎಲ್ಲಿ ಅಪ್ಪನಾಗ ಮಲ್ತಿನಂಚಿನ ಕಾರ್ಯ ನಂಕ ನೆನಪುಂಡು ದೇಪಂಡ ಅಪಗ ಎನ್ನ ದೇಹ ಎಲ್ಲಿ ಎತ್ತನು ಅಂಡ ಇತ್ತೆ ದೇಹ ಬೇತ ಎತ್ತನಲ್ಲ ಎಂಕ ನೆನಪುಂಡು ಬಂಡ ಆತ್ಮ ಸೇಮ್ ಆ ಈ ವಿಷಯವನ್ನು ಏರು ಅರ್ಥ ಮಂತ್ವೇರ ಸೈತ್ಯ ಬುಕ್ಕಲ ದೇಹ ಬುಕ್ಕೊಂಜಿ ನೆಕ್ ಪೋಪುಣೊಂದು ಐನ್ ಏರ್ ಅರ್ಥ ಮಂತ್ ಆಯ್ ಧೀರೆ ಆಗ್ ಬೇತೆ
ಪೋಡಿ ಇಜ್ಜಿ ಅಂಚಿನ ತೀರನು ನಮ್ಮ ಜೀವನ ಅಳವಡಿಸಿಡು ಪಂಡಿತು ಮಲ್ಪಕ್ಕಿಲ್ಲ. ನಂಕ್ ಭಗವದ್ಗೀತೆಡು ಅರ್ಜುನನ ಸಂಕಷ್ಟಕ್ಕೆ ನಮ್ಮ ಚರ್ಚೆ ಮಂತ ಅರ್ಜುನ ಎನ್ನ ಹಿರಿಯರಾಯನ ಭೀಷ್ಮದೇವರಿಂದ ಆಯ್ಕೆರಡು ದ್ರೋಣಂದ ಆಯ್ಕೆರಡು ಓಡೆಮಟ ಪನ್ಪೆ ಬಂಡ ಹೇ ಮಧುಸೂದನ ಪಂಡ ನಮ್ಮ ಆಚಾರ್ಯ ಲೈಕ್ ಭಾವಾರ್ಥ ಬರೆಪೇರು ಅರ್ಜುನೆ ಪರೋಕ್ಷವಾದ ಪನ್ಪುನೆ ಕೃಷ್ಣ ಈ ಮಧು ಪನ್ಪುನ ರಾಕ್ಷಸನ ಕೆರ್ನೆದಾದ ನಿಕ್ ಮಧುಸೂದನ ಪಂತೇರು ಎಲ್ಲ ಯಾನ್ ಭೀಷ್ಮನ್ ಕೆರ್ನೆದಂಡ ಏನನ್ನ ಭೀಷ್ಮ ಸೂದನ ಪನ್ಪೇರು ಅದ್ನ ದ್ರೋಣ ಸೂದನ ಪನ್ಪೇರು ಅವು ಬೋಡ ನಿಕ್ಕಂದು ಈ ಇಂಚಿನ ಪುರ ಪ್ರಶ್ನೆಕೇನು ಅರ್ಜುನ ಆಂಡಲ ಕೃಷ್ಣ ದೇವರು ಭಗವದ್ಗೀತದ ಒಂಜಿನ ಅಧ್ಯಾಯ ಒಂಜಿ ಪಾತ್ರ ಪನ್ಪುಜರು ಕೃಷ್ಣ ಪನ್ನಿನ ಪೂರಕೇನು ಒಂದೊಂಜಿ ಪಾಠ ನಮ್ಮ ಜೀವನ ಕಲ್ಪೋಡು ದಯಪಂಡ ನಮ್ಮ ಸಾಮಾನ್ಯವಾದ ಅವಕಾಶ ದಿಕ್ಕೇಟಿಗೆ ನಮ್ಮ ಪಾತ್ರ ಹೆಸರು ಅನ್ಕೋ ನಮ್ಮ ಫ್ರೀ ಕನ್ಸಲ್ಟೆನ್ಸಿ ಬಾರಿ ಹುಷಾರ್ ನಂಗೆ ಓಲ್ ಏರ್ ಕೇಂದ್ರ ಅಕ್ಲೆ ಕೇಂದ್ರಕ್ಕೆ ನಮ್ಮ ಅಕ್ಲೆಗೆ ಕನ್ಸಲ್ಟೆನ್ಸಿ ಹೆಸರು ಅನ್ಕೋ ಆಂಡ ಕೃಷ್ಣ ದೇವರ ಅಂಚತ್ ಆರು ಪೂರ ಒಂಜಿನ ಅಧ್ಯಾಯ ಅರ್ಜುನ ಪಂಡಿನ ಪೂರ ಕೇಂದ್ರ ಒಂಜಕ್ಲ ಉತ್ತರ ಕೊಡ್ಸಿರು ಪೂರ ಕೇಂದ್ರದು ಐದು ಬುಕ್ಕ ರಡ್ನೇ ಅಧ್ಯಾಯ ಮಾತ್ರ ಅವಲ ಏಪ ಕೃಷ್ಣ ಪನ್ಪೆ ಯಾನ್ ಒಂದು ಕಂಪ್ಲೀಟ್ ನಿಕ್ಲಿಗೆ ಶರಣಾಗತಿ ಆಪೆ ಪಂಡದು ಐದು ಬುಕ್ಕನೆ ಮಾತ್ರ ಈಗ ಒಂದು ಮೇರೆ ಕೃಷ್ಣ ದೇವರು ಉತ್ತರ ಕೊರೆದು ಹೋಗ್ತಾರೆ ಯಾನ್ ಎಂಕ್ ಏನನ್ನ ಗುರುವಾದ ತೊಂದೆ ಐದು ಏನ್ ಎಂಕ್ ಶಿಕ್ಷಕ ಕೊರ್ಲೆ ಎಂಕ್ ಐದ್ನ ಅಂದು ಕೊರ್ಲೆ ಪಂಡದಕ್ಕೆ ಏನಾಗನೆ ಪನ್ಪೇರು ಇದನ್ನ ಅರ್ಜುನೆ ವಿಶ್ವಾಸದ ಕೊರತೆ ಇತ್ತಂದು ಆಗ ಒಂಜಿ ರೀತಿದ ಆತಂಕ ಇತ್ತಂದು ಆಂಡಲ ಕೃಷ್ಣ ದೇವರೇ ಐನ ಪೂರ ನಿವಾರಣೆ ಬಂತದ್ದು ಆಗ ಆಯ್ತಾ ಜ್ಞಾನನ ಕುರಿಯರು ನಂಚನೆ ನಮ್ಮ ಜೀವನಡ್ಲ ಒಂಜಿ ಸಾರಿ ಏರ ಸ್ಕ್ರೀನ್ ಇಡ್ ಒಂದ್ ಮಲ್ತಂದುಲ್ಲೇರು ಒಂಚೂರು ಅನ್ಶೇರ್ ಮಲ್ತ ಶೇರ್ ಮಲ್ಪೊಲಿಯಾ ಸ್ಕ್ರೀನ್ ಇಡ್ ಏರ ಒಂದ್ ಮಲ್ತಂದುಲ್ಲೇರು ಗೋಪಾಲಣ್ಣ ಆಂಡ ಶೇರಿಂಗ್ ರೈಟ್ಸ್ ಸರ್ ಮಾತ್ರ ಕೋರ್ಲೆ ಇತ್ತೆ ಅಪ್ನತೆ ಯಾ ಥ್ಯಾಂಕ್ ಯು ಓಕೆ ಸಾರಿ ನೋ ಪ್ರಾಬ್ಲಮ್ ಸೊ ನಮ್ಮ ಮನುಷ್ಯನಕ್ಲು ಅರ್ಜುನನ ಅರ್ಜುನನ ವ್ಯವಸ್ಥೆ ಎಡಪಡಿಗೆ ಎಂಚ ಅರ್ಜುನೆ ಕೃಷ್ಣ ದೇವನ ಎದುರುಂತದ ಎಂಕ್ ಈರ್ ಕಲ್ಪಲೆ ಪಂಡದು ನಮ್ಮ ದೇವರನ್ನ ಎದುರುಬೋದಕ್ಕೆ ನೋಡು ಆ ಸ್ಥಿತಿ ಬಂದಾಗನೆ ಮಾತ್ರ ಕೃಷ್ಣ ದೇವರ ನಂಕ್ ಕಲ್ಪಬೇರು ಇಜಿಂದಾಂಡ ಕೃಷ್ಣ ದೇವರ ಅವನ್ ಪೇರು ಏ ಯಥಾ ಪ್ರಪದ್ಯಂತೆ ತಾಂಸ ತಥೈವ ಭಜಾಮ್ಯ ಅಂದ್ ನಮ್ಮ ಒಂಜಿ ದೇವಸ್ಥಾನಕ್ಕೆ ಹೋದ್ ಅಲ್ಪ ಇತ್ತನ ಮೂರ್ತಿ ಕಲ್ಲು ಪಂಡದು ಎನ್ನೆಂದಾಂಡ ಅರ್ಪಣಪ ಯಾನ್ ಕಲ್ಲೆ ತೊಂದರೆಜಿ ಅತ್ತಂಡ ಮೂರ್ತಿ ಮರತ್ತ ಬಂಡ ಯಾನ್ ಮರನೆ ತೊಂದರೆಜಿ ಆ ಮೂರ್ತಿ ಈರೇ ಕೃಷ್ಣ ಈರೇ ಭಗವಂತೆ ನೆನ್ನೆಂದಾಂಡ ಅರ್ಪಣಪ ಯಾನೇ ಭಗವಂತೆ ಯಾನ ಉಳ್ಳ ಸೊ ನಮ್ಮ ಎಂಚ ಭಗವಂತನೊಟ್ಟಿಗೆ ತೂಪ ಭಗವಂತನೆಂಚ ರೆಸಿಪ್ರೊಕೇಶನ್ ಮಾಡ್ಕುವ ಅಂಚನೆ ಆರ್ಲ ನಮ್ಮೊಟ್ಟಿಗೆ ಬರ್ಪೇರು ಆಚಾರ್ಯ ಪನ್ಪೇರು ನಮ್ಮ ಭಗವಂತನಡೆಗೆ ಒಂಜಿ ಕಾರ್ದಿನಾಗ ಆರ್ ನಮ್ಮಡೆಗೆ 10 ಕಾರ್ದಿಪ್ಪರಿಗೆ ನಮ್ಮಡೆ ಬರಿಯರೆ ಯಾರು ಕಾತು ಮುಲ್ಲೇರು ನಮ್ಮ ಮಾತಿರಲ್ಲ ಪೂರ ಭಕ್ತಿ ಬಂತದ್ದು ನಮ್ಮ ಲೆತೊಂ ಪೋಡ್ ಪಂಡದ ಆರು ಏಪಲ ಕಾಂತ ಐಕ್ ಬಡದು ಹಲವಾರು ಅವತಾರ ಮಂತ್ಪೇರು ಹಲವಾರು ಭಕ್ತಾದ ಕಡಪುರುವೇರು ಎಂಚಾನ ಮಂತದ್ದು ನಮ್ಮನೆ ಭಕ್ತಿ ಸಾಧಿಗೆ ಲೆತೊಂ ಬರೋನು ದೇವರು ಐಕ್ಯ ಪ್ರಯತ್ನ ಮಾಡ್ತಾರೆ ಆ ಪ್ರಯತ್ನಗಾರ್ದು ದೇವರು ಮಲ್ಪೆಂಚಿನ ನೆಕ್ ನಮ್ಮ ಸಹಾಯ ಮನ್ಪಡು ಇಜಿಂದಾಂಡ ನಂಕ್ ಈ ಭೌತಿಕ ಜಗತ್ತಿನ ನಂಕ್ ಸುಖಾನ್ ಪಂಡದು ನಮ್ಮ ಮೂಲೆ ಉಳ್ಳ ಇಜಿಂದಾಂಡ ಮುಲ್ಪ ತ್ವಜಲೆಕನೆ ಪ್ರಾಯ ಅದು ಪುಟ್ಟದು ಬುಕ್ಕೊಂಜಿ ಜೀವ ಉಪಪ್ಪ ಒಂದು ನಡ್ತೊಂದೆ ಉಪ್ಪು ನೆಡ್ದು ನಮ್ಮ ಪಿದೇ ಬರೋದಾಂಡ ದೇವರನ ಶರಣಗತಿ ಅವಡು ಇಜಿ ನಮ್ಮ ಕೆಲವು ಸತಿ ಎಂಚ ಎನ್ನುವ ಎಂಕ ಆಯ ಅಂಚಮಂತೆ ಎಂಕ ಹಿಂದಿ ಅಂಚಮಂತೆ ನಮ್ಮ ಬುಕ್ವೇರಿನ ಮಿತ್ ಆಕ್ಲ ಮಿತ್ ಕಂಪ್ಲೇಂಟ್ ಮಂತೊಂದ ಅಂದು ಮಂತೊಂದ ನಮ್ಮ ಜೀವನ ವ್ಯರ್ಥ ಮಂತ್ ಐತ ಬದಲಾದ ನಮ್ಮ ಬುಕ್ವರೆಗೆ ಸಹಾಯ ಮಂತದ ಬುಕ್ವರೆಗೆ ಎಡ್ಡೆ ಮಲ್ತದ ನಮ್ಮ ಎಂಚ ಜೀವನ ಮಂತ್ವಲಿ ಅವು ನಮ್ಮ ಜೀವನದ ಮುಖ್ಯ ಐಕೆ ನಮ್ಮ ಆಚಾರ್ಯ ಪನ್ಪೇರು ನಮ್ಮ ಪರ ದುಃಖ ದುಃಖಿಯಾದ ಕೊಡಿಗೆ ಸರ್ವತಮನೆಲ್ಲ ಪಂಡೇರು ಎಂಚ ನಮ್ಮ ಬುಕ್ವರಿನ ಕಷ್ಟ ತೂದು ನಮ್ಕ್ ದುಃಖ ಅವಡು ಸಾಮಾನ್ಯವಾದ ಒಂಜಿ ಸಮಾಜಡು ಬುಕ್ಕರಿಯಾಗ ಕಷ್ಟ ನಮ್ಮ ಬರಿತಾ ಇಲ್ಲದ ಕಷ್ಟ ಬತ್ತಂಡ ಎನ್ವಿರ ಎಂಕ ಆನಿ ಪಂಚತ್ವಲ ಗೆಟ್ಟಾಂಡೆ ಅಂಚನೆ ಅವಡ ಇಂದು ಅಂಚತ್ ನಮ್ಮ ಜೀವನ ಪರ ದುಃಖ ದುಃಖಿ ಬುಕ್ಕರಿಯಾಗ ದುಃಖ ಅನ್ನಾಗ ನಂಕ್ ದುಃಖ ಅವಡು ಅಕ್ಕಲಿಗೆ ಎಂಚನ್ ಸಹಾಯ ಮಂತ್ವಲಿ ನಮ್ಮ ಪರ ದುಃಖ ಸುಖಿ ಆದ ಪೇರು ಬಲ್ಲಿಗೆ ಅಂಚನೆ ನಮ್ಮ ಶಾಸ್ತ್ರೋಡು ಎಂಚ ಪಂಡ ನಮ್ಮ ಪರೋಪಕಾರ ಮಂತ್ಕೊಡು
ಕೃಷ್ಣದೇವರು ಚೈತನ್ಯ ಮಹಾಪ್ರಭು ಪನ್ಪೇರು ಭರತ ಭೂಮಿತೆ ಹೊಯ್ಲ ಜನ್ಮ ಕರೋ ಪರೋಪಕಾರ ಅಂದ್ ಈ ಭರತ ಭೂಮಿಡ್ ಪುಟ್ನಕ್ಲು ಮಾತಿರ್ಲ ಪರೋಪಕಾರ ಮನ್ಪ್ಲೆ ದಾದ ಪರೋಪಕಾರ ಯಾರೇ ದೇಕೋ ತಾರೇಕ ಹೋ ಕೃಷ್ಣ ಉಪದೇಶ ಪೋಯಿನವ್ರು ಪೂರ ಕೃಷ್ಣನ ಉಪದೇಶ ಕೊರ್ಲೆ ಮಾತೆರೆಗ್ಲ ನುವೆ ಮಲ್ಲ ಉಪಕಾರ ಐನ ಮನ್ಪುಲೆ ಐನ ಮಲ್ತನೆ ಅಂಡ ಅಕ್ಲನ ಸಾಮಾನ್ಯವಾದಲ್ಲ ಅಕ್ಲನ ಒಂದು ಸಮಸ್ಯೆ ಶುರುವಾಪುಂಡು ಅಕ್ಲಿಗೆ ಸಹಿಷ್ಣುತೆ ಬರ್ಕೊಂಡು ತಾಳ್ಮೆ ಬರ್ಕೊಂಡು ಅಕ್ಲನ ಜೀವನ ಸುಧಾರಣೆ ಹಾಕೊಂಡು. ಸೊ ನಮ್ಮ ಇನ್ನಿತ್ತ ಟೈಮ್ 8:15 ನಿಮಿಷ ಕೊಡ್ತೀರಿ ಇಂಕ್. ಸೊ ಈ ಇನ್ನಿತ್ತ ವಿಷಯಡು ಈ ಐನ ವಿಷಯ ಭಗವಂತೆ ಪಣ್ಣವ್ ಈ ಐನ ವಿಷಯದ ಬಗ್ಗೆ ನಾನು ಬರ್ಪಿ 5 ದಿನಟ್ಟು ನಮ್ಮ ಚರ್ಚೆ ಮಾಡ್ತುವ. ಸೊ ಇನಿ ಮುಗಿಪ್ಪನಿಗೆ ತುಂಬು ಒಂಜಿ 2-3 ಪಾಯಿಂಟ್ ಬೇತೆ ಪಂಡದ ಯಾನು ಉಂಟವೆ. ಸಾಮಾನ್ಯವಾದ ಮಾತೆರೆಗ್ಲ ತಪ್ಪಾಪುನು ಇನಿ ನಮ್ಮಡದಲ ತಪ್ಪಾದುಪ್ಪು ಏನರ್ದಲ ತಪ್ಪಾದುಪ್ಪು ಸಾಮಾನ್ಯ ಏನೋ ಎರರ್ ಇಸ್ ಹ್ಯೂಮನ್ ಪನ್ಪರದಲೆ ತಪ್ಪು ಮನ್ಪುನ ಕೆಲಸನೆ ಅಂಚನೆ ಯಾನ್ ಮಾತೆರ್ನೆಲ್ಲ ನಟ್ಟುನೆ ಏನರ್ದಲ ತಪ್ಪಾತನ ದಂಡ ಮಾಫ್ ಮನ್ಪಲೆ ನಿಕ್ಲೆ ಹಿರಿಯಾಕ್ಲೆ ಆ ತಪ್ಪ ಅನಗ ಸಮಾಜಡು ಪನ್ಪೇರ್ ಪಂಡ ನಮ್ಮ ಸ್ವಾರಿ ಪನುಡಿಗೆ ದಯಪಂಡ ಸ್ವಾರಿ ಪನ್ಪುನವು ಐತ ಅರ್ಥ ಯಾನ್ ತಪ್ಪು ಮಲ್ತೆ ಅಂದತ್ತ ಸ್ವಾರಿ ಪಂಡ ಎಂಕ್ ಈರು ಬೋಡು ಐತ ಅರ್ಥ ಎಂಕ್ ಈರು ತಪ್ಪು ಅಂತುಪ್ಪಡು ಯಾನ್ ತಪ್ಪು ಅಂತುಪ್ಪಡು ಯಾನ್ ಸ್ವಾರಿ ಪನ್ಪನೆ ಪಂಡ ನಮ್ಮ ಸಂಬಂಧ ಬೋಡು ನಮ್ಮ ಸಂಬಂಧದ ಪೇಪರ ಬೆಲ್ಲಿ ಒಂದು ಇಂಪಾರ್ಟೆಂಟ್ ಐಕ್ ಬಡದು ಸ್ವಾರಿ ಪನ್ನೊಡಿಗೆ ಐಕ್ ನಮ್ಮವರಿ ಇಸ್ಕಾನ್ ಪ್ರಭು ಪನ್ಪೇರು ಯಾನ್ ಏಪ ತಪ್ಪು ಮಲ್ತದ ಯಾನ್ ಸ್ವಾರಿ ಪನ್ಪನ ಐ ಹಾನೆಸ್ಟಿಗೆ ಏರು ತಪ್ಪು ಮಲ್ತದ ಸ್ವಾರಿ ಪನ್ಪನ ಐ ಹಾನೆಸ್ಟ್ ಆ ಏರು ತಪ್ಪು ಮಲ್ತೇನ ಇಜ್ಜಂದ್ ಗೊತ್ತಿಜ್ಜಿ ಅಂಡರ್ಲೈನ್ ಸ್ವಾರಿ ಪನ್ಪೆ ಆಯ ವಯಸ್ಸಿಗೆ ಅಂಡ ತಪ್ಪು ಮಲ್ಪಂದೇನೆ ಎನ್ ತಪ್ಪೆ ಹತ್ತು ಬುಕ್ಕಲ ಹಾನೆಸ್ಟ್ ಬುಕ್ಕಲ ಸ್ವಾರಿ ಪನ್ಪನ ಹಸ್ಬೆಂಡ್ಗೆ ಪನ್ಪೇರು ಸಾರಿ ಹಿಂದಿನ ಪನ್ಪೇರು ಕಿಸ್ಕೋ ಬ್ಯಾಂಡ್ ಬಜಾತ ಹೋ ಹಸ್ಬೆಂಡ್ ಅಂತ ಜೋಕ್ಸ್ ಬರೀ ತಪ್ಪನ್ಪಡೆ ದಾಯಪಂಡ ನಮ್ಮ ಯಾನ ಪಂಪ ನಮ್ಮ ಸಮಾಜರು ಈ ಸ್ವಾರಿ ಪನ್ಪುನ ಶಬ್ದ ಇತ್ತೆ ಕರ್ಮ್ಯ ಅವನು ದಯಪಂಡ ನಮ್ಮ ಬುಕ್ಕರನ್ನ ತಪ್ಪುನೇ ತಾಟಿನ ತಂದೆ ಎನ್ನ ತಪ್ಪುನ ಯಾನ ನಾಟ್ದೆ ತದಿಜ್ಜಿ ನಮ್ಮ ತೋಜನಗ 4 ಬೆರಳೆತ್ತಿನ 4 ಬೆರಳು ಒಂಜಿ ಇಜ್ಜಿ ಪ್ರತಿ ಬೆರಳ ವ್ಯತ್ಯಾಸ ಉಂಟು ಐನು ನಮ್ಮ ಅರ್ಥ ಮನ್ಪುಜ ನಮ್ಮ ಬುಕ್ಕರನ್ನ ತಪ್ಪು ನಡೋದಿಲ್ಲ ಆ ಐನ ಅರ್ಥ ಮನ್ಪುಡಂದ ನಮ್ಮ ಭಕ್ತಿ ಸಾಧಿರ ಬತ್ತನ ನಂಗೆ ಅರ್ಥ ಅನ್ಪ ಸಾಧ್ಯ ಉಂಟು. ಲಾಸ್ಟ್ಗೆ ಒಂಜಿ ಕತೆ ಪಂಡದ ಉಂಟಾಗ ನಮ್ಮ ಪದ್ಮಪುರಾಣ ಪಂಡಿಂಚಿನ ಕತೆ ಎಂದು ವಿಷ್ಣು ದೇವರು ಲಕ್ಷ್ಮೀ ದೇವಿಗೆ ಪಂಪನ ಕತೆ ಎಂದು ಒಂಜಿ ಸುಶರ್ಮ ಪಂಪನ ಅವರಿ ಜನ ಇತ್ತೆ ಆಯೆ ಪಾಪಿ ಅತ್ತಂಡ ಬಾರಿ ಅನ್ಯಾಯ ಮಲ್ತದ ಸಮಾಜಗೂ ಬಾರಿ ಹಾಲ್ ಮಂತನೆ ಒಂದ್ ಸರ್ತಿ ಕಾಡು ರಥ ಪೋನಾಗ ಒಂಜಿ ಉಚ್ಚು ತುಚ್ಚಿದ ಸೈತದ ಆಗ ಬುಕ್ಕದ ಜನ್ಮಡು ಒಂಜಿ ಬೋರಿ ಆದ ಪುಟ್ವೆ ಬುಲ್ ಆದ ಪುಟ್ವೆ ಒಂಜಿ ಅಂಚನೆ ಆ ಜನ್ಮಡ್ಲ ಬುಕ್ಕೊಂಜಿ ವ್ಯಾಪಾರಿನ ಇಲ್ಲಡು ಉಪ್ಪೆ ಆ ವ್ಯಾಪಾರಿಲ ಮಹಾಪಾಪಿ ಈ ಬೋರಿನ ಎಡೇನ ಬೆನ್ಪಾಬೆ ಇಜ್ಜಾಂದನ ದಿನದ ಸಾಮಾನು ಪಾಡ್ದು ಬೋರಿನ ಗಾಡಿಗೆ ಒಯ್ಪಾಬೆ ಇಂದು ನಡತೊಂದುಪ್ಪುನು ಅಂಚನೆ ಬೋರಿಗೆ ಪ್ರಾಯಾದುಪ್ಪನಗಲ್ಲ ಐ ಕರುಣಿ ತೋಜಾಂದೆ ಬೋರಿಗೆ ಪೆಟ್ಟು ಪಾಡ್ದು ಬೋರಿನ ಸಾಮಾನು ನೂಕೊಂದುಪ್ಪೆ ಅಂಚನೆ ಒಂಜಿ ಸರ್ತಿ ಪೋನಾಗ ಈ ಪೆಟ್ಟು ಪಾಡ್ನದು ಬೋರಿ ಅಡ್ಡ ಬೋರುಂಡು ಬೋರಿಗೆ ಲಕ್ಕೆರ ಆಪುಜಿ ಅಪಗ ಅಲ್ಪ ಸಾಜಿರ ಪೋಪುನಕ್ಲೆ ಪೂರ ಕರುಣೆ ತೋಜಿದ್ ಉಂತಾದ್ ಅಕ್ಲೆ ಬೋರಿಗೆ ಪ್ರಾರ್ಥನೆ ಮಲ್ಪೇರು ಈ ದಾದಾಂಡ್ರಲ್ಲ ಯಾನ್ ಎಡ್ಡೆ ಕೆಲಸ ಮಂತಿನ ದೇಬೇರೆ ಆ ಬೋರಿ ಕೊರ್ಲೆ ಪಂಡದು ಅಂಚನೆ ಮಾತೆಲ್ಲ ಪನ್ಪೇರು ಏನ ದಾದಾಂಡ್ಲ ಎಡ್ಡೆ ಕೆಲಸ ಮಂತಿನ ಅಂಡ ಅವು ಐಕ್ಯ ಕೊರ್ಲೇನು ಅಪಗ ಅಲ್ಪ ಪೊಯಿಂಚಿನ ಒಂಜಿ ವೈಶ್ಯಲ ಅಲ್ಲ ಬತ್ ಪನ್ಪಲ್ ಯಾನ್ ದಾದಾನ್ ಎಡ್ಡೆ ಮಂತಿನ ಅಂಡ ಈ ಬೋರಿ ಕೊರ್ಲೇನು ಅಂಚನೆ ಬೋರಿ ಸೈತದು ಯಮರಾಜರನೆ ಪೋಪುಂಡು ಯಮರಾಜಿ ಪೋನಾಗ ಯಮರಾಜಿ ಪನ್ಪೇರು ನಿನ್ನ ಈತನ ಮಲ್ತನ ಪಾಪ ಪೂರ ಪರಿಹಾರ ಆತನ ದಾಯಪನ್ನೆ ನಂಡ ಆ ವೈಶ್ಯ ಕೊರ್ನ ಪ್ರಾರ್ಥನೆ ಮಿತ್ತು ಆ 5 ಬುಕ್ಕ ಈ ಬೋರಿ ಬುಕ್ಕೊಂಜಿ ಬ್ರಾಹ್ಮಣ ಇಲ್ಲಾಲೆ ಪುಟ್ರು ಅಪಗ ಈ ಬ್ರಾಹ್ಮಣಗ್ ದುಂಬದ ಪೂರ ನೆನಪುಡಿಗೆ ಈ ಬತ್ತದ ಪುಟ್ಟದ ಅನಗ ಆಗ ದುಂಬದ ನೆನಪಾಪುಂಡು ಎಂಕ್ ಆ ವೈಶ್ಯ ಕೊರ್ನ ಒಂಜಿ ಪ್ರಾರ್ಥನೆ ಇಡದಾದ ಇನಿ ಎನ್ನ ಪಾಪ ಪೂರ ಪರಿಹಾರ ಆತಂದ್ರೆ ಆ ವೈಶ್ಯ ಏರು ಕೇನಕ ಅಂಚನೆ ನಾಡೊಂದು ಪೋದು ವೈಶ್ಯ ನಾಡೊಂದು ಪೋದು ತಿಕ್ವೆ ತಿಕ್ಕದ ಅನಗ ವೈಶ್ಯಡ ಕೇನ್ವಲೆ
ಅಪ್ಪ ಈರ್ ದಾದ ಕೊಡ್ತಾರೆ ಈರ್ ಇಂಚಿನಡ್ಡೆ ಕೆಲಸ ಮಾಡ್ತಾರೆ ಐದಾದ ಎನ್ನ ಇತ್ತು ಜನ್ಮದ ಪಾಪ ಪೂರ ಪರಿಹಾರ ಆತನಿ ಅಪ್ಪಗ ಆರ್ ಪಂಡ್ಪೇರಿ ಎಂಕ್ಲ ಅವು ಗೊತ್ತಜ್ಜಿ ಯಾನ್ ಒಂಜಿ ಗಿಲಿ ಪಂಡೊಂದು ಐನ ಕೇಂದೆ ಅಪ್ಪಗ ಆ ಗಿಲಿ ಒಲ್ಪೊಂಡು ನಡಂದು ಪುನಗ ಆ ಒಂಜಿ ಆಶ್ರಮಡು ಗಿಲಿ ಇಪ್ಪುಂಡು ಗಿಲಿಟ್ಟ ಪೋದು ಕೇಂದ್ವೇರು ಅಪ್ಪ ಗಿಲಿ ಪಂಡ್ಪುಂಡು ಯಾನ್ಲ ತುಂಬ ಜನ್ಮಡು ಅನ್ಯಾಯ ಮಲ್ತನೆ ಆಂಡ ಎನ್ನ ಪುಟ್ಟದಾನಗ ಎನ್ನ ಅಪ್ಪ ಅಮ್ಮ ತೀರುವೇರು ಏನನ್ ಒಂಜಿ ಸೇಜಸ್ ಒಂಜಿ ಋಷಿನಕ್ಲ ಪತ್ತೊಂಪೋದು ಅಕ್ಲನ ಆಶ್ರಮ ಅಲ್ಪ ಆ ಋಷಿನ ಅಲ್ಪ ಜೋಪುಲು ಅಕ್ಲು ದಿನಲ ಭಗವದ್ಗೀತೆದ ಒಂಜಿನ ಅಧ್ಯಾಯ ಓದಂತೀರು ಐನ್ ಕೇಂದ್ ಯಾನೈನ್ ಬಾಯ್ಪಾಠ ಮಲ್ತದೆ ಐನ್ ಪಣ್ಣೊಂದಿತ್ತೆ ಈ ವೈಶ್ಯ ಗಿಲಿಟ್ಟ ಕೇಂದನೆ ಭಗವದ್ಗೀತದ ಒಂಜಿನ ಅಧ್ಯಾಯನು ಬಾಯ್ಪಾಠ ಕೇಂದನೆ ಆ ಕೇಂದ್ರನು ದಾದ ಈ ಬೋರಿಗೆ ಐತ ಪ್ರಾರ್ಥನೆ ಕೊರ್ದು ಐತ ಪೂರ ಪರಿಹಾರ ಆತನ ಸೊ ಯಾನ್ ದಾಯ ಪನ್ಪನೆ ಬಂಟ ಒಂದು ಪದ್ಮಪುರಾಣ ಪನ್ನಿಂಚಿನ ನಮ್ಮ ಒಂಜಿ ಅಧ್ಯಾಯನು ಕೇಂದ್ರದಾದ ಪೂರ ಪಾಪ ಪರಿಹಾರ ಆತನ ಅಂಚನೆ ಶ್ರೀಪಾದ ಶಂಕರಾಚಾರ್ಯ ಪನ್ಪೇರು ಒಂಜಿ ಅಧ್ಯಾಯ ಬುಡ್ಚಿ ಒಂಜಿ ಶ್ಲೋಕಲಜ್ಜಿ ಒಂಜಿ ಶ್ಲೋಕದ ಒಂಜಿ ಭಾಗ ಆತ ಕೇಂಡಲ ನಮ್ಮ ಜೀವನಡು ಹಲವಾರು ಮಂತೆನಂಚಿನ ಪಾಪದ ಪರಿಹಾರ ಆಪುಂಡು ಒಂದು ಶಾಸ್ತ್ರ ಪಂಡಿಂಚಿನ ಅಂಚನೆ ಭಗವದ್ಗೀತೆಗೆ ಆತೊಂಜಿ ಮಹತ್ವ ಉಂಡು ಐತ ಬಗ್ಗೆ ನನ್ನ ಬರ್ಪಿಂಚಿನ 4-5 ದಿನೊಟ್ಟು ಏನ್ ಕೇನ್ಗ ಐತ ಬಗ್ಗೆ ನಮ್ಮ ಚರ್ಚೆ ಮನ್ಪುಗ ಇತ್ ಪಂಡದು ಯಾನ್ ಉಂತಾವೆ. ಹರೇ ಕೃಷ್ಣ. ಓಂ ತಸ್ಸತ್. ಬೇತೆರೆಗ್ಲ ಧನ್ಯವಾದ ಗುರುಜಿ. ಕೇನರೆ ಒಂಜಿ ಭಜನ ಕೇಂದ್ರದ ಬಕ್ಕ ಕೇನ್ಗ ಅಂದು ಇರಿಗೆ ಒಂತೆ ರೆಸ್ಟ್. ಶೋರ್. गोविंद जय जय गोपाल जय जय गोविंद जय जय गोपाल जय जय गोविंद जय जय गोपाल जय जय राधा माधव हरि गोविंद राधा माधव हरि गोविंद जय जय मुकुंद जय जय मुरारी जय जय मुकुंद जय जय मुरारी जय जय मधुसूदना मुरली मोहन जय जय मधुसूदना मुरली
गोविंद जय जय गोपाल जय जय गोविंद जय जय गोपाल जय जय गोपाल जय जय गोविंद जय जय गोपाल जय जय. ಥ್ಯಾಂಕ್ ಯು. ಇನ್ನು ನಂಗೆ 3 ಜನ ಕಾರ್ಯಕ್ರಮದ ಬಗ್ಗೆ ಒಂದು 2 ಪಾತ್ರ ಮಾಡೋದು ಲಿಸ್ಟ್ ಪಾಡ್ದ ದುಂಬುಗು ರವಿ ಶೆಟ್ಟಿ ಕತ್ತಾರ್ ರವಿ ಶೆಟ್ಟಿ ಅಣ್ಣನ ನಾನು ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ 2 ನಿಮಿಷ ವೇದಿಕೆ ಇರೇಕೆ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಇನ್ನಿತ್ತ ಅಂಚನೆ ಮಾತ ಲೋಕರ್ಮೆ ಇತ್ತಿನ ಇಸ್ಕಾನ್ದ ಪೂರ ಕೃಷ್ಣದಾಸರ ನಕ್ಲಿಗೆ ಸಾಷ್ಟಾಂಗ ಪ್ರಣಾಮ ಅಂತೊಂದು ಅಂಚನೆ ನಮ್ಮ ಐಲೇಸದ ರುವಾರಿ ಶ್ರೀ ರಮೇಶ್ ಚಂದ್ರರ್ನ ಈ ಮಧುರ ಕಂಠೋಡು ಈ ಭಜನೆ ಪ್ರಾರ್ಥನೆಗೆ ಎನ್ನಗ ಕೃಷ್ಣದೇವರ ಸಾಕ್ಷಾತ್ ಪ್ರತ್ಯಕ್ಷ ಇಲೆ ಕಾಂಡು ಕೃಷ್ಣದೇವರಿಗೆ ಭಕ್ತಿಪೂರ್ವಕ ಪ್ರಣಾಮ ಅಂತೊಂದು ಮಾತ ಹಿರಿಯರನ್ನ ಆಶೀರ್ವಾದ ಪಡೆಯೊಂದು ಆಧ್ಯಾತ್ಮಿಕ ಬಂಧುಲೆಗೆ ಎನ್ನ ನಮಸ್ಕಾರ. ಈ ನಿತ್ತ ಈ ದಿನ ಐಲೇಸದ ಎಲ್ಲಿಯ ಒಂತ ಸಮಯದ ಚರಿತ್ರೆಡು ಬಾರಿ ಒಂಜಿ ವಿಶೇಷ ದಿನ ಅಂತೋಜುಂಡು. ಐಲೇಸ ಮಸ್ತ್ ಮಾತ ತುಳುವೆರೇನು ಜಗದಗಲೆದ ತುಳುವೆರೇನು ಒಂಜೆ ಕುಬ್ಬಲ್ದಡಿಕ್ ಸೇರದಂಡು ಸಾಹಿತ್ಯ ಸಂಗೀತದ ಕೆಲವು ಕಾರ್ಯಕ್ರಮ ಕೇನ್ಯರೆ ಕಲ್ಪೆರೆ ತಿಗಂಡು ಅಂಡ ಇನಿ ಆಧ್ಯಾತ್ಮಿಕ ನಮ್ಮ ಒಂಜಿ ಈ ಆಧುನಿಕತೆದ ಬರಾಟೆಡು ಆಧ್ಯಾತ್ಮಿಕ ಚಿಂತನೆ ಕಡಿಮೆ ಆಪನ ಪೊರ್ತೋಡು ಸಮಾಜ ಹೋಲಾ ಒಂಜಿ ಸಾದಿ ತಪ್ಪನ ಈ ಕಾಲಘಟ್ಟೋಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಭಾರಿ ಅಗತ್ಯ. ಪೊರ್ಲುದ ಕಾರ್ಯಕ್ರಮ ನಿತ್ತ ಈ ಕಾರ್ಯಕ್ರಮದ ರೂವಾರಿ ಸರ್ವತಮಣ್ಣಿ ಅಧ್ಯಕ್ಷತೆ ವಹಿಸಿಂಡರು ಅರೆಗ್ ಯಾನು ಧನ್ಯವಾದನು ಅರ್ಪಿಸ ಒಂದುಲ್ಲೆ ಬಾರಿ ಪೊರ್ಲುದ ಸಂದೇಶಲ ಕೊರಿಯರು ಐದೊಕ್ಕ ಅಧ್ಯಕ್ಷರಾಯಿನ ಶ್ರೀಯುತ ನರಹರಿದಾಸ್ ಆರ್ಲಾ ಬಾರಿ ಶೋಕದ ಸಂದೇಶ ಪೊರ್ಲುದ ಸಂದೇಶ ನಮ್ಮ ಪರಮ ಪವಿತ್ರ ಗ್ರಂಥ ಬಾರಿ ಬೇಜಾರ್ಲ ಒಂದುಂಡು ಭಗವದ್ಗೀತೆದ ವಿಷಯ ನಂಗೆ ಮಸ್ತ್ ತೆರಿಯರ ಏತುಂಡು ಏತು ನಂಗೆ ಇವನ್ 1% ಎತ್ತ ನಂಗೆ ಗೊತ್ತು ಪಂದ್ ಈತು 700 ಶ್ಲೋಕಾಸ್ ನಂಗೆ ಏತು ಶ್ಲೋಕ ನಂಗೆ ಗೊತ್ತುಂಡು ಐನು ಪೂರ ಒಂಜಿ ಕಲ್ಪೆರೆ ಒಂಜಿ ಒಂದು ಬುನಾದಿದ ಲೆಕ್ಕಾತ ನಿನಿತ ಬಾರಿ ಪೊರ್ಲು ನಮ್ಮ ಐನು ಅರ್ಥ ಮಂತಂಡೆ ಒಂದು ತೆರಿಯೋ ನೋಡು ಜೀವ ನೋಡು ಅನುಷ್ಠಾನ ಮನ್ಪೋಡು. ಸೊ ದ ಹೋಲ್ ಪರ್ಪಸ್ ಆಫ್ ಲೈಫ್ ವೈ ವಿ ಆರ್ ಸಫರಿಂಗ್ ಹೌ ಟು ಕಮ್ ಔಟ್ ಆಫ್ ದ ಸಫರಿಂಗ್. ಭಗವದ್ಗೀತೆ ಈ ಪವಿತ್ರ ಗ್ರಂಥದ ನೆತ್ತ ಆಸರೆ ಪಡೆಂಡ ನಮ್ಮ ಕಷ್ಟೋದಲ ದೂರ ಬರೋಲಿ ಅಂಚೆನೆ ಇನಿತ ಪ್ರವಚನ ಕೊರನಂಚಿನ ವಿಶ್ವೇಶ್ವರ ಕೃಷ್ಣದಾಸರ್ ಬಾರಿ ಪೊರ್ಲುಡು ಪಂಡೇರು ಅರ್ನ ಅವೇ ಲೇಖೋ ಮಿಂಚಿನಂದು ಬಂಡ ಸುರೂಟು ಮಸ್ತ್ ಬಂಡೇರು ಅಂಡ ಸುರೂತ ಅಧ್ಯಾಯ ನಮ್ಮ ಜೀವನ ನಂಗೆ ಕಷ್ಟ ನಿಂಚಿನ ಬಂಡ ನಂಗೆ ಕೇನ್ಯರ ಬಾರಿ ಕಷ್ಟ ಆಪುಂಡು ಕೊರೋನಾ ಅವಕಾಶ ನಮ್ಮ ಪಾತೇರು ಅಂತ ಹೋಜುಂಡು ಅಂಚ ಸುರೂತಾರ್ನ ಬಾರಿ ಸೋಕದ ಪೊರ್ಲುದ ಸಂದೇಶ ಸುರೂತ ಅಧ್ಯಾಯಡು ಕೃಷ್ಣದೇವರು ಕಾಲಿ ಕೇಂಡೇರಿಗೆ ದಾಲ ಆದಾಲ ಪಾತಿರ್ಜೇರು ಅಂಚಾದ ಒಂಜಿ ರಿಯಲಿ ಟೇಕ್ ಹೋಮ್ ಬೊಕ್ಕೊಂಜಿ ಬಾರಿ ಪೊರ್ಲುದ ಸಂದೇಶ ಏಪಲ ನಮ್ಮ ದುಃಖದ ಕ್ಲಿನ್ಸುವುದು ನಮ್ಮ ಸುಖ ಪಡೆಯರಲ್ಲಿ ನಮ್ಮ ಕಷ್ಟದ ವೈರಿಯ ದುಪ್ಪು ದುಃಖನಗ ನಮ್ಮ ಏಪಲ ಸಹಾನುಭೂತಿ ತೋಜೋಡು ಅಂಚ ನನ್ನಲ್ಲ ಒಂಜಿ ನನ್ನದ ಒರಿನ 5 ದಿನದ ಕಾರ್ಯಕ್ರಮ ಇಂಚಿನ ಬಾರಿ ಪೊರ್ಲುಡು ಸಾಗಾಡು ಭಗವದ್ಗೀತೆದ ವಿಷಯನು ನಾವು ಮಸ್ತ್ ತೆರಿಯೋನ್ಗ ಅಂಚನೆ ನಮ್ಮ ಜೀವನಲ ಪಾವನವಾಡು ಕೊರೋನಾ ಅವಕಾಶಗೂ ನಿಕ್ಲೆಗೆ ಮಾತ ಸೊಲ್ಮೆ ಸಂದದ್ದು ನನ್ನೋರ ಐಲೇಸಾಗ ಈ ಕಾರ್ಯಕ್ರಮಗೂ ಕಷ್ಟಪಟ್ಟ ಮಸ್ತ್ ಲಾಡ್ ಆಫ್ ಪೀಪಲ್ ವರ್ಕ್ ಫ್ರಮ್ ದಿ ಬಿಹೈಂಡ್ ದ ಸೀನ್ ಅಕ್ಲೆ ಪೂರ ಅಭಿನಂದನೆ ಸೊಲ್ಮೇಲು ಪನೊಂದು ಇಸ್ಕಾನ್ದ ಮಾತೆರೆಗ್ಲ ನಮಸ್ಕಾರ ಧನ್ಯವಾದ. ಥ್ಯಾಂಕ್ ಯು ರವೀಣ್ಣ, ಥ್ಯಾಂಕ್ ಯು ಸೊ ಮಚ್. ಈರ್ನ ಪಾತೆರೆಗೆ ಎಂದುಂಬುಗು ಶರತ್ ಪಡುಪಳ್ಳಿ ನೈಜೀರಿಯಡ್ ದುಲ್ಲೇರು 2 ಪಾತೆರಪ್ಪ ನೋಡ್ಬಂಡದು ರಿಕ್ವೆಸ್ಟ್ ಮಾಡ್ತಂದುಲ್ಲೆ ಶರತ್ ಪಡುಪಳ್ಳಿ ಇರಿಗೆ ವೇದಿಕೆ. ಮಾತೆರೆಗೆ ನಮಸ್ಕಾರ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಮಾತ
ಹಿರಿಯರೇ ತೆರಿದಿನಕಲು ಜ್ಞಾನಿಲು ಉಪನಂಚಿತ್ತನ ಈ ಒಂಜಿ ವೇದಿಕೆ ದಾದನ ಒಂಜಿ ಸದವಕಾಶ ಮಾತಿರನ್ನ ಒಂಜೆ ಉಪ್ಪಿಡಿ ಸೇರಾದೆ ನಮ್ಮ ಬೇತೆ ಮಾತ ಕಾರ್ಯಕ್ರಮವನ್ನು ಭಾಗವಹಿಸಾದ ಅಂಡ ಇತ್ತೆ ಮಾತ ರವಿ ಅಣ್ಣೆ ಸರ್ವೋತ್ತಮಣ್ಣೆ ಬರ್ಲೆಕ್ಕ ಭಗವಂತನ ಧ್ಯಾನ ನಮ್ಮ ಜೀವನದ ಮೊದಲ ಉದ್ದೇಶನೇ ಅವೇಗೆ ನಾವೇನು ಮರತ್ತದ ನಮ್ಮ ಮಾತ ಒಂಜಿ ರೀತಿಡ್ ದುಡ್ಡುದ ಪಿರವು ಬಲ್ತೊಂದುಲ್ಲ ಅಂದು ಮಸ್ತ್ ಬೇಜಾರಾಗ್ತದೆ ಅಂಡ ಜೀವನ ದುಡ್ಡು ಬೋಡು ಅಂಡ ದುಡ್ಡೇ ಮಾತಾ ಅಭಿರಂಚಿತ ನಾಪಡ್ತುಡು ದೇವೇರು ಕೂಡ ನಂಗೆ ಜನ ನೆನಪು ಮಲ್ಪಲೇ ಅಂಪಿನ ಒಂಜಿ ಕಾಲ ಕೊಡ್ತೇವೆ ಕಷ್ಟದ ಕಾಲೊಡ್ಲ ಒಂಜಿ ಸುಸಂದರ್ಭ ಅಂತ ನಮ್ಮ ಮನೋಲಿ ಹಾಕೊಂಡು ದೇವರ ಧ್ಯಾನ ಮಲ್ಪರ ಸುಸಂದರ್ಭ ಯಾನ್ ಒಂಜಿ ಎರಡು ಮೂಜಿ ಮುಲ್ತಿರ್ದೆ ಹರಿಕಥಾ ರೂಪದ ಪ್ರವಚನ ಮುಲ್ತಿರ್ದೆ ಎರಡು ಮೂಜಿ ಸರ್ತಿ ಕೊರಿಯೆ ನಮ್ಮ ಹರಿಕಥಾ ಪರಿಷತ್ತದ ಮುಖಾಂತರ ಬೊಕ್ಕ ನಮ್ಮ ಒಡಿಯೂರ್ದ ಶ್ರೀಕೃಷ್ಣ ಸಶಬ್ದ ಕಾರ್ಯಕ್ರಮದ ಪ್ರಯುಕ್ತ ಅಂಚಿತ ನಂಗೆ ಸದವಕಾಶ ಈ ಜಿಂಡ ನಂಗೆ ದೇವರನ್ನ ಧ್ಯಾನ ಮಲ್ಪರೆ ನಂಗೆ ಪುರ್ಸೊತ್ತು ಮಸ್ತ್ ಕಮ್ಮಿ ಎಂದು ಇತ್ತದ ನಮ್ಮ ಪ್ರಚಲಿತ ವಿದ್ಯಮಾನ ತೋಜೊಂದುಂಡು ಜೀವನದ ಆತ ಒತ್ತಡಲುಲ್ಲ ಅಂಚಾದ ಈ ಒಂಜಿ ಅವಕಾಶವನ್ನು ಬಾರಿ ಪೊರ್ಲುಡು ನಮ್ಮ ಹರೇ ಕೃಷ್ಣ ಹರೇ ರಾಮ ಯಾನ್ಲ ಆಯ್ತಾ ಅಭಿಮಾನಿ ಬೊಕ್ಕ ದೇವೇರ್ನ ನಿರಂತರ ಸೇವೆ ಮಲ್ತೊಂದು ಉಪ್ಪುನೆ ನಾನು ಮೂಲ ಬತ್ತನಲ್ಲ ದೇವೇರ್ನ ಕಾಣ ಬಯ್ಯ ವಿಷ್ಣು ಸಹಸ್ರನಾಮನ ಅಥವಾ ಭಜನೆನ ಮಲ್ತೊಂದು ಉಪ್ಪುನೆ ನಿನವಲ್ಲ ಕಾಣ ಬಯ್ಯ ಅವು ನಮ್ಮ ಮುಖ್ಯವಾದ ಧ್ಯೇಯ ಬರ್ಪಣೆಯನ್ನ ಒಂಜಿ ವಿಚಾರ ಅಂಚಾದ ಈ ಒಂಜಿ ಪೊರ್ಲುದ ಸಂದೇಶ ನಂಗೆ ತುಳುಟು ಹಿಂಗ್ ಬಾರಿ ಮೋಕೆದ ಭಾಷೆ ಅನ್ ಓಲ್ಕೊಂಡಲ್ಲ ಸೂಟು ತುಳುಟು ಬಾತಿರು ಒಕ್ಕ ಬತ್ತಿ ಚಿನ್ನ ಬೇತೆ ಭಾಷೆಗೆ ಬೋಪುನಿ ಅವೇನ್ ನಮ್ಮ ಏಪಲ ಬುಡ್ರೆ ಬಲ್ಲಿ ಬಂಪಿನ ಎಲ್ಲ ಒಂಜಿ ಮಾತಾಡಲ್ಲ ಅನ್ಪುನಿ ಅನ್ ಜೋಕಲಿಗೆ ಸಮೇತ ಅಂಚಾದ ಈ ಒಂಜಿ ತುಳುತ ಆ ಬಾರಿ ಪೊರ್ಲುದ ಚೀಪದ ಭಾಷೆಡ್ ಮಾತರೆಗಳ ವಿಶ್ವವ್ಯಾಪಿಯಾದ ಆ ಕೃಷ್ಣನ ಭಗವಂತನ ಆ ಜಗದೊಡೆಯನ ಸಂದೇಶ ತೋರ್ಪುನಂಚಿತ್ತನ ಒಂಜಿ ಕಾರ್ಯಕ್ರಮ ಐಲೇಸ ಮಲ್ತೊಂದುಂಡು ಮತ್ತ ಮಾತ ಅಧ್ಯಕ್ಷರಾಯನ ವೆಂಕಟೇಶ್ ಚಂದ್ರದೇಗೆ ಅವೇ ಮಾತ ಹಿರಿಯಣ್ಣ ನಗಲೆಗೆ ಯಾರು ತರ ತಗ್ಗದು ವಂದನೆ ಸಲ್ಲಿಸುವ ಚಿತ್ತನ ಕಾರ್ಯಕ್ರಮ ನಿರಂತರವಾದ ಆ ಒಂದು ಪಡೆ ಹರಿಕಥದ ಅವಕಾಶ ಇತ್ತನು ಯಾರ ತಯಾರಿಲ್ಲ ಏಪನಿಗೆ ನಿಂತಿನ ಹರಿಕಥ ಮಲ್ಪರ್ ತಯಾರಿಲ್ಲ ಪಂಡದು ಪಣಂದು ಮುಲ್ತುರ್ದೆ ಮಾತರೆಗಳ ಅದರವರ ಸುಲ್ಮೇಲು ಅವಕಾಶಗೂ ಧನ್ಯವಾದಗಳು. தேங்க் யூ ஷரத்தண்ணா. என்ன உடல் தரட்டு பார்த்துருக்கு ഞാൻ ದುಂಬುಗು ಭಾಸ್ಕರ್ ಶೇರಿಗಾರು US ಸೈಡ್ದು ಅರೆ ನಂಜಿ ಎರಡು ಪಾತ್ರೆಗೆ ವೇದಿಕೆಗೆಲ್ಲ ತಂದಿಲ್ಲ ಭಾಸ್ಕರನ ಇರಿಗೆ ವೇದಿಕೆ ಭಾಸ್ಕರ್ ಶೇರಿಗಾರ್ ಭಾಸ್ಕರನ ఓకే జయంతరావు లేరా ತುಳುವೇರು ಇಂಕ್ಲು ಜಯಂತರಾವ್ లేరా ಸಾರಿ ನಾನು ಮ್ಯೂಟ್ ಮಲ್ತಿದ್ದೆ. ಓಕೆ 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 ಸಾರಿ ನಾನು ಪಾತ್ರನಿದ್ದೆ ಮ್ಯೂಟ್ ಮಲ್ತಿದ್ದೆ. ಓಕೆ ಓಕೆ ಸೊನ್ನಲ್ಲಿ ಇನ್ನಿತ ಲೇಸು ಸೇರಿದಿಪ್ಪನಂಚಿನ ಇಸ್ಕಾನ್ದ ಗುರುಕುಲಾಯಿನ ನರಹರಿದಾಸರು ಅಂಚನೆ ಪ್ರಸಾದೇಶ್ವರ ಕೃಷ್ಣದಾಸರು ಅಂಚನೆ ಮಾತು ಗುರುಕುಲ ನಕಲ್ನ ಪಾದకు ಅಡ್ಡಬೋರೊಂದು ಅಂಚನೆ ಲೇಸನ್ ಉದಿಪನೆ ಮಲ್ತನಂಚಿನ ಸರ್ವೋತ್ತಮಣ್ಣ ಅಂಚನೆ ಪಾತೆರ್ನ್ಯ ರವಿ ಅಣ್ಣ ಬೊಕ್ಕ ಶರತಣ್ಣ ಅಂಚನೆ ಲೇಸರಿತ ಮಾತ ಗಣ್ಯಾತಿ ಗಣ್ಯರಿಗೂ ಎನ್ನ ಸೊಲ್ಮೆಲು ಇನ್ನಿತ ಈ ಪ್ರವಚನುಡು ಕೇಂದ್ರದೊಕ್ಕ ಒಂಜೆನ್ನ ಅಭಿಪ್ರಾಯ ದಾದಪಂಡ ಇತರೊಡ್ತು ಈ ಭಗವದ್ಗೀತೆ ಉಪನಿಷತ್ ವೇದ ಪಂಡ ಈ ಸಾಮಾನ್ಯ ಜನಕ್ಲೆಗ್ ಮತ್ತ ಒಂಜಿ ಒಗ್ಗುನಂಚಿನ ವಿಷಯ ಹತ್ತು ಪಂಡದು ನಮ್ಮ ಗುರುಕುಲು ಕೃಷ್ಣದಾಸರು ನೇನು ಅವೆನ್ ನಮ್ಮ ಸಾಮಾನ್ಯ ಜನಕ್ಕುಲು ಈ ದೇವರ ನಕಲ್ನ ರಾಜರ್ ಮಹಾರಾಜರ್ ಅಕಲ್ನ ಮಹಾಭಾರತದ ಈ ಕಥೆಕ್ಲೇನು ಅಕಲ್ನ ಉಲಾಯಿಡ್ ನಡೆತನಂಚಿನ ಈ ಗೀತೆದ ಇತ್ತನಂಚಿನ ವಿಷಯಲೇನು ನಮ್ಮ ಸಾಮಾನ್ಯ ಜನಕ್ಕುಲು ಎಂಚ ಉಪಯೋಗ ಮಲ್ಪನಲಿ ನಮ್ಮನ ಜೀವನೋಡು ಎಂಚ ಅವಿನ ಅಳವಡಿಸಿ ಮಲ್ಪ ಅನ್ಪನ ಇನ್ನು ತಜಪಾದ ಕೊರಿಯರು ಬಂಜಿ ಬಾರಿ ಖುಷಿಯಾನ ವಿಷಯ ಪಂಡ ಆರ್ ಕಡೇಕ್ ಬಂದಂಚಿನ ಸಾರಿ ಪನ್ಪನಂಚಿನ ಒಂಜಿ ಶಬ್ದದ ಅರ್ಥ ಏತು ಮಲ್ಲ ಉಂಡು ಪಂಡದು ಉಂದೆನ್ ನಮ್ಮ ಕಾಲಿ ಬೇತ ಓಲ ಮಾತು ಬೋಡುಂದಿಜ್ಜಿ ಕಾಲಿ ಇಂದೇನೆ ಕಾಲಿ ನಮ್ಮನ ಜೀವನ ಉಪಯೋಗಿಸಂಡ ನಮ್ಮ ಬಾರಿ ಖುಷಿದ ಜೀವನ ಮಲ್ಪಲ್ಲಿ ಅನ್ಪನ ಎನ್ನ ಭಾವನೆ ಅಂಚನೆ
ನನ್ನ ಈ ಕಾರ್ಯಕ್ರಮದ ನನ್ನೆಲ್ಲ ನೆಟ್ ಐನು ದಿನದ ಕಾರ್ಯಕ್ರಮ ಉಂಡು ಐಟ್ ಬೇತೆ ಬೇತೆ ಗೀತೆದ ಐನು ಅಧ್ಯಾಯ ಆರು ಪನ್ನರುಲ್ಲೇರು ಬಾರಿ ಖುಷಿ ಅವಳು ಮಾತೇನು ಕೆನಡುಂದುಲ್ಲ ಮಾತೆರ್ಲೆ ಒಂದೇನು ನಮ್ಮ ಕೇಂದ್ರ ಪ್ರಯತ್ನ ಮಲ್ಪುಗ ಐಲೇಸ ಪ್ರತಿ ಸತಿ ಒಂದು ವಿಶಿಷ್ಟವಾಯಿನ ಕಾರ್ಯಕ್ರಮವನ್ನು ಮಲ್ಪೊಂದುಂಡು ಲೇಸನ್ನು ಮಲ್ತೊಂದುಂಡು ಒಂದೊಂದು ಅತಿ ವಿಶಿಷ್ಟವಾಯಿನ ಆ ಮಾತೆಟ್ಲ ಇನ್ನೇನು ಆಯೋಜನೆ ಮಲ್ತನಂಚಿನ ಐಲೇಸದ ಸರ್ವೋತ್ತಮಣ್ಣೆ ರಮೇಶ್ ಚಂದ್ರಣ್ಣ ಬೊಕ್ಕ ಸೂರ್ಯಣ್ಣೆ ಅಂಚನೆ ಮಾತೆರೆಗ್ಲ ಸೊಲ್ಮೆಲು ಅಭಿನಂದನೆಲು ನಾನು ಮಿತ್ತಿಗ್ಲ ಇಂಚನೆ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮಗಳು ಕಾಣವಲ್ಲಿ ಪಂಡಿತ ಎನ್ನ ಪಾತ್ರ ಮುಗಿಪುವೆ. ಥ್ಯಾಂಕ್ ಯು ಭಾಸ್ಕರಣ್ಣ ಇನ್ನ ರೆಡ್ ಪಾತ್ರೆಗೆ ವಿಷಣ ಒಂಜಿ ರೆಡ್ ಪ್ರಶ್ನೆಗೆ ತೊಂದ ರೆಡ್ ಪ್ರಶ್ನೆಗೆ ಬಕರಗಲಿ ಮಾತ್ರ ದುಂಬುದ ಐತೆ ಅವಕಾಶ ಮಾಡ್ಕೊಡ್ತ ಕೇರಳ ಖಂಡಿತ ಏರಂಡ ಪ್ರಶ್ನೆ ಕೇಂದ್ರಗೆ ರೆಡ್ ಜನಕ್ಕೆ ಕೇನಲಿ ವೇದಿಕೆ ಉಪನಕಲು ಹ್ಯಾಂಡ್ ರೈಸ್ ಮಾಡ್ಕೊಳ್ಳಿ ಎರೆಗಂಡ ಕೇನ ಕೈ ಪನ್ಲೆ ರಾಜೇಶ್ ಪನ್ಲೆ ಬಾರಿ ಖುಷಿ ಅಂಡ್ ಎತ್ತೋ ಸಮಯದ ಎಂಕ್ಲ ಎನ್ನೊಂದಿತ್ತನ ಒಂಜಿ ಕಾರ್ಯಕ್ರಮ ಆಕ್ಚುಲಿ ನಿಜವಾದಿಲ್ಲ ಪಂಡ ಒಂಜಿ ತುಳುಟ್ಟು ಪ್ರವಚನ ಆವಡು ಪಂಡ ಅಂಡ ಈತು ಪೊರ್ಲುಡೆ ಪ್ರವಚನ ಮಂತಿನ ಕೃಷ್ಣದಾಸರ್ ಅರೆಗ್ ನಮ್ಮ ಏತ್ ಪಂಡ ನನ್ನ ಫಿಸಿಕಲ್ ಅದ ಅವು ಇಡೀ ತುಳುನಾಡು ಅವು ಖಂಡಿತವಾತ್ಲ ಆವಡು ಐಲೆಸನ್ ಎಂಚಪ್ಪು ಬರೋಡು ಮುಂದೆ ಆಲೋಚನೆ ಮಲ್ಪರೆ ಆಗುದು ಅವಳ ಈ ಪ್ಯಾಂಡಮಿಕ್ ಸಂದರ್ಭಡು ಈ ರೀತಿದ ಒಂದು 6 ದಿನದ ಕಾರ್ಯಕ್ರಮ ಮಲ್ಪುನು ಮಲ್ಲ ವಿಶೇಷ ಐಕ್ ಸರ್ವೋತ್ತಮಣ್ಣಗ ಶಾಂತರಾಮಣ್ಣ ಬುಕ್ಕ ಸೂರಿ ಬುಕ್ಕ ರಮೇಶಣ್ಣ ನಿಕ್ಲ ಮಸ್ತ್ ಬಂಗವೈದಾರು ಒಂದೆರಡವರ ಇನಿ ದಾನದ ಎಂಚಿನ ಪಂಡ ಕುಡುಕು ಕಟ್ನ ಸಮಸ್ತ ಶಾಪ ಪರಿಹಾರ ಆಪುನೊಂದು ಯಾನ್ ಏನ್ ದಯಗೊತ್ತು ಇನಿ ರಡ್ಡು ಕಾರ್ಯಕ್ರಮ ಒಂದುಂಡು ಒಂಜಿ ಈ ತುಳುತ್ತ ಒಂಜಿ ಗೀತೆದ ಸಾರನು ನಮ್ಮ ತುಳು ಜಾಲಡ್ ಪ್ರಾರ್ಥನ ರೂಪಡು ಆ ಒಂಜಿ ನಮಕ್ ಪಂಪುನ ಒಂಜಿ ಅವಕಾಶ ದಿಕ್ಕಿನ ಬುಕ್ಕೊಂಜಿ ಸುಮಾರು 1.5 ಲಕ್ಷ ತುಳು ಭಾಷೆಗೆ ಟ್ವೀಟ್ ಮಲ್ತೊಂದು ತುಳು ಭಾಷೆನ ಎನ್ಮನೆ ಪರಿಚಯ ಸೇರು ಲೈಕ್ ಮಾನದಿಯ ದಿಕ್ಕೋಡು ಮಲ್ತ ಅಪ್ಪ ಈ ರಡ್ಡು ಕಾರ್ಯಕ್ರಮ ಒಂಜಿ ಸಂದರ್ಭದ ಆಪನ ಹಿಡ್ದವರ ತುಳು ಭಾಷೆದ ಒಂಜಿ ಸಮಸ್ತ ದೋಷ ಪರಿಹಾರ ಈ ಒಂಜಿ ಗೀತೆ ಸಾರದ ಮುಖಾಂತರ ಆತಂಡು ಐಕ್ ಮಸ್ತ್ ಕ್ವಶನ್ ನಾವು ಎಲ್ಲಿಡ್ದು ಕೇನ್ಕ ಪಣ ಗೀತೆ ಪಾತ್ರೆ ಪಣೊಂದು ಒಂಜಿ ಆಸೆ ಇರ್ತುಂಡು ಮಾಂತೆರೆಗೆಲ್ಲ ಸೊನ್ನೆ ಸಂದ ಅಂತ. ಥ್ಯಾಂಕ್ ಯು ರಾಜೇಶ್, ಥ್ಯಾಂಕ್ ಯು ಸೋ ಮಚ್. ಹಲೋ ಕೇನಲ್ಯ ನಮಸ್ಕಾರ. ಸುರುಕು ಹರೇ ರಾಮ ಹರೇ ಕೃಷ್ಣ ದೇವರನ ಪಾದಗೆ ಸುಗಿತಂದು ದಾಸರು ಕೃಷ್ಣದಾಸರಿಗೆ ಸುರುಕು ಒಂದು ಎಡ್ಡೆ ಪುಡ್ಯನ ಸಂದಾಯ ಮತ್ತೊಂದು ಒಂದು ಪಾತ್ರಕ್ಕೆ ಈ ಕೃಷ್ಣ ಭಗವದ್ಗೀತೆಯ ಸಂದರ್ಭದಲ್ಲಿ ನಮ್ಮ ಹೆಚ್ಚಿನ ಪ್ರವಚನಕಾರರು ಅಥವಾ ಅವನ ಪ್ರದರ್ಶನ ಮಾಡಿದ ಪುರ ಈ ವಿಷಾದ ಯೋಗನ ಒಂಚೂರು ದೂರ ದೀಪಿದೆ. ಆ ದೂರ ದೀಪನ ಆತ ಸೂಕ್ತ ಆಗ್ತದೆ ದಯಬಂಡ ಇಡೀ ಭಗವದ್ಗೀತೆದ ಸಾರ ಸಂಪತ್ತಿಪ್ಪನ್ನೇ ಆ ನಮ್ಮ ವಿಷಾದ ಯೋಗಡು ಅಂತ ಒಂಜಿ ಪಾತರೆಲ್ಲ ಉಂಡು. ಐತ ಬಗ್ಗೆ ಒಂಚೂರು ವಿಶ್ಲೇಷಣೆ ಕೊರಡ ಎಡ್ಡೆ ಎನ್ನ ಭಿನ್ನಪ್ಪ. ಹರೇ ಕೃಷ್ಣ. ಐರ್ನ ಪ್ರಶ್ನೆ ಬಾರಿ ಎಡ್ಡಂದಿನ ಅಂದ್ ಅರ್ಜುನನ ವಿಷಾದನೆ ನಮ್ಮ ಭಗವದ್ಗೀತೆಗೆ ಕಾರಣ. ಅರ್ಜುನ ಕೇಂಜಿನ ಅಂಡ ಈ ಭಗವದ್ಗೀತೆ ಬರ್ರೆಜ್ಜೆ ಅನ್ನಂಕ. ಸೊ ನಮ್ಮ ಒಂಜಿ ನಮ್ಮ ಇಸ್ಕಾನ್ದ ಪ್ರಭು ಪನ್ಪೆರು ಈ 18 ಅಧ್ಯಾಯಡು ನಂಗೆ ಮುಖ್ಯವಾದ ಅಧ್ಯಾಯ ಅವೇ. ನಮ್ಮ ಏಪ ಐನ ಅರ್ಥ ಮಂತಂದಂಡ ಬಾಕಿದ ಪೂರ ಅರ್ಥ ಆಪನು ಈ ಪನ್ಲೆಕ್ಕನೆ ಅವು ಮುಖ್ಯವಾಯಿನ ನಮ್ಮ ಜೀವನಡು. ನಂಕ್ ಏಪ ನಮ್ಮ ಸಮಸ್ಯೆನ ನಮ್ಮ ಪಿದೈ ಪಂಜಿಂದ ನಂಗೆ ಉತ್ತರ ದಿಕ್ಕುಜಿಗೆ ನಂಗೆ ಏಪ ನಮ್ಮ ಮನಸ್ಸು ಹೆಂಚಿನ ಉಂಡು ನೈನ ಬುಕ್ಕನೆ ಪಂಡನೆ ಬುಕ್ಕರೆ ಅರ್ಥ ಆಪು ಮುಲ್ಪ ಅರ್ಜುನ ಏನು ಪೂರವಾದ ಹೃದಯನ ಒಪ್ಪನ ಮಂತದ ಪನ್ನೆರದಾನೆ ಕೃಷ್ಣ ಏಕ ಸರಿಯಾಯಿನ ಉತ್ತರ ಕೊರೆ ಸಾಧ್ಯ ಅಂಡ ಅಂಚ ಈ ಪನ್ಲೆಕ್ಕನೆ ಅವು ನಿಜವಾದಲ್ಲ ಅವು ಎಡ್ಡೆನ ಐತ ಬಗ್ಗೆ ನಮ್ಮ ಜಾಸ್ತಿ ಚರ್ಚೆ ಮನ್ಪುಡು. ಚರ್ಚೆ ಮಂತನೇ ನಂಗೆ ಐತ ಪರಿಹಾರ ತಿಕ್ಕುನೊಂದು ಎನ್ನ ಅಭಿಪ್ರಾಯ. ಎಲ್ಲ ನನ್ನ ನೆತ್ತ ಬಗ್ಗೆ ಒಂಚೂರು ಪ್ರಸ್ತಾಪ ಮಲ್ಪೆ ಎಲ್ಲ ಒಂಚೂರು ಪ್ರಸ್ತಾಪ ಮಲ್ಪೆ ನೆತ್ತ ಬಗ್ಗೆ ದಯವಿಟ್ಟು. ಓಕೆ
ರಮೇಶ್ ಅಣ್ಣ ಏನು ಮ್ಯೂಟ್ ಆತನ? ರಮೇಶ್ ಅಣ್ಣ ಮ್ಯೂಟ್ ಆತನ, ಅನ್ಮ್ಯೂಟ್ ಮಾಡ್ಲಿ. ಓಕೆ, ಸಾರಿ. ಥ್ಯಾಂಕ್ ಯು ಮಾತೆರ್ಗಲ. ಎಲ್ಲೇ ಕರೆಕ್ಟ್ ಸಮಯಕ್ಕೆ ಸರಿಯಾದ ನಮ್ಮ ಕಾರ್ಯಕ್ರಮ ಶುರು ಆಪುಂಡು 7 ಗಂಟೆಗೆ ಎನ್ಮಾರಿತವಲ ಮುಗಿಯುಂಡು. ಸೊ ಎಲ್ಲೇ ದಾಲ ವಿಶೇಷ ಕಾರ್ಯಕ್ರಮ ದಾಲಜಿ ಪ್ರಾರ್ಥನೆ, ಪ್ರವಚನ, ಭಜನ್, ವೋಟ್ ಆಫ್ ಥ್ಯಾಂಕ್ಸ್ ಬಕ್ಕ ಅಭಿಪ್ರಾಯ ಪನ್ನೆರೆ ಈತ ಕಾರ್ಯಕ್ರಮ ಎಲ್ಲ ಉಪ್ಪುಂಡು. ಎಲ್ಲೇ ಎಲ್ಲದ ಬಕ್ಕ ಆಜಿದಿನಲ್ಲ ಶುಕ್ರವಾರ ಮುಟ್ಟಲ್ಲ ಈ ಕಾರ್ಯಕ್ರಮ ನಡಪುಂಡು. ಸೊ ಮಾತೆರ್ಗಲ ಬತ್ತಿನ ಮಾತೆರ್ಗಲ ಯಾನ್ ಪ್ರತ್ಯೇಕವಾದ ಪನ್ನುಡು ದಂಡ ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ನಂಗೆ ಅಧ್ಯಕ್ಷ ಭಾಷಣ ಮಲ್ತು ನಂಗೆ ಶುಭ ಹಾರೈಸಿನ ನಮ್ಮ ಪ್ರೀತಿದ ಸರ್ವೋತ್ತಮ ಶೆಟ್ಟಿ ಅಣ್ಣಗಲು, ಅಂಚೆನೆ ಇಸ್ಕಾನ್ದ ಅಧ್ಯಕ್ಷರಾಯಿನ ಶ್ರೀ ಶ್ರೀ ನರಹರಿ ಚೈತನ್ಯ ದಾಸ್ ಬೊಕ್ಕ ದೀಪ ಬೆಳಗದ ಪಾತೆರ ಪಂಡಿನ ಅಂಚಿನ ಶ್ರೀ ಶ್ರೀ ಸುವರ್ಣ ಗೌರ ಹರಿದಾಸ್ ಬೊಕ್ಕ ನಂಗೆ ಮುಖ್ಯವಾಯಿನ ಪ್ರವಚನ ಮಲ್ತಿನಂಚಿನ ಪ್ರಸಾದೇಶ್ವರ ಕೃಷ್ಣದಾಸ್ ಅರಿಗ್ಲ ಬೊಕ್ಕ ಜಾಲಡುಪ್ಪುನ ಮಾತ ಪ್ರೀತಿ ಪಾತ್ರರಾಯನ ನಿಖಲಿಗೆ ಮಾತೆರ್ಗಲ ಐಲೇಸ ಬೊಕ್ಕ ಇಸ್ಕಾನ್ದ ಪರವಾದ ತುಂಬ ಹೃದಯದ ಕೃತಜ್ಞತೆಯನ್ನು ಪನೊಂದುಲ್ಲೆ ಕಾರ್ಯಕ್ರಮ ಇಡಕ್ಕೆ ಮುಗಿಡು ಮಾತೆರ್ಗಲ ಒಂಜಿ ರಮೇಶಣ್ಣ ಬಹುಶಃ ನಮ್ಮ ಬತ್ತಿನಗಲೆ ಮಾತ ಆಶ್ಚರ್ಯ ಆದಪ್ಪು ಪ್ರಸಾದೇಶ್ವರ ಕೃಷ್ಣದಾಸ ರೀತಿ ಬರ್ಲದ ತುಳು ಎಂಚ ಪಾಸರಂದುಲ್ಲೇನು ಇಸ್ಕಾನುಡು ಎಂಚ ತುಳು ಈ ಪ್ರವಚನ ಅವರ ಸಾಧ್ಯ ಅಂತಿನ ಅಂಚ ಒಂಚೂರು ಇರ್ನ ಪರಿಚಯ ಇರ್ನ ಊರು ಒಂಚೂರು ಪಂಡರಡ ಮಾತೆರಗ್ಲ ಒಂಜಿ ಕುತೂಹಲ ದುಂಬು ಯಾನೊಂದು ವಿಷಯ ಪನ್ನಡ ಬರ್ಚವಣದ ನಾನು ಅಡೆಗೆ ಮನೆ ಪಂದ ಗುದ್ದೀನಿ ಅಬುದಾಬಿಡ್ 6 ವರ್ಷ ಉಪ್ಪನಾಗ ಆ ತುಳುಟೊಂಜಿ ಪಾತರ ಉಂಡು ಪ್ರವೀಣ್ ರೈ ಬೇಜಾರನ್ನು ಕೊಡ್ತಿ ಅಬುದಾಬಿಡ್ ಪನ್ನ ಮುಸುಂಡು ಹಾಕೊಂಡೆಲ್ಲ ಪಾತ್ರನ ಜನ ಈತು ಸೋಕುಡು ಪಾತ್ರ ಬೇರೆ ಮಾರ ನಿಜವಾದ ಆಶ್ಚರ್ಯ ಉಂಡು ಆದ್ರೆ ಅಬುದಾಬಿಡ್ ಪನ್ನ ಎರಡೆಲ್ಲ ಒಂಜಿ ಪಾತ್ರ ಹೊತ್ತಿದ್ದಾರೆ, ಈವನ್ ಎನ್ನಡೆಲ್ಲ ಪಾತ್ರ ಹೊತ್ತಿದ್ದಾರೆ. ಆರು ಮಾಣಿ ಪುತ್ತೂರ್ದ ಅಲ್ಪದ ಮಾಣಿ ಊರ್ದಾರು ಅವಳು ಸರತಮಣ್ಣ ನಮಸ್ಕಾರ. ಮನೋಹರ್ ತೋಜ ಪಾತಿರು ಪ್ರಸಾದೇಶ್ವರ ನಮಸ್ಕಾರ. ನಮಸ್ಕಾರ ಯಾನ್ಲ ಸರತಮಣ್ಣ ಪಂಡ್ಲಕ ಫಸ್ಟ್ ಟೈಮ್ ಇರ್ನ ಸ್ಪೀಚ್ ಕೇಳು ಈರ್ ಅಬುದಾಬಿಡುಪ್ಪನಾಗ ಇರ್ನ ಕ್ಲಾಸ್ ಅಟೆಂಡ್ ಆದಿತ್ತಿ ಜಾನ್ ಎಂಕಲ್ನ ಬೊಕೊಂಜಿ ಚಾಪ್ಟರ್ ಉಂಡತೆ ಈರ್ ಬೊಕ್ಕ ಆ ಚಾಪ್ಟರ್ ಇತ್ತಾರೆ. ಯಾನ್ ಬಾರಿ ಕುತೂಹಲೋಡು ಕಾತದಿತ್ತೆ ಮೇರೆ ಎಂಚ ಪಾತಿರೋ ತೂಕ ಬೊಕ್ಕ ತುಳುಟು ಎಂಚ ಪಾತಿರೋ ತೂಕ ಅಂದ್ ಬಾರಿ ಕುತೂಹಲೋಡು ಮೇರೇನ್ ಗಮನ ಸೊಂದಿತ್ತೆ. ಇರ್ ಲಾಯ್ಕ್ ಪಿಕಪ್ ಮಲ್ದಾರ ಪವರ್ ಪಾಯಿಂಟ್ ಪ್ರೆಸೆಂಟೇಶನ್ ಲಾಯ್ಕ್ ಕೊಡ್ತಾರೆ ಇರ್. ಸೊ ತೂಕ ದೇವರು ಮಲ್ತಿಲಕ ಕೃಷ್ಣ ದೇವರು ಮಲ್ತಿಲಕ ಆಪುದು. ಅರೆ ಇರು ಈ ರೇಂಜ್ ತಪ್ಪು ಮಲ್ಪುನು ಈರ್ ಕೃಷ್ಣನ ಬಗ್ಗೆನೆ ಪಾತ್ರ ಭಗವದ್ಗೀತೆ ಪಾತ್ರ ಎಂಕಲ್ ಪೂರ ತಪ್ಪು ಮಲ್ಪುನಾಗಲು ಮನೋರ್ ಯಾನ್ ಅರಣ ಮಸ್ತ್ ದಾಮೋದರ ಆರತಿ ಪ್ರೋಗ್ರಾಮ್ ಮಲ್ಪದ ಇಲ್ಲಾಡು ಅವತ್ತಂದ್ರೆ ರಥೋತ್ಸವ ಮಲ್ಪದ ಐಎಸ್ಸಿಡ್ ನಮ್ಮ ಐಎಸ್ಸಿಡ್ ರಥ ಮತ ಹೋಯ್ತದ್ದು ಮಸ್ತ್ ಕಾರ್ಯಕ್ರಮ ಮಲ್ಪದ ಆಂಡ ಒವ್ವೇ ಒಂಜಿ ಕಾರ್ಯಕ್ರಮ ಆರು ಒಂಜಿ ಶಬ್ದ ಪಾತ್ರನ ಅಂತ ತೂತಿಜಿ ಅಂಡ ಬ್ಯಾಂಗ್ಳೂರಿಗೆ ಒಂಜಿ ಪೋದು 4 ವರ್ಷ ಆಂಡ್ 5 ವರ್ಷ ಆಂಡೆ ಪ್ರವೀಣ್ ಬ್ಯಾಂಗ್ಳೂರ್ ಪೋದು 4 ವರ್ಷ ಪೊರ್ಲುಡಾರು ತುಳು ಪಾತ್ರ ಈತು ಪೊರ್ಲುಡಾರು ನಂಗೆ ಫಸ್ಟ್ ಅಧ್ಯಾಯ ನಂಗೆ ತೆರಿಪಾಯರು ಎಂಕ್ ಬಾರಿ ಒಂಜಿ ಖುಷಿ ಆಂಡ್ ಪ್ರವೀಣ್ ನಿಜವಾದ ಎಂಕಲ ಮನೋರ್ ಪಂಡ ಆಶ್ಚರ್ಯ ಇದು ವಾನಮಣಿ ಪಾತ್ರ ತುಳು ಬಣ್ಣದು ಅಣ್ಣ ಬಾರಿ ಪೊರ್ಲು ಮಲ್ತು ಕೊರಿಯಾರಿ ಇಂಥ ಕಾರ್ಯಕ್ರಮ ಬಾರಿ ಖುಷಿ ಆಂಡ್ ಎಂಕ್ ಪ್ರವೀಣ್ ನಿಕ್ಲ ಮಾತ ಆಶೀರ್ವಾದೋಡು ಆತಂಡು ಎಂಕ್ಲ ಸುರುಸುರ್ಗ್ ಬಾರಿ ಪೋಡಿ ಇತ್ತಂಡು ನಿಕ್ಲನ ಎಂಚ ನಡಪುಂಡು ಗೊತ್ತಿಜಿ ನಿಕ್ಲ ಮಾತ ಆಶೀರ್ವಾದ ಇರ್ತದೆ ಎಡ್ಡೆ ಎಂಕುಲು ಬರಿ ಬರಿತ ಬಿಲ್ಡಿಂಗ್ ಉಂತರ ಇತ್ತ ಶಾಂತರಾಮಣ್ಣ ಮೂಲ ಅಬುದಾಬಿಡ್ ಪ್ರವೀಣ್ಲ ಮತ್ತೆ ಭಗವದ್ಗೀತೆದ ಪ್ರಭಾವ ಈತು ಸೋಕು ತುಳು ಪಾತ್ರ ಈತು ಸೋಕು ಕನ್ನಡ ಪಾತ್ರ ಗೊತ್ತುಕೊಂಡ ಮೇರೆ ಬೇತ ತಾತೆಗೆ ಅಂದ್ಲೆ ಸೋತ್ವೆ ಬಣ್ಸಂಗ ಕನ್ನಡ ಸಂಘ ಕಟ್ಟತ್ವೆ ಈ ಪವರ್ ಪಾಯಿಂಟ್ ಪ್ರೆಸೆಂಟೇಶನ್ ಇಂಗ್ಲಿಷ್ ಟೈಪ್ ಮಲ್ತೋಲಿತ್ತು ನಾವು ಉದಯ ಪಂಡ ಇಂಗ್ಲಿಷ್ ತುಳು ತೋಡು ಇಂಗ್ಲಿಷ್ ಪಾಡ್ದಾರತೆ ಆ ಓದದ್ ಪಟ್ಟ ಅರ್ಥ ಮಲ್ತೊಂಡ್ರೆ ಅಂತ ಒಂದು ಇಂಗ್ಲಿಷ್ ಓಕೆ ಅಥವಾ ಕನ್ನಡ ಟೈಪ್ ಮಲ್ತೊಂಡ್ರೆ ಓಕೆ ಇತ್ತು ಪಂಡ ಈ ಇಂಗ್ಲಿಷ್ ಪ್ರೆಸೆಂಟೇಶನ್ ಕೊಡ್ದು ತುಳು ಪಾತಿರಲ್ಲತೆ ಅಂಚ anyway it is nice whatever it is ಈ ಪ್ರೆಸೆಂಟೇಶನ್ ತಯಾರು ಮಲ್ದಾರು ಇಟ್ ಲೈಕ್
ನಮ್ಮ ವಿಶೇಷ ಪ್ರಯತ್ನ ಇರ್ತದೆ ತುಳುಟೇ ಪ್ರೆಸೆಂಟೇಷನ್ ಯಾನ್ಲ ಪಡೆದಿತ್ತೆ ಇಂಗ್ಲಿಷ್ ಇಡಾನ್ಲ ಮಲ್ಲೆ ಜಿತ್ತಾರೆ ಇಂಗ್ಲಿಷ್ ಸೇಮ್ ಉಪ್ಪೊಡತೆ ಡೆಫಿನೆಟ್ಲಿ ಅದೇ ಅವು ತುಳುಟು ಆ ಲೆಟರ್ಸ್ ಪೂರ ಉಂಡತೆ ಇಂಗ್ಲಿಷ್ ಲೆಟರ್ಸ್ ಪೂರ ಪತ್ತ ನಾಡ್ದು ಅವನ್ ಅಟ್ಯಾಚ್ ಮಲ್ಪುನ ನಂಗೆ ಉಚ್ಚಾರಕ್ಕೆ ಭಂಗ ಆಕ್ಚುಲಿ ಅವು ಥ್ಯಾಂಕ್ ಯು ವೆರಿ ಗುಡ್ ಜಾಬ್ ಪ್ರವೀಣ್ ನ ಮಸ್ತ್ ಫ್ರೆಂಡ್ಸ್ ಮುಲ್ಲರ್ ಇತಿಹಾಸ ಕೆಲಸ ನಂಗೆ ಇತ್ತಲ್ಲ ಉಲ್ಲೇರ್ ತೋಜಿನ ಮೂಲು ಮೇ ಬಿ ಐ ಡೋಂಟ್ ನೋ ಮಸ್ತ್ ಜನ ಈ ಇಸ್ಕಾನ್ ಜಾಯ್ನ್ ಆತ್ನಗಳು ಅರ್ನೋಟು ಮಸ್ತ್ ಜನ ಮೂಲ ಅವದ ಬಿಡುತ್ತಾರೆ ಮಸ್ತ್ ಜನ ನಮ್ಮ ಇಲ್ಲಾಡ ಪ್ರೋಗ್ರಾಮ್ ಮಲ್ತಂಡ ದಾಮೋದರ ಆರತಿ ಮಲ್ತಂಡ ಸಾಧಾರಣ ಒಂಜಿ 50 ಜನ ಬರುತ್ತಾರೆ ಭಜನೆಗೆ ಐಕನೆಗೆ ಮಾತ್ರ ಸರತಮಣ್ಣ ಇನ್ನಿತ್ತ ಪ್ರೋಗ್ರಾಮ್ ಬಾರಿ ಬಾರಿ ಅಗತ್ಯದ ಇರ್ನ ಮಾರ್ಗದರ್ಶನ ಬಾರಿ ಪುರ್ಲುಡು ಎಡ್ಡೆ ಶೋಕಾಂಡ್ ಅತ್ತ ಆದ ಮೂಲ ಅಬುದಾಬಿಡ್ ಒಂಜಿ ಕಾರ್ಯಕ್ರಮ ಮಲ್ಪಡ್ಬಾರ್ದು ಅಪ್ರೋಚ್ ಹಾಕಿನ ಸೊ ನಮ್ಮ ಲೋಕರ್ಮೆ ತೂಪ್ಲೆ ಕಾಂಡವೆ ಇಂಟರ್ನ್ಯಾಷನಲ್ ಮಲ್ಪಗ ಐಕೆ ರಮೇಶ್ ಚಂದ್ರಣ್ಣ ನಂಬರ್ ಕೊಟ್ಟು ಬಿಡ್ಯಾರೆ ಕೊರ್ಲಾಂಡ್ ರಮೇಶ್ ಅಣ್ಣ ಶಾಂತರಾಮಣ್ಣ ಸೂರ್ಯಣ್ಣ ಬೊಕ್ಕ ಸುಧಾಕರಣ್ಣ ಮಾತ್ರ ಅಮೆರಿಕ ಭಾಸ್ಕರಣ್ಣೆ ಭಾನುಮತಿ ಜರ್ಮನಿಡ್ ಮೊಗಲ್ ಮಾತ್ರ ಬೈದಿರ್ತಾರೆ ಅಮಿತ ನಾಯಕ ನಮ್ಮ ಗ್ರೂಪ್ ಆರ್ಲ ಬೈದಿರ್ ಆರ್ಲ ಸುರೇಶ್ ಪುಂಜೆ ಆಸ್ಟ್ರೇಲಿಯಾ ಇದು ಮಟ್ಟ ಇರ್ತಾರೆ ನಮ್ಮ ಬಹುತ್ ಎತ್ತರ ಅಂದುತ್ತೆ ಆರು ಪಾಪ ರಾತ್ರಿ ಮಟ್ಟ ಏಪಲ್ ಮಧ್ಯಾಹ್ನ ರಾತ್ರಿ ಭಾಸ್ಕರಣ್ಣ ದೂರ ದೂರದ್ದು ಅಲ್ಲ ಭಾಸ್ಕರಣ್ಣ ದಿನ ಸುರೇಶ್ ಪುಂಜೆ ರಾತ್ರಿ ಆಗ್ತೈತೆ ರಾತ್ರಿ 2 ಮುಂಜೆ ಉಂಟಾಂಡವ್ರು ನನದ ಕಾರ್ಯಕ್ರಮಗಳು ಐನತ್ತು ಪ್ರಶ್ನೆಗೆ ಮುಖಾಂತರ ಮಾತಿರ್ಲ ಪಾರ್ಟಿಸಿಪೇಟ್ ಮಲ್ಪಲೆ ಏನೇನು ರಿಕ್ವೆಸ್ಟ್ ಮಾಡ್ತಂದ್ರೆ ರವಿಶನ ಕ್ಲೋಸ್ ಮಾಡ್ಬೇಕಾದ್ರೆ ಚಲೋ ಥ್ಯಾಂಕ್ ಯು ಕೃಷ್ಣದಾಸರೇ ಈ ಕಾರ್ಯಕ್ರಮ ಬಾರಿ ನಾಯಕ ಬೈದಿನ ಕೃಷ್ಣದೇವರನ್ನ ಆ ಒಂಜಿ ಕರುಣಾಮಯವಾದ ಕರುಣೆ ಮಾತ್ರ ಮೇತ್ಲ ಉಪ್ಪಡು ಅಂಚಿನ ಎಡ್ಡ ಆಡ್ಬಾರ್ದು. ಥ್ಯಾಂಕ್ ಯು ನಮಸ್ತೆ ಉಪಾಧ್ಯಾಯರೇ ನಾಗರಾಜ ಉಪಾಧ್ಯಾಯರೇ ಥ್ಯಾಂಕ್ಸ್ ಚಂದ್ರಮಣ್ಣ ಥ್ಯಾಂಕ್ ಯು ಮಾತಾಡಲ್ಲ ಎಲ್ಲ ಸೇಮ್ ಟೈಮಿಗೆ 7 o'clock ಸ್ಟಾರ್ಟ್